ಕಹಳೆ ನ್ಯೂಸ್ನ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ಕುಸಲ್ದ ಚಾವಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ವಿಜೆ ವಿಖ್ಯಾತ್. ವೀಕ್ಷಕರೇ, ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಇನಿ ಪ್ರತಿ ವಾರದ ಲೆಕ್ಕ ಯಾನಿಗ್ಲನ್ನು ತುಂಬದ್ದು ಕುಲ್ಲದೆ ಅಂಚಾದಿಪ್ಪನಾಗ ಈ ವಾರಲ ಗಲಾಟೆ ಉಂಡು. ಆ ಗಲಾಟೆ ಮಾಲ್ತಿನಗಳನ್ನು ಬತ್ತದು ಕುಸಲ್ದ ಚಾವಡಿ ಸರಿ ಮಾಲ್ತು ಕಡಪಡು ವರ ಪರಪನಂಚಿನ ಯೋಚನೆಗಳಿಗೆ ಮಾತ್ರಗಳು ಬೈದಿಪ್ಪು ಅಂಡ ನಿಜವಾದ್ಲು ಅಂದು ಈ ಸರ್ತಿಲ ಅಂಚನೆ ಒಂದು ಸಮಸ್ಯೆ ಬೈದಿಂಡ್ರಿ. ಈ ಸರ್ತಿ ಬತ್ತನಂಚಿನ ಸಮಸ್ಯೆ ಏರ್ನ ಪಂಡ ಹೋಟೆಲ್ದ ದನಿನಲ ಹೋಟೆಲ್ಡ್ ಬೇಲೆ ಮಾಲ್ಪನಂಚಿನ ಒಂಜಿ ಬೇಲೆದಾರನಲ್ಲ ಮುಗ್ಲಿ ರೆಡ್ ಜನತೆ ಗಲಾಟೆ ಇನ್ನು ಮಸ್ತ್ ಆದಿತ್ಯ ಹೋಟೆಲ್ಗೆ ಜನ ಬರ ಪುಣ್ಯ ಬಿಡ್ತೀರಿ ಅಂತ ತೋಜುಂಡು ದುಮ್ಮತ ಮಸ್ತ್ ಜನ ಬರೋದು ಇಪ್ಪನಾಗ್ಲಿ ಇತ್ತೆ ಕಡಿಮೆ ಜನ ಆತೇರು ಅಂಚನೆಗಳ ಸಮಸ್ಯೆ ದಾದ ಇನ್ನು ನಮಕ್ ಆಗ್ಲಿನ ಸಮಸ್ಯೆನ ಸರಿ ಮಾಲ್ತದ ಮುಲ್ಪಡ್ದು ಕಡಪುಡಿಯಾರ ಆಪುಂಡ ಇದಕ್ಕೆ ಮಾತಲ್ಲ ಉತ್ತರ ನಮ್ಮ ತೂಕ ನಮ್ಮ ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಫಸ್ಟ್ಗೆ ಹೋಟೆಲ್ದ ದನಿ ನಮ್ಮ ಒಟ್ಟಿಗೆ ಉಳ್ಳೇರು ಉಗ್ಗಪಣ್ಣಿ ಆತ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಉಗ್ಗಪಣ್ಣ ಇರೆಗೆ ಅಂಚನೆ ನಮ್ಮೊಟ್ಟಿಗೆ ಹೋಟೆಲ್ದ ಬೇಲೆದಾರ್ ವೆಂಕಟಣ್ಣ ಉಳ್ಳೇರು ಇರೆಗ್ಲೇ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ನೀವು ರೆಡ್ ಜನತ ಗಲಾಟೆ ನೀ ಹೋಟೆಲ್ಗೆ ಜನ ಬರಂದೆ ಇಪ್ಪು ನಡೆ ಮುಟ್ಟ ಆತಂಡು ಅಂದ್ ಬಾರಿ ಖುಷಿ ಗೊತ್ತೊಂದಿಲ್ಲರು. ಓಕೆ, ಅಂಡ್ ಈ ಗಲಾಟೆ ದಾದ ಈ ಹೋಟೆಲ್ ಮತ್ತೆ ಗಲಾಟೆ ಮಾಡ್ತೀನಿ ನೀ ನಿಗ್ಲಿಕ್ಕೆ ನಷ್ಟ ಆತ ಈ ಲಾಕ್ಡೌನ್ ಸಂದರ್ಭ ಮತ್ತೆ ಇಪ್ಪನಾಗ ದಾದ ನಿಜವಾದ ಇಂದಿನ ಮೂಲ ದಾದ ಬಂದು ಬೋಲೈತೆ ದಾದ ವಿಷಯ ದಾದೈತೆ ಇಂದೇ ಸರ್ ನಷ್ಟ ಏರಿಗೆ ದಣಿಕಾತ ಅಂದ್ ಬೇಲದಾಯಕದಾಲ ನಷ್ಟ ಹಾಕೊಂಡ ದಾಲೆಜಿ ಎಂಚಿನಿ ಪಾ ಕಿರಿಕಿರಿ ಮಾಡ್ರೆ ಏಪತ್ತುನಾಗಲ್ಲ ಸಂಬಳ ಕೊರಟು ಸಂಬಳ ಒಲ್ತು ಕೊರ್ಪುನಿ ಒಲ್ತು ಕೊರ್ಪುನು ಏಪತ್ತುನಾಗಲ್ಲ ಇಂಚನೆ ಕಿರಿಕಿರಿ ಐಕ್ ಬುಗದಾದ ನಾವು ನಮ್ಮೊಲ ಇಪ್ಪಾಡ್ರಿ ಓಕೆ ಚೇಂಜ್ ಮಾಡ್ತಾನ ಆ ಇಂಚ್ చెప్పే ನಾನೋರಿ 13 ಇಂಚ್ చెప్పే నాకు ಗೊತ್ತಿತ್ತು ನಂಬಿಕೊಂಡಾತ ಐಕ್ ಬಡದು ಎನ್ನೆ ದೀಡೊಂದುನಿ ಓಕೆ అంటే ఇబ్బేరన ఏ పతుంల బయ్యానగా సంబళ బోడు ఉందే సమస్య సంబళ కొర్పే అంటే అవు యావు జింద్ ఓ సంబళ కొర్పరే కొర్పే ಅಂಡ್ಲ ಯಾವು ಜಿಂದ್ ಅವು ಯಾವು ಜಿಂದ್ ಓಕೆ ಆರಡದ ಸಮಸ್ಯೆ ಕನಕ ಇರು ದಾದ ಸಂಬಳ ಹಾತ್ಕೊಂಡಲ್ಲ ಈ ಸಮಸ್ಯೆಯನ್ನು ಇರ ಪರಿ ಮಲ್ಪಡತ ಚೂರು ತಿಂಗ್ ಮಲ್ಪಡಿರು ಅಂಚತ್ ಸರ್ ಎಂಚಿನ ಗೊತ್ತನೆ ಸಂಬಳ ಕೊರ್ಪೇರು ಕೊರ್ನ ಓಡ ಯಾವನು ಇತ್ತದ ರೇಟ್ ತೆಂತುಲೆ ಒಂಜಿಗೆ 10 ಕೆಜಿ ಅರಿಕೊಂಡ 400 ರೂಪಾಯಿ 450 ರೂಪಾಯಿ ಕೊರಡು ಬೇರೆ ಕೊರ್ಪನ ಚಿಲ್ಲರೆ ಕಾಸರಿಯನ್ನು ಅರಿಕೊಂಡಪ್ಪನ್ನ ತಿಲ್ಲ ಬುಡದಿ ಜೋಕ್ಲನ್ ಸಾಂಕುನ್ನ ಹೋಟೆಲ್ ಮಲ್ಪಲ್ಲೇತ ಒನಸು ಮಲ್ಪಲ್ ಯಾನ್ ಒರಿ ಮಲ್ಪಲ್ ಏನ ಇಲ್ಲದಾಗ್ಲದ ಅನ್ಪೇರು ಅಕಿ ಬರ್ತಾರೆ ಪಾರ್ಸಲ್ ಪತ್ತು ಮಾಡ ಕಾಲರ್ ಬಾಡೂರು ಬೇರು ಓ ಅಜ್ಜನ ಸಮಸ್ಯೆ ಉಂಟು ಒಂಜಿ ತುಂಡು ಕೊನರ ರೂಪಾಯಿ ಕಾತು ಗುಲ್ಲು ಬೇರು ಅಂದತ ಅತ್ ಇತಿರ್ ಇಂಬೆರ್ ಹೋಟೆಲ್ ಏತ್ ವರ್ಷ ಅಂಡ ಬೇಲೆ ಬಂದು ಏನ್ ಸಾಧಾರಣ ಒಂಜಿ 13 ವರ್ಷ ಅಂಡ ಓ ಅಪ್ಪಗೀರು ಸಾಲೆ ಬಿಡ್ದು ಸೇರ್ನೇ ಹೋಟೆಲ್ಗೆ ಸಾಲೆ ಬಿಡ್ದು ಸೇರ್ನೇ ಹೋಟೆಲ್ಗೆ ಗೊತ್ತಾತನಪ್ಪ ನಮ್ಮ ಚಿಲ್ಲರೆ ಕಲ್ತನಂಡ ಇಕ ದಾಯ್ತು ಉದ್ಯೋಗ ದಿಕ್ಕು ಕರೆಕ್ಟ್ ಅಂಚಂಡೀರು ಇತ್ತೆ ಕಲ್ಪಡೊಂದು ಇತ್ತೆ ಮನಸ ಆವೊಂದುಂಡೆ ಕಲ್ಪಡ ಇತ್ತೆ ಆವೊಂದು ತುನ ಈ ಹೋಟೆಲ್ ಈ ನಮ್ಮನೆ ಟಾರ್ಚರ್ ಅನ್ನಗ ಇತ್ತೆ ಕಲ್ ಟಾರ್ಚರ್ ಇರಿಗೆ ಫುಲ್ ಟಾರ್ಚರ್ ಬಂದ ದಾಯ್ತಿ ಪುಲ್ಲೆ ಗಂಟೆ 4 ಗಂಟೆ ಲಕ್ಕ ಬೇರೆ ಲಕ್ ದುಮ್ಮನೆ ಜಪ್ಪಾನೆ ಗಂಟೆ 11 ಗಂಟೆ ಆದಿಪ್ಪು ನಾ ಇಟ್ಟು ಮೈದಾ ಉಂದು ಪೂರ ಕಲತ್ತುಂಡತ್ತೆ ಒಂಜಿ ನಮೂನೆ ಆಪುಂಡು ನಿದ್ರೆಲೆ ಇಪ್ಪುಜಿ ಇಂದು ಪುಲ್ಯಕ್ಕೆ ಲಕ್ 4 ಗಂಟೆಗೆ ಶುರು ಅಂತೀರಿ ಲಕ್ ವೆಂಕಟ ಲಕ್ ಓಲ್ಲ ಅಂತ ಇರುವಲ್ ಜತಿಪರ್ ಯಾನ ಅವಳೆ ಆಟಿಲ್ದಲ್ ಅವಳೆ ಜಪ್ಪನ ಬೊಕ ಓಲ್ ಕಾರ್ ಮಾರು ರೂಮುಲ ಗೊರಪ ಜೇರ್ ದಾಲಜ್ಜಿ ಊಲಜ್ಜಿ ಇತಿರ್ ಹೋಟೆಲ್ ದಾದ ಮತ್ತೆ ಬೇಲೆ ಇರ್ನ ಇಂದು ಒಟ್ಟಾರೆ ಅದು ಕಿಚನ್ ಸಪ್ಲೈಯರ್ ಕ್ಯಾಶರ್ ದಾದ ಕ್ಯಾಶರ್ ಬೇರೆ ಬಿಡೋಡೆ ಕ್ಯಾಶರ್ ಬಾ ಆ ಜನ ಅದ ಬೊಕ ಇರ್ದ ಬೇಲೆ ಯಾನ ಅಡಿಗೆ ಮನ್ಪುನಿ ಬಲ್ಪ ಕಾಂಡೆಲಕ ತಿಂಡಿ ಮನ್ಪೋಡು ಅವು ತಿಂಡಿ ಹೊರತ ತಿಂಡಿ ಎಣ್ಣೆ ಕೂಡ ಮಧ್ಯಾಹ್ನದ ವನಸಿಗೆ ರೆಡಿ ಮನ್ಪೋಡು ಕಾಂಡೆ ಅವರಿ ಕೋರಿಕೊಂಡು ಬರ್ಪೆ ಅಯ್ಯೋ ದೇರೆ ಕೆಲವು ಸರ್ತಿ ಒಂಜಿ ಈಸದ ಮಲ್ಲ ತುಂಡು ಕೆಲವು ಒಂಜಿ ಸರ್ತಿ ಈಸದ ಮಲ್ಲ ತುಂಡು ಐನು ಸೈಜ್ ಅನ್ಪೋಡು ಅವು ಮತ್ತೆ ಬೇರೆ ಗೊತ್ತುಂಡ ಬೇರೆ ಒಂದು ಚೂರು ಸಂಬಳ ಜಾಸ್ತಿ ಕೊರಲೆ ಬಂಡಿ ಒಟ್ಟಿಗೆ ಚಾನು ಬೇರೆ ಸಮಸ್ಯೆ ಉಂಟು ನಿಜವಾದ್ಲ ಆ ಸಮಸ್ಯೆಗೆ ಚೂರಗಳಲ್ಲಿ ಮನಸ್ಸು ಸಂಬಳ ಜಾಸ್ತಿ ಮಾಲ್ಪಡತ್ತ ಸಮಸ್ಯೆ ಉಂಟು ಬೇಲೆದಾಯನ ಸಮಸ್ಯೆ ಇತ್ತು ನಾವ್ ఆయన ಏತು ಇತ್ತಾಗ ಒಂಜಿ 1000 ರೂಪಾಯಿ ಸಂಬಳ ಕೊರನಲ್ಲ ಐದಲ್ಲ ಯಾವೊಂದು ಬಣ್ಣ ಇದೆ ಇಜ್ಜತ ಯಾವೊಂದು ಬಣ್ಣ ಅಂಚ ಇತ್ತಾಯ ಮುಲ್ತು ಕೊಣಪೂಜಿನ ಬಂಡೆ ಅತ್ತ ಎಂಚಿನಿ ಕಬಾಬ್ ಪೀಸ್ ಪೂರ ಅಡಿಗೆ ಆನಗನ ಇನ್ನು ಕಟ್ಟದಿದ್ನೆ ತುಲೆ ಓಲ್ಲ ಹೋಟೆಲ್ ಒರಿಂದ ಮಾತ್ರ ಕೊಂಡೋಡತ್ತ ಅಂಚತ ಕ್ರಮ ಒಂದು ಅಂಚತಿ ಇದು ಆನಗನ ನಾಲ್ ಕಟ್ಟದಿಪ್ಪು ಓ ಫಸ್ಟ್ಗೆ ಇಜ್ಜಪ್ಪ ಹೌದಾ ಅದು ಗೊತ್ತನೆ ಅಲ್ಲೇ ಪಡ ತಂಜೆ ಕಟ್ಟದಿ ಅವಲೇ ಪಡ ಬುಕ್ಕಂಜ ಇಲ್ಲ ಬೋಂಡ ಮಾತ್ರ ಕೊಂಡಪ್ಪನ ಎನ್ನ ಬಡಿದಿಗೆ ಕಬಾಬ್ ಬೋಂಡ ಭಯಂಕರ ಆಸೆಲೆ ಬಡಿದಿಗೆ ಅಂಚ ಒಂದು 4 ತುಂಡು ದೆತ್ತದು ಎಲ್ಲೆಲ್ಲಿ ಅವಲ ಮಲ್ಲತ್ತು ನಮ್ಮ ಗ್ರಾಹಕ ಕೊರಪನ ಅಂಚಿನ ಲಾಸ್ಟ್ ಕಾಲ ಆ ಬೋನ್ ಇತ್ತಿನ ಜನ ಪೀಸ್ ದೆತ್ತದು ಒಂದು ಬರಡಿ ದೀಪನ ಐನ ಈ ಜನ ಬತ್ನಾಡದು ಐನ ಬತ್ತ ಹೋಗ್ಬೇರಪ್ಪ ಬುಕ ಏಪಲ್ದಲ್ಲ ಕಂಡ ಇನ್ನದಲ್ಲ ಒಂದು ಇತ್ಯದ ಟೈಮ್ ಗೊತ್ತುಂಡತ್ತೆ ಸಮಸ್ಯೆ ಇದೆ ಮಕ್ಕಳ ರೂಲ್ಸ್ ಲಂಚನೆ ಒರೊರ ಮಧ್ಯಾಹ್ನಗ ಬಂದು ಹೋಟೆಲ್ ಮಧ್ಯಾಹ್ನ ಬಂದು ಅನ್ಕೊಡು ಒರೊರ ಬೈಯಾಗ ಎಂಕಲಿ ಗಿರಾಕಿ ಇಪ್ಪುಣ್ಣಿ ನೈಟ್
ಆತನಾಗ ಮೂಲ ಬಂದು ಅಂತ ನಿಂಕ್ಲಿಗೆ ಸಮಸ್ಯೆ ಆಪಣತೆ ಸಮಸ್ಯೆ ಇಷ್ಟ ಐದು ಮಲ್ಲ ಸಮಸ್ಯೆ ಬೇರೆಗೆ ಈ ಜನ ಸಂಬಳಕ್ಕೆ ಸಮಸ್ಯೆ ಅದು ಗೊತ್ತು ಇದು ಬೇರೆ ಸುರುಕು ಸೇರ್ನ 13 ವರ್ಷ ತುಂಬೊಂದು ಬಂಡೇರು ಸುರುಕು ಮತ್ತೆ ಸಂಬಳ ಕೊರೈತಾರ ಸಂಬಳ ಎಡ್ಡೆ ಕೊರೈಂತೆ ಅಪಗ ಎಡ್ಡೆ ಕೊರೈಂತಿ ಅಪಗಣ ಅರಿಕ್ರಿಯೇಟ್ ಇತ್ತಲ್ಲ 800 ರೂಪಾಯಿ ಇತ್ತೀರಿಗೆ ಅರಿತರ ಹಿಡಿದ ಸಮಸ್ಯೆ ಅದೇ ಮಾತ್ರ ಸಾಮಾನು ರೇಟ್ ಜಾಸ್ತಿ ಆಗ್ತದೆ ಬೇರೆ ಸಂಬಳ ಮಾತ್ರ ಜಾಸ್ತಿ ಆಗ್ತದೆ ಓಕೆ ಇತ್ತೊಂಜಿ ದಿನಟ್ಟೊಂಜಿ ಸುಮಾರು ಒಂಜಿ ಲಕ್ಷದ ಬಿಸ್ನೆಸ್ ಉಂಡೇರಿಗೆ ಇಜ್ಜಪ್ಪ ಓಡು ಇರು ಎನ್ನ ಐಫೈ ಅತ್ತು ಎನ್ನ ಹೋಟೆಲ್ ಟಿ ಅತ್ತು ಮೂಜಿ ಜನ ಇಪ್ಪುನತ್ತಿ ಜನ ಮೂಜಿ ಇಪ್ಪುನ ಮಾತಲ ಅಡಿಗೆಲ ಯಾನ ಮಲ್ಪೊಡು ತಿಂಡಿಲ ಯಾನೆ ಮಲ್ಪೊಡು ಕೂಡ ಗ್ರಾಹಕ ರಾಷ್ಟ್ರ ಸಪ್ಲೈ ಎಲ್ಲ ಮಲ್ಪೊಡು ಟೇಬಲ್ ಕ್ಲೀನ್ ಎಲ್ಲ ಮಲ್ಪೊಡು ಕೂಡ ಉಲಾಯ್ ಬೋದು ಬಾಜನಲ್ಲೇ ಕೊಡು ಯಾನೆ ಪೂರ ಯಾನೆ ಮಲ್ಪೊಡು ಇದು ಮೂಜಿ ಜನ ಮಲ್ಪಡ ಬೆಲೆ ನೀವು ಒಂಜಿ ಜನ ಮಲ್ತ ಇಜ್ಜಾರ ಒಂಜಿ ಕೊರಲೆ ಒರಿಯತ್ತು ಅಂಚ ಅವರು ಕ್ಲೀನ್ ಆರ್ ಉಲ್ಲೆ ಅವರು ಸಪ್ಲೈ ಇದ ಇರಲಿ ಆಕಲು ಉಂತು ಜೇರಿ ನಾಳೆ ದಿನ ಬಲ್ಪುನಿ ಸಂಬಳ ಜೇರಿ ಜನ ಸಂಬಳ ಕೊರ್ಪುಂಡು ಕಮ್ಮಿ ವರ ನೇರು ಉಂತು ಬೆರೀತದೆ ರೇಟ್ ಇದು ಅಂದಿ ಅಗ್ಲ ಮಾತ ಪೋನಗಿ ಜನ ದಾಲ ಪಾತೆರ್ ಜೇರ ನೀರು ಇಂಬಿರ ನಲ್ಲ ಪೋತು ಜೇರತ ಅಂಡ್ಲ ಬುಡುಪು ಜೇರದ ಈಗ ಎಕಡೆ ಬನ್ಲೇಕನೆ ಕಬಾಬ್ ಗೊಂಡಾರ ಹಾಕೊಂಡು ಸುಕ್ಕ ಕಟ್ಟದ ಗೊಂಡಾರ ಹಾಕೊಂಡು ಬುಗೋಡಿ ಬಿಡು ಆಂಡ ಇರು ಹೋಟೆಲ್ ಶುರು ಮಾಡ್ಬಿಡ ನಮ್ಮದು ಇಂಬೇರೆನ್ ಶುರು ನಮ್ಮದು ಮಂತಿನ ಅಂಚತ್ತ ಅರೇನತೈತೆ ಸಪ್ಲೈ ದಾರೆನ್ ಬುಕ್ಕ ಕ್ಲೀನ್ ದಾರೆನ್ ಬೇತೆ ಜನ ಅಂಡಲ ಮನ್ಪುಲಿ ಅಡಿಗೆ ಫುಡ್ ಎಡ್ಡೆ ಐಜನೆಲ್ಲಂಜಿ ಮರಿದಿರ ಐತೆ ಇಂಬೇರೆ ಫುಡ್ ಮತ್ತೆ ಇಂಚ ಫುಡ್ ತೊಂದರೆ ಎಡ್ಡುಂಡು ಅಂಡ ಬುಕೈನ ಪನ್ನೆರ ದಾತೆಡ್ಡಿ ಮುರಾಣಿ ಆ ವಿಟ್ಲ ತಂಜಿ ಪ್ರಕಾಶ ಇರು ಬತ್ತು ನೆರ್ತಿರ್ದಲ್ಲ ನಾಗಿ ನೆರ್ಲಗ ನೆರ್ತಿರು ಆ ಜನ ಪಾರ್ಸಲ್ ಕೊಂಡೋತನೆ ಪಾರ್ಸಲ್ ಕೊಂಡೋದು ಈ ಜನ ಅಂತ ಐಟಮ್ ಅಂತ ಮಲ್ಲ ಜಾಸ್ತಿ ಪನಿ ಜಾಸ್ತಿ ಮಲ್ಲ ಮೀನು ಮತ ಕೊಂಡ್ರೆ ಎಲ್ಲಿ ಇಂಜಿನ ಬೀಡಿ ಉಂಡು ಅಂಜಿನ ಮೀನು ಕೊಣಪನೆ ಮೀನು ಕೊಣತ್ತು ಈ ಜನ ಐನ ಅವೇ ಉಡೊಂದು ಒಂಚೂರು ಮಲ್ಲ ಕೊಂದಲೆ ಒಂಜಿ ಪನಿ ಎಡ್ಡ ಮಲ್ತನತ್ತ ಪನಿ ಐಟಮ್ ಸೋಕು ಮಲ್ತನತ್ತ ಗ್ರಾಹಕಿನ ಅಂಕಲ ಬರ್ಪನ ಬುಕ್ಕಲ್ಲ ತೀರೆ ಎಂಕ್ಲ ಹೋಟೆಲ್ ಒಂದ್ಸರಿ ಬರ್ತಾರ ಜೀರೆ ಫುಡ್ ಎಡ್ಡ ಮಂತ್ ಕೊರ್ನ ಬರ್ಪಾರೆ ಅಂಚಿ ಬಂದಾಗ ಬರ್ಪಾರೆ ಜನ ಏರು ಬರ್ಪೇರಿ ಬರ್ತದೆ ಈ ಜನಕ್ಕೆ ನಾಯಿ ನೆರದು ಗೊತ್ತು ನಾ ಜನ ವಿಟ್ಲ ಪ್ರಕಾಶ ಏರ್ಬಿಡೋರು ಒಬ್ಬಕಡೆ ನಾಯಿಗೆ ನೆರ್ಲೆಕ್ಕ ನೆರ್ತಿನ ಅಂತ ನಾಯಿಗೆ ನೆರ್ಲೆಕ್ಕ ನೆರ್ತಿ ಜೊತೆ ನೆರ್ನಿದಾದ ಬಂಡ ಈರ್ನ ರೇಟ್ ಜಾಸ್ತಿ ಅಂತ ಈ ಕೊರೋನಾದ ಟೈಮ್ ಒಂಚೂರು ಜಾಸ್ತಿ ಮಲ್ತದ ಜಿಂದಿ ಅಂಡ ಆಗದ ಹೋಗ್ತಂಡಿ ಆನೆ ಬೇತೀನಿ ಅದೇ ನಿಕಲ ಭೂತ ಇದು ಮಲ್ಲ ಬೀಡಿದಲೆ ಕೊಂಡು ವಿಟ್ಲದ ಪ್ರಕಾಶಿ ಎಲ್ಲ ಡ್ರೈವರ್ ಲಾರಿ ಡ್ರೈವರ್ ಅಂಚ ಆಯ್ದಾಯ್ತು ಹೋಗ್ತಂಡಿ ಹಾಗೆ ತಿಮಿಂಗಲನ್ನು ಫ್ರೈ ಮಲ್ತುಕೊಂಡಲ್ಲ ಎಲ್ಲಿ ಅಂಚಿನ ಜನ ಹಾಗೆ ಅಲ್ಪದ ರೇಟ್ ಎಲ್ಲ ಹಾಗೆ ಸರಿ ಬುಕ್ಕ ಬೀಡಿದಲೆ ಕೊಂಡು ಬಂಡಾಪುಂಡ ಎಂಕ್ಲೆಗ್ಲ ಮೀನಿಗೆ ರೇಟ್ ಇಜ್ಜದ ರೇಟ್ ಅವಲೊಂದು ಸಮಸ್ಯೆ ಆಯ್ತು ನಾನು ಕರೆಕ್ಟ್ ಇತ್ತೀರು ಸುಮಾರು ಒಂದು 8 ವರ್ಷ ಅಂಡ್ ಹೋಟೆಲ್ ಶುರು ಮಾಡ್ತೀನಿ ಬೇರೆ 13 ವರ್ಷ ಅಂಡ್ ಬರ್ತದೆ ಈರೊಂದು ಹೋಟೆಲ್ ಈರು ಶುರು ಮಾಡ್ತಾನೆ ಈರಿನ ಫ್ಯಾಮಿಲಿ ಇದ್ದಾರೆ ಅಂಡ ಶುರು ಮಾಡ್ತಾನೆ ಯಾನೆ ಶುರು ಮಾಡ್ತೀನಿ ಈರು ಸ್ವಂತ ಬಿಸ್ನೆಸ್ ಔಟ್ ಓಕೆ ಇದು ಸುಮಾರು ವರ್ಷ ಅಂಡ್ ಇರ್ನ ಹೋಟೆಲ್ ಒಂಜಿ ಇಂಜಿ ವರ್ಷ ಆತು ಜಪ್ಪ ಒಂಜಿ 10-17 ವರ್ಷ ಆಯ್ನ ಓಕೆ ಇಂಬೇರೆ ಒಂಜಿ 4 ವರ್ಷ ಅದಕ್ಕೆ ಸೇರ್ಪಾಯ ಹೋಟೆಲ್ ಕತೆ ಇತ್ತೆ ಫಸ್ಟ್ ಹಿಡಿದು ದಾದೊಂಜಿ ಡ್ರೀಮ್ ದಿದ್ದು ಹೋಟೆಲ್ ಸ್ಟಾರ್ಟ್ ಮಾಡ್ತೀನಿ ಒಂಜಿ ಹೈವೇ ಪೋಪುನ ಅಂಚಿನಾಗಲಿಗೆ ಕತ್ತಲೆ ಪೊರ್ತು ಒನಸು ಕೊರೋಡು ಇಂಚಿನ ಮದ ಒಂಜಿ ಡ್ರೀಮ್ ಇತ್ತನ ಇರುವ ಅಂಚ ಒಂಜಿ ಐತೆ ರಾತ್ರಿ 10-4 ಒನಸಿಪ್ ಜೇತದ ಇತ್ತೆ 5 ಗಂಟೆಗೆ ಕ್ಲೋಸ್ ಮಾಡ್ತೀವಿ ಅಂಚ ನಾಲ್ ಪಡೆದು ನಾವು 10-15 ಗಂಟೆ ಮುಟ್ಟಲ್ ಓಪನ್ ಇತ್ತು ಓ ಲಾರಿ ದಾಗ್ಲೆ ಪೂರ ಒನಸು ಪೂರ ಐಕ್ ಬಡದು ಓಪನ್ ದಿದಿತ್ತು ಕಾಸೆಡ್ಡೆ ಮಲ್ತಿರಪ್ಪ ಕಾಸೆಡ್ಡೆ ಎಡ್ಡೆ ಮಲ್ತಿರಪ್ಪ ಈರನಿದಿ ಒಂದು ಬುಕ ಆಯ್ ಬಗೆಟ್ ಬನ್ಪುನಿ ಕಾಸು ಮಲ್ತಿರು ಅವು ಬೇಲದಕ್ಲೆ ನಿತ್ತನ ಒಬ್ಬಡಿ ನಮ ಪಾತೆ ಓಕೆ ಒಂದು ಅಂಚ ಲಾರಿ ದಾಗ್ಲೆ ಮತ್ತೆ ಎಡ್ಡೆ ಒನಸು ಬಡದು ಒನಸು ಪೂರ ಪಾಟೋ ನಿಂತೆ ಜಮನ್ ಐನಿ ದುಮ್ನದೆಲ್ಲ ಮಾಡ್ತಾನೆ ಕೊರ್ಪು ಆಕಿ ತಿಂದು ಹೋಗ್ತಾರೆ ಪಾಪ ಬಡವತ ಜೈಬೇರೆ ಕತ್ತುಲ ಇದಾರೆ ಅವೇನು ಪೂರ ಪನ್ನೋಡ್ಚಿ ಮಾರ ಅವೇನು ಪೂರ ಪನ್ನೋಡ್ಚಿ ಅಂದ ಲೈವ್ ಇಡುಲ್ಲ ಸೊ ಲೈವ್ ಇಡುಪುನಾಗ ಅವೇನು ಪೂರ ಪನ್ನರ ಓಕೆ ಇತ್ತೆ ಇರೊಂಜಿ ಟೋಟಲ್ ಇರೊಂಜಿ ಹೋಟೆಲ್ ಶುರು ಮಾಡ್ದ 17 ವರ್ಷ ಅಂಡ್ ಸುಮಾರು ಒಂದು 7 ಜನ ಬೇಲ್ದಾಗಿ ಬತ್ತ ಬೋದಿ ಪೇರಿ ಒಟ್ಟಿಗೆ ಬೇಲೆದಾಗಲ ಅಂತ ಅಡಿಗೆದ ಎಂಬೆನುಲ್ಲಿ ಅವಿ 15 ವರ್ಷ ಬೊಕ್ಕದ ಕೆಲವು ಚೀಜ ಓಕೆ ಒಂಜಿ ಕಾಲರ್ ಉಂಟು ಜೇರು 11 ಜೇರು ಸಂಬಳ ಕೊರಪ ಜೇರು ಓಕೆ ತುಕ ಒಂಜಿ ಕಾಲರ್ ರೆಡ್ಯುಲರ್ ತುಕ ನಿಗಳ ಹೋಟೆಲ್ ದ ಗಿರಾಕಿ ಆದಿಪು ತುಕ ಆದಿ ಪೆರ್ಲರ್ ಹಲೋ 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 ನಮಸ್ತೆ ಹಾ ಸರ್ ಲೈವ್ ಹಲೋ ಹಲೋ ಸರ್ ನಮಸ್ತೆ ನಮಸ್ತೆ ಇರಪ್ಪ ಬದರ ಹಾ ಸರ್ ಏನ ಕೊಡಿಪಾಡಿ ಸರ್ ಹಾ ಓಕೆ ನಮ್ಮೊಟ್ಟಿಗೆ ಹೋಟೆಲ್ ದ ಓನರ್ ವೆಂಕಟನ್ನೆಲ್ಲ ಬುಕ್ಕ ಮುಲು ಉಗ್ಗಪಣ್ಣೆಲ್ಲ ಇರಪ್ಪ ಹಾ ಇಂಬೆರ ವೆಂಕಟನ್ನೇ ಓನರ್ ಇಂಬೆರತ ಓನರ್ ಇರತ ಓಕೆ ಅದು ಮಿಸ್ ಆಂಡ್ ಪಾತ್ರ ಆಗಲ ಗಲಾಟೆ ಭಯಂಕರ ಒಂದು ನೀನಿ ಹಲೋ ಜಗೇಶ್ ನಡ ಪಾತ್ರ ಇತ್ತಂಡೆ ಎರಡ ಅಂದೆ ಓಕೆ ಫಸ್ಟ್ ಗಿರ್ನ ಮೊಬೈಲ್ ಜನ ಟಿವಿ ತಗೊಂಡಿತ್ತಿನ ಒಂಜಿ ವಾಲ್ಯೂಮ್ ಕಮ್ಮಿ ಮಲ್ಪಲೆ ಫಸ್ಟ್ ಎನ್ನ ವಾಯ್ಸ್ ಎಂಕೆ ಅನ್ನೋದುಂಡು ಓಕೆ ಕಾಲ್ ಮಾಡ್ತೀನಿ ಥ್ಯಾಂಕ್ ಯು ವೀಕ್ಷಕರ ನಿಮಗೆ ಏರ್ ಬಂಡೆ ಕಾಲ್ ಮಲ್ಪೊಲಿ
ಕಾಲ್ ಮಾಲ್ ಪಾತಿರ್ನಾಗ ನೀವು ವೈಟ್ ಈ ಒಂದು ಪ್ರೋಗ್ರಾಮ್ ತಗೊಂಡಲ್ಲ ಐ ಮ್ಯೂಟ್ ಮಾಲ್ ಪಾತಿರ್ಲೆ ಪ್ಲೀಸ್ ದಯಪಂಡ ನಮಕ್ ಮುಲ್ ಕ್ಲಿಯರ್ ಅದಕ್ಕೇನು ನಿಗ್ಲನ ವಾಯ್ಸ್ ಸೊ ಅಂಚದಿ ಪುನಗ ನಿಗ್ಲನ ಗಲಾಟೆ ಇನಿ ಮಸ್ತ್ ಕಡೆಗೆ ಪೋತು ಊರು ತಗಲಿಗೆ ಮಾತ ಒಂದು ಪ್ರಾಬ್ಲಮ್ ಅಲ್ಲ ಹೋಟೆಲ್ ಬತ್ತನಾಗಲೇ ಒಂದಸಲ ಜನ ಬೋಯ್ನಗಳು ಉಳ್ಳೇರಿಗೆ ಸುಮಾರು ಅತ ಅವು ಮತ್ತೆ ಇಂಬೇರ ಸ್ಟ್ರೈಕ್ ಇಂಬೇರ ಸ್ಟ್ರೈಕ್ ಇರು ಸ್ಟ್ರೈಕ್ ಮಲ್ಪೇರೆ ಏ ಪಡ್ದು ಶುರು ಮಾಡ್ತೀನಿ ಸ್ಟ್ರೈಕ್ ಮಲ್ತಿನ ಈ ಜನ ಜಾಸ್ತಿ ಮಲ್ಪುನಜ್ಜಿ ಸ್ಟ್ರೈಕ್ ಮಲ್ತಿನ ಬುಡಿ ಹೋಟೆಲ್ ದ ಬೀಗ ಕೀ ಉಂಡದೆ ಒಂಜಿನ ಕೀ ಪಾರ್ದು ಇಲ್ಲ ಬಾತ ಹೋತೆ ಆಂಡಲ ಈ ಜನ ಸಂಬಳ ಜಾಸ್ತಿ ಬಂತಿಜ್ಜಿ ದಾದವೇ ಅಂಡ್ಲ ಇರ್ಲಿ ದಾದ ಪ್ಲಾನ್ ಮಾಡ್ತಾನೆ ಜನ ಸಂಬಳ ಜಾಸ್ತಿ ನಮ್ಮ ಇಂಜಿನ ಕೀ ಪಾರ್ನ ಧೈರ್ಯ ಉಂಡಾರೆ ಕೀ ಒಂಜಿ ಕೀ ಆರ್ಡ ಉಂಡು ಇರು ಓಪನ್ ಮಲ್ತುಕೊಳ್ಳಿ ಇರಲ್ಲ ಈಗ ಯಾನು ಓಪನ್ ಮಲ್ತುಕೊಳ್ಳಿ ಇತ್ತೆ ಒಟ್ಟಾರೆ ಅದು ಈರ್ನ ಒಂಜಿ ಈತ್ 17 ವರ್ಷ ಒಂಜಿ ಬಿಸ್ನೆಸ್ ಮಲ್ಪಡ ಬಂಟ ಆತ ಈಜಿ ಇಂಬೇರೆ ಇಜ್ಜಂತ ಇರಿಗೆ ಮಲ್ಬೇರೆ ಬಲ್ಲಿ ಆತು ಆಂಡಲ ಒಂಜಿ ಕಂಪ್ಲೀಟ್ ಆದ ಈರ್ನ ಜರ್ನಿ ಇತ್ತಿನಾಗಲಿ ಏರಂದು ಏರಿಗೆ ಥ್ಯಾಂಕ್ಸ್ ಮಾಡ್ಪರ್ರಿ ಅಂಡ ಬೇರೆ ಇನ್ನು ದೂರ ಒಂದಿಲ್ಲರು ಸಂಬಳ ಜಾಸ್ತಿ ಮಲ್ತಿರ ಮಾಡೋದು ಅಂಡ್ಲ ಇರಕ್ಕೆ ಒಂಜಿ ಹೆಲ್ಪ್ ಆದ ಇರೋ ಒಟ್ಟಿಗೆ ಒಂತಿನಾಗಲಿ ಏರಂದಿನಿ ಉಂತುನಾಕಲ್ ಮಸ್ತ್ ಉಳ್ಳಿರಿಗೆ ಪುದಾರು ಪುರ ಬರ್ಪಿಜಿ ಒಂಜಿ ಪ್ರದೀಪ್ ಎಂದಿತ್ತಿ ಓಕೆ ಸಪ್ಲೈ ಬೊಕ್ಕ ಇವ್ರಿ ಪ್ರಕಾಶ್ ಎಂದಿತ್ತಿ ಎಲ್ಲ ಸಪ್ಲೈ ಆಗಿತ್ತೀನಿ ಬೊಕ್ಕೋರಿ ಕ್ಲೀನರ್ ಅದು ಮೋಹನ್ ಎಂದಿತ್ತಿ ಪೂರ ಸುಮಾರು ಜನ ಸುಮಾರು ಜನ ಇತ್ತೀರಿ ಓಕೆ ನಾನು ಕಾಲರ್ ರೆಡಿ ಇಲ್ಲ ತೂಕ ಏರಂದೆ ಹಲೋ ಹಲೋ ನಮಸ್ತೆ ವೆಂಕಪನ್ನೆ ಬಾರಿ ಒಂಜಿ ಹೋಟೆಲ್ ಇಂದು ಗೇರ್ನ ಅಂದಂದು ವೆಂಕಪಣ್ಣೆ ಇರುವಲ್ಲ ವೆಂಕಪಣ್ಣೆ ಉಗ್ಗಪಣ್ಣೆ ಉಗ್ಗಪಣ್ಣೆನಾ ಉಗ್ಗಪಣ್ಣೆ ಒಟ್ಟಿಗೆ ವೆಂಕಟಣ್ಣೆಲ್ಲ ಉಳ್ಳೇರು ಅವು ವೆಂಕಪಣ್ಣೆ ವೆಂಕಟಣ್ಣೆ ಉಗ್ಗಪಣ್ಣ ನಮಸ್ಕಾರ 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 ಬನ್ನಿ ನಾನು ಕಿಶೋರ್ ಜೋಗಿ ಉಬ್ಬಾರು ಕಿಶೋರ್ ಅಣ್ಣ ನಮಸ್ತೆ ನಮಸ್ತೆ ಹೋಟೆಲ್ಗೆ ಚಾಪರ ಬರ್ತದ ಹೋಟೆಲ್ ಬಂದತೆ ನೆಂಚೇನಿ ಅದತ್ ಮುರಾನಿ ಒಂಜಿ ನಿಕಲ್ನ ಹೋಟೆಲ್ ಒಂಜಿ ಬೈದಿನಿ ಮಾರ್ರೆ ಆರು ನಿಕಲ್ನ ಈರ್ನ ಬೇಲೆದಾರು ಒಂಜಿ ಪಾರ್ಸೆಲ್ ಕೊಡ್ತೇರು ಅಂದ ನೈನ್ ಇಂಚಿನ ಪುರ ಕಟ್ಟದ ಕೊಡ್ತೇರು ಅವ್ರು ಐತಂದೆ ಆ ಕಬಾಬನ್ನು ಕಾಯ್ತದೇರು ಮಾರ್ರೆ ಕರೆಂಚಿದ್ ಮಜ್ಜಿ ಆತ ಹೆಂಗ ಕಬಾಬ್ ಕೊನತೀನಿ ಇಲ್ಲ ನೆರಟೇನೆ ಇರ್ ಮಜ್ಜಿಯ ಕನ ಇದ್ದೀನಿ ಅದೇ ನಿಕ್ಲೆ ಬೇರೆ ಬರ್ಚು ಹೋಟೆಲ್ಗೆ ಹೆಂಚಿನ ಒಟ್ರಾಸಿ ಮಾಡ್ತಾರೆ ಅಲ್ಲ ಕಿಶೋರಣ್ಣ ಮರ್ಯಾದೆ ಪೋರ ಅಂದ್ ಕಿಶೋರಣ್ಣ ಅಂಬರೆ ಎಣ್ಣೆ ಕೊಂಡ್ರೆ ಒಂಜಿ ತಿಂಗಳಂಡಿ ಬುಕ್ಕ ಕಾಯ್ತಿನ ಎಣ್ಣೆ ಕಾಯ್ತಿನ ಕಬಾಬು ಕಪ್ಪ ಅಂದ್ರೆ ಓಡಿಬೋಪುಂಡಿ ಕಿಶೋರಣ್ಣ ఏందా అను దని ఎన్నె కొనత కొరిచేరు ఏందా ఇంచక వా ఎన్నెడు కాయిపు నేను ఆరే ఎన్నె కొనత కొరను ఇచ్చారు ఒంజర తింగలాండు ఒంజి డబ్బి ఎన్నె కొనత నల్ల అవే బనాలే పడితే అవే బనాలే కబాబు బుక్క కబాబు కరెంచంది ఇప్పుడా ಒಂದು ಎಣ್ಣೆದಲ್ಲ ಮಿಸ್ಟಿಕ್ ಇಪ್ಪುಂಡು ಇತ್ತ ಎಣ್ಣೆಲ್ಲ ಬಾರಿ ಪಿರಿಯಾದ ಹೋಟೆಲ್ ಸುಮಾರು ಈ ಎಣ್ಣೆದ ಸಮಸ್ಯೆ ಲಾಪುಂಡು ಕಿಶೋರಣ್ಣ ನೆಕ್ಸ್ಟ್ ಇರ ಕಬಾಬ್ ಸೋಕ್ ಮಲ್ತು ಕೊರ್ಕ ಇರ ತರಬೇತಿ ಅನ್ಕೊಡಿ ಚೆಕ್ ಬಿರಿಯಾನಿ ಒಂದು ಪಾರ್ಸಲ್ ಬರ್ತೇನೆ ಓಕೆ ಇರು ಇಂಚ ಫ್ರೆಂಡ್ಶಿಪ್ ಮಾತ್ರ ಬಂದ್ರೆ ಫ್ರೀ ಆಗಿ ಕೊರ್ಪುಂಡು ಇಂಚ ಅಂಚತ್ ಕರೆಂಚಿ ನೆನ್ ಪಾತೇರಿ ಸಾರಿನ ಸಂಬಂಧ ಇಂಚ ಮಾತ ಕಸ್ಟಮರ್ ನಗಳು ಜಗಳ ಮಾಡ್ಬಿಡಿ ಇರ ಜನ ಒಂಜಪ್ಪ ಪನ್ನ ಎಂಕ್ಲೆ ಗ್ರಾಹಕ ಇಂಕೆ ಅದರ ಜನ ಇಂಚ ಮಾತ ಉಲೈ ಉಲೈ ಅಂಡರ್ಸ್ಟ್ಯಾಂಡಿಂಗ್ ಮಾತ ಉಂಡು ಅಂಚ ಮಾತ ಉಂಡು ಅಂಚ ಬುರ್ತು ಪಾಡ್ಜಿ ಇಲ್ಲ ದನಿನ ಅಂಚ ಬುರ್ತು ಪಾಡ್ಜಿ ಓಕೆ ಇತೆ ವೆಂಕಟರನ್ನ ಈರು ಮಲ್ಪನ ವೆರೈಟಿ ಫುಡ್ಸ್ ಮಾತ ಹೋಗುಂದಿತ್ತೆ ಚಿಕನ್ ಬಿರಿಯಾನಿ ಚಿಕನ್ ತಂದೂರಿ ಚಿಕನ್ ಟಿಕ್ಕಾ ಚಿಕನ್ ಹೂ ಮಾತ ಬರ್ಪುಂಡು ಸಾಧಾರಣ ಪೂರ ಗೊತ್ತುಂಡು ನಿಗ್ಲ ಹೋಟೆಲ್ ಮಾಲ್ಪರ ಗಿಟ್ಟದ ಹೋಟೆಲ್ ಎಂಕ್ಲ ಹೋಟೆಲ್ ಮಲ್ಪ ಅಂದಾಯ್ಕೆ ಇಂಜಿನ ಕಸ್ಟಮರ್ ಕಡಿಮೆ ಒಪ್ಪರಿ ಎಂಕ್ಲ ಎಲ್ಲೇ ಹೋಟೆಲ್ ಇಂಚ ಮಲಮಲ್ಲ ಐಟಮ್ಗೂ ಮಲಮಲ್ಲ ಹೋಟೆಲ್ ತೂಪೆರಿತದ ಜನಕ್ಕೂ ಒಂದು ಎಲ್ಲೇ ಹೋಟೆಲ್ ಉಂಡು ಬಂಡ ಏರ್ಲೈನ್ ಕ್ಯಾರ್ ಮನ್ಪರು ತೂ ಏರ್ಲ ಚಾವು ಎಲ್ಲ ಚಿಂಗಡಿ ಹೋಟೆಲ್ ಬಂದ್ರೆ ಸೀದಾ ಪೋಯರು ಬುಕ್ಕ ಮಲ್ಲ ಹೋಟೆಲ್ ಪೋಯರು ಅಲ್ಪಲ ತಿನ್ಪುಣೆ ಅವೇ ಅರಿತ ಬಿರಿಯಾನಿ ಎಂಕ್ಲ ಹೋಟೆಲ್ ತಿನ್ಪುಣೆ ಅವೇ ಅರಿತ ಬಿರಿಯಾನಿ ಅಂಡ ಪಾಪ ನಾನು ಹೋಟೆಲ್ ಬಂದದ ನೆಗ್ಲೆಕ್ಟ್ ಬಂದ ಬುಕ್ಕ ಮಲ್ಲ ಹೋಟೆಲ್ ಹೋಗ್ತಾರೆ ಅಲ್ಪ 1000 ರೂಪಾಯಿ ಕೊರ್ಪೇರು 200 ರೂಪಾಯಿ ಕೊರೆಲ್ಲ ಎದುರು ತೂಪೇರು ಇತ್ತೆ ಈ ಕಿಚನ್ ಮಾತ ಮಾಲ್ತದ ಬುಕ್ಕ ಒಂಜಿ ಎಡ್ಡೆ ಒಂಜಿ ಕುಕ್ಕ ಅವಡ್ ಬಂತ ಏ ಪೇರ ಡ್ರೀಮ್ ಬತ್ತೀನಿ ಸ್ಕೂಲ್ ಬುಡ್ಡ ಕುಡ್ಲೇನ ಫಸ್ಟ್ ಗಿರ ಸಪ್ಲೈಯರ್ ದಾದ ಸೇರ್ನಿ ಹೋಟೆಲ್ ಫಸ್ಟ್ ಕ್ಲೀನರ್ ಸೇರ್ನೆ ಕ್ಲೀನರ್ ಆಯ್ದು ಬುಕ್ಕ ಒಂದು ತಮ್ಮ ನೆಕ್ ಪಾರ್ಸೆಲ್ ಕಡಪಡಿರು ಪಾರ್ಸೆಲ್ ಅಂಗಡಿ ಹೋಟೆಲ್ ತಿಂಡಿ ಬರ ಮಲ್ತು ಪಾರ್ಸೆಲ್ ಕಡಪಡಿರು ಆಯ್ದು ಕಾಡಿಗೆ ಬೆಳ್ತಿ ಅನ್ನಂದೆ ಬೇರೆ ಏನಾನು ಅಡಿಗೆ ಮಲ್ಪ ಗೊತ್ತಿಜ್ಜಿ ಪಣ್ಣ ಪುಳ್ಳ ಅಪಂಗಲ ಲಕ್ಕದೆ ಚೂರು ಚೂರು ಈ ತೂವಲ್ನ ಆಯ್ ಒರಿಯಾಗ ಬಂಗ ಹಾಕೊಂಡು ಅಂಚೆ ಪನ್ವಂತೇನೆ ತೂದೆ ಕಲ್ತು ಅಂಚ ಅಂಚ ಚೂರು ಚೂರು ಕಲ್ತದ ಇತ್ತೊಂಜಿ ಅಭ್ಯಾಸ ಆತನ ಇತ್ತೆ ಯಾನೆ ಮಾತಲ್ಲ ದೆಕ್ಕುಲ್ನೇನೆ ಅಡಿಗೆ ಮಲ್ಪುಲ್ನೇನೆ ಏತೆ ಓವು ಅಂಡಲ್ಲ ಸರ್ ಆಯ್ ಕಲ್ತು ನಿ ಮೂಲೆ ಅತ್ತ ಅವೇನೊಂಜಿ ತೂವಡ್ಚೈ ಇತ್ತೆ ನನ್ನ ದನಿ ನಾಯ್ದು ಗಾಡೆ ಮಲ್ತಂಡ ಹಾಕೊಂಡ ಮಲ್ಲಿಗೆ ಕಲ್ತು ನಿ ಮೂಲೆ ಅತ್ತ ಕಲ್ಪನಿ ಮತ್ತೆ ಮೂಲು ಇತ್ತಿರಿಗೆ ಬೇತೆ ಹೋಟೆಲ್ ಗಿದಲ್ಲ ಪೋಯ್ಜರಿ ಅಪ್ಲಿಕೇಶನ್ ಮಿನಿ ಪಾಟ್ರ ನಮ್ಮ ಬರೋಡ ಅಂತ ಪೋದಿತ್ತ ಅಂಡ ಅಲ್ಪ ಮತ್ತ
ಪೂರ್ಣಗ ಅವು ನಮ್ಮ ಮಕ್ಕಳಿಗೆ ಪನ್ನ ಹೋಟ್ಲ್ ಹತ್ತು ಅವು ಅರೆಪಾಜಿ ತಿನ್ಪುನವೆ ಹೋಟೆಲ್ ಪುರ ನಮ್ಮ ಕ್ಲೀನ್ ಹೊರಲು ಬೇಯ್ಪ ತಿನ್ಪುನ ಹೋಟೆಲ್ ಹತ್ತು ಕೆಲವು ಮಾತ ನಿಗ್ಲಲ್ ಬತ್ತನ ಫುಲ್ ಕ್ಲೀನ್ ಸೇಫ್ಟಿ ಮಾಂತಲ್ಲ ಅದೇ ಇಂಕ್ಲ ಅಲ್ಲಿದ ಹೋಟೆಲ್ ಅದೇ ಅಲ್ಲಿದ ಹೋಟೆಲ್ ಅದ ಅಂದಿತ್ತೆ ಹೋಟೆಲ್ ದ ಪದರದ ಅದೇ ನೀರು ಹೋಟೆಲ್ ಬದಾರ ಬಂಜಿ ನಿಲಿಕೆ ಬಂಜಿ ನಿಲಿಕೆ ಅದೇ ಓಕೆ ಇದು ಫುಡ್ ರೇಟ್ ಮತ್ತೆ ಎಂಚ ಇರ್ನಲ್ಪ ಐತೆ ಇವತ್ತು ನಮ್ಮ ಫುಡ್ ರೇಟ್ ಬಂಡ ಬಿರಿಯಾನಿ ಮತ್ತೆ ತಿಂದ್ರ ಬಿರಿಯಾನಿ ಬಂಡ ಐತೆ ಒಂಜಿ 100 ರೂಪಾಯಿ ಕೊರಪ ದುಂಬು ಕಮ್ಮಿ ಇತ್ತು ಹತ್ತು ದುಂಬು ಜಾಸ್ತಿ ಇದು ಕಮ್ಮಿ ಆಫರ್ ಅಂತ ಕಮ್ಮಿ ಅಂತಾರೆ ದಯವಂಡ ಕಸ್ಟಮರ್ ಬಂಗಾತ ಈ ಕೊರೋನಾದ ವಿಷಯ ಇದು ಈ ಲಾರಿ ದಾಖಲೆಗೆ ಬೊಕ್ಕ ಮಾತ ಗಾಡಿ ದಾಖಲೆ ಪೂರ ಬಂಗ ಐಕ್ ಬಾಡದು ಒಂಚೂರು ರೇಟ್ ಕಡಿಮೆ ಇತ್ತು ಇರಿಗೆ ಒಟ್ಟಾರೆ ಐತೆ ಸುಮಾರು ಒಂದು 17 ವರ್ಷ ಹಿಡಿದು ಹೋಟೆಲ್ ಆಂಡ್ ಇರಿಗೆ ಆ ಹೋಟೆಲ್ ಎಲ್ಲೇ ಗೂಡಂಗಡಿಲಿಕ್ಕೆ ಹೋಟೆಲ್ ಮಲ್ಲ ಹೋಟೆಲ್ ಮಲ್ಪಡ ಬಂತೆ ಡ್ರೀಮ್ ಬೈಜ ಇರಿಗೆ ಮಲ್ಲ ಮಲ್ತನಾಕ್ಲಿತ್ತೆ ಬಂದು ಮಂತೊಂದುಲ್ಲೇರ ಆಕೆ ನಮ್ಮಂಜಿ ಈತೆಟೆ ಯಾವ ತರವೆಚ್ಚ ಜೀವ ಕಾರಣ ಇತ್ತೆ ವೆಂಕಟ ನೀರಿಗೆ ಫಸ್ಟ್ ಗಿತ್ತೆ ಒಂಜಿ ಫಸ್ಟ್ ಗೆ ಒಂಜಿ ಬಸ್ ಡಾವಡ್ ಲಾರಿ ಡಾವಡ್ ಕ್ಲೀನರ್ ಅದು ಸೇರ್ಪೇರು ఒక ಚೂರು ಟೈಮ್ ಬದುಕು ಅಗಲೇ ಒಂಜಿ ಬಸ್ ದೇಪುಡು ಜನ ಒಂಜಿ ಅದನ್ನ ದಿಪ್ಪಡು ಮಲ್ಪನ ಆಸೆ ಇಟ್ಕೊಂಡು ಇರಿಗೆ ಪಂಡ್ಲ ಒಂಜಿ ಹೋಟೆಲ್ ಮಲ್ಪಡ ಮಲ್ಪನ ಆಸೆ ವೈಜ ಹೋಟೆಲ್ ಮಲ್ಪನ ಆಸೆ ಉಂಡು ಆಟ ಈ ಜನ ಬುಡೋಡೆ ಓ ಈ ಜನ ಬುಡ್ತುಜಿ ಈ ಜನ ಬುಡ್ಪುಜಿ ಈ ಜನ ಪೆರ್ಲ ಬುಡ್ಪುಜಿ ಮನ್ ಪೆರ್ಲ ಬುಡ್ಪುಜಿ ಒಂಜಿ ಕಾಲರ್ ಉಳ್ಳೇರು ತೂಕ ಏರಂದೆ ಹಲೋ ಹಲೋ ಉಗ್ರಪಣೆ ಉಳ್ಳೇರಾ ಉಗ್ರಬಂಡೆ ಇಜ್ಜೇರೆ ನಮ್ಮಡಿ ಉಗ್ಗಬಂಡೆ ಉಳ್ಳೇರು ಆರು ಪುರಾಣಿ ದಾಯ್ತೆ ಒಂದು ಒಣಸು ಪಾರ್ಸಲ್ ಲೇಟ್ ಕಬಾಬದ ಪೀಸ್ ಬಂದಿದ್ದೀರದಿ ಅಂದ ಏರ್ ಬಲ್ಲ ಇರು ನಾನು ಪೆರೋಜಿ ಸುರೇಶ್ ಓ ಪೆರೋಜಿ ಸುರೇಶ್ ಅವು ದಾದನ್ನ ಗಡಿ ಬಿಟ್ರಿ ಅವು ರಸೀತ್ ನಾಂದು ರಸೀತ್ ನಂಚ ಒಂಜೊಂಜಿ ಐಟಮ್ ಬಾಕಿ ಇಲ್ಲಿ ಬರೋ ದುಡ್ಡು ಫುಲ್ ಅಂತೀರಿ ಕಬಾಬ್ ಪೀಸ್ ಕಮ್ಮಿ ಅಂತ ಮಾಡ್ತಿದ್ದಿ ಅದಾಯ ಜಾನಪುಣ ನಾನು ದುಂಬಗ ಸಾರಿ ಮಲ್ಪಗ ಇರ ಮಂಡೆ ವಿಚಾರ ಕೊಡ್ತಿ ತುಲೆ ಅಲ್ಲಿ ಕಟ್ಟದ ಕೊರ ನಿಮೆ ರತ ಕಟ್ಟದ ಕೊರ್ತೀನಿ ನಾವು ಪನ್ನಲ ಕಾರಿಗೆ ಕಟ್ಟನ ಬುಕ್ಕರೆ ಕಾತು ನಂದು ಓ ಒಂದು ಸಮಸ್ಯೆ ಮೂಲ ಹತ್ರ ಸುರೇಶ್ ಅಣ್ಣ en ಕಾರಿದ ಪನ್ನ ನೆಂಪಂಡು ಅಂದೆ ಅವು ಚೇಂಜ್ ಆತನಿಗೆ ಕಟ್ಟು ಚೇಂಜ್ ಆತಂದೆ ಕಬಾಬ್ ಪೀಸ್ ಇಟ್ಟಿ ಅವು ಬುಕ್ಕರೆ ಕಟ್ತಿದ್ನೆ ಯಾ ಡ್ರೈವರ್ ಮೋನರಿಗೆ ಓಕೆ ಎಂದು ಐ ನಿಂಬರ್ ಪಾತ ಹೋದನೆ ಎಂಬಿರ ದನಿಕ್ಲ ಸೋಯ ಜೀರ್ನ ಏರಿಯ ಕಟ್ಟ ಪಾರ್ಸಲ್ ಕೊರ್ಪನೆ ಎಂಕಟನ್ನೇ ಎಂಕಟ ನಡ ಮಾಡ್ತಾನೆ ಮನೆ ಕಟ್ಟದು ಬರ್ತಾನೆ ಆಂಡ ನಾನು ತುಲೆ ನೆಕ್ಸ್ಟ್ ಟೈಮ್ ಕಟ್ಟದ ಕೊರ ಅಗ್ಲಗ್ಲೇ ಕಟ್ಟ ನಿಗ್ಲೇ ಗೊತ್ತಾಪಲ್ಲ ಅವೇ ಇದು ಅರ್ಜೆಂಟ್ ಮಾಡ್ತದೆ ಬೇದಗ್ಲೇ ಕಟ್ಟ ಬತ್ತ ಪೋಡ್ಚಿ ಎಂದು ಅಂದ ಓಕೆ ಥ್ಯಾಂಕ್ ಯು ಸುರೇಶ್ ಅಣ್ಣ ಕಾಲ್ ಮಾಡಿದ್ರೆ ಕಾರ್ಯಕ್ರಮ ಥ್ಯಾಂಕ್ ಯು ಸೊ ತುಲೆ ಇಂಚಿನ ಸಮಸ್ಯೆಲು ಒಂದು ಫಸ್ಟ್ ಟೈಮ್ ಇನಿ ತುಲೆ ನೇರ ಪ್ರಸಾರ ಕಾಲ್ ಮಾಡ್ತಾ ನಿಗ್ಲ ಮರ್ಯಾದೆ ತೋಲ್ಲೇರು ಅಂಚಾತನ ಇಂಚಾತನ ಒಂದು ಫಸ್ಟ್ ಟೈಮ್ ಮತ್ತೆ ಬೇತೆ ಕಟ್ಟಿ ಇಂಚ ಪೋತನ ಸುಮಾರು ಸರ್ತಿ ಪೋಪುಂಡು ಪಂಡ ಪಾರ್ಸಲ್ ದ ಪೂರೊಂಜಿ ರಾಸಿ ದೀರ್ನಾಗ ಓಕೆ ಒರಿಯ ಗಾಪನವು ಅವು ಗಾಡಿ ರಶ್ ಅನ್ನ ಗಾಡಿ ಬಿಟ್ಟು ಪಾತ ಪೋಪೆರೆ ಕಬಾಬ ಪನ್ನಾಗಿ ಕಬಾಬ ತಿಕ್ಕಿದ್ಪುಜಿ ಕಬಾಬ ಪನ್ನ ತಿಕ್ಕಿದ್ಪು ನಾನೇ ಚಾನ್ಸ್ ಅದೇ ಇಂಚಿನ ಸಮಸ್ಯೆ ಇಲ್ಲ ಕುಟುಂಬದಲ್ಲಿ ಕೇಂದ್ರ ಮತ ಜಗಳ ಮತ ಆತನ ಪಂಡ ಅವು ಅಕಲ್ಟ ಬಗ ಅಂಚಾನೆ ಪನ್ಪುನ ಪಂಡ ಕಟ್ಟ ಚೇಂಜ್ ಆತಂದು ಸಮಾಧಾನ ಮಂತ ದಾದಿರ ಪ್ರಾಬ್ಲಮ್ ನಮ್ಮನತ್ತೆ ఒక పండ మామూలు గిరాకతే అలా ಒಂಜಿ ಪಾತ್ರ ಸರಿ ಮಂತೊಂದು ಬಾರೆಲ್ಲ ಹಾಕೊಂಡು ಇದು ಸುಮಾರು ಒಂಜಿ ದಿನೊಟ್ಟಿ 8 ಜನ ಗಿರಾಕಿನಂಗೆ ಬತ್ತು ಹೋಗ್ತಾರೆ ಸಾಧಾರಣ ಒಂಜಿ ಬೊಲ್ಪುರ ಬಯ್ಯನ ಒಂಜಿ 300-400 ಓ ಆತು ಬರ್ಪೇರತೆ ಬೊಲ್ಪುರ ಬಯ್ಯನಗ ನಾನೆ ಬೊಲ್ಪುರ ಬಯ್ಯ ಉಂಟಾಗ ಒಂಜಿ ಅವಳ ಇತ್ತೆ ಈ ಪೊಸಿಷನ್ ಕಡಿಮೆ ಇತ್ತೆ ಲಾಕ್ ಡೌನ್ ಅದು ಫುಲ್ ಸಮಸ್ಯೆ ಅದು ಬಾರಿ ಬಂಗಾತ ಹೋಟೆಲ್ ದಾಖಲೆ ಉಂಡತೆ ಹೋಟೆಲ್ ದ ಬಿಲ್ ದಾಖಲೆ ಬಾರಿ ಬಂಗಾತನತ ಓಕೆ ಅಂಚೆ ನಿಗ್ಲಲ ಬಂಗಲದಲ್ಲ ಕಮ್ಮಿ ಅತ್ತ ಇಟ್ಟು ಇಜ್ಜಬ ಸೊ ತೂಕ ನನ್ನತ್ ಇಂಚೆ ಮದ ಬಂಗ ಉಂಡು ವಾರಿತಿ ನನ್ನ ಹೋಟೆಲ್ ದುಂಬುದತ್ತ ಬೋಡುಂದುಲ್ಲರು ಇಂಬಿರನೆ ಉಂತಾವಡುಂದುಲ್ಲರು ಅತ್ ಇಜ್ಜರದ ಮರಮನೆ ಬಗ್ಗೆ ಕೇನ್ಪೆ ಆಡಿದ ಮುಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಒಂದು ಶಾರ್ಟ್ ಬ್ರೇಕ್ ಟೇಕ್ ಶಾರ್ಟ್ ಬ್ರೇಕ್. ಶಕ್ತಿ ವಸತಿ ಶಾಲೆ ಹಾಗೂ ಪದವಿ ಪೂರ್ವ ಕಾಲೇಜು ಮಂಗಳೂರಿನ ನಂತೂರು ಜಂಕ್ಷನ್ನಿಂದ 2.5 ಕಿಲೋಮೀಟರ್ ಹೆಜ್ಜೆ ಹಾಕಿದ್ರೆ ಹಚ್ಚ ಹಸಿರಿನ ನಡುವೆ ವಿಶಾಲವಾದ 4 ಎಕರೆ ಪ್ರದೇಶದಲ್ಲಿ ವಿದ್ಯೆಯನ್ನ ಧಾರೆ ಎರೆಯುತ್ತಿದೆ ಶಕ್ತಿ ವಿದ್ಯಾಸಂಸ್ಥೆ. ಸುಸಜ್ಜಿತವಾದ ವಿಸಿಟಿಂಗ್ ರೂಮ್, ಸುಂದರ ವಾತಾವರಣದಲ್ಲಿ ಗುಣಮಟ್ಟದ ಶಿಕ್ಷಣ, ಪ್ರತಿಯೊಂದು ಕೊಠಡಿಯೂ ಹವಾನಿಯಂತ್ರಿತವಾಗಿದ್ದು ಅತ್ಯಾಧುನಿಕವಾದ ಉಪಕರಣಗಳನ್ನು ಹೊಂದಿರುವ ಪ್ರಯೋಗಾಲಯ, ಕಂಪ್ಯೂಟರ್ ಲ್ಯಾಬ್, ಮಕ್ಕಳಿಗೆ ವಿಷಯವಾರು ವಿಚಾರಗಳನ್ನ ಮನಮುಟ್ಟುವಂತೆ ಅರ್ಥೈಸಿಕೊಳ್ಳಲು ಪಿಪಿಟಿ ಪ್ರೆಸೆಂಟೇಷನ್, ಕೋಚಿಂಗ್, ಪುಸ್ತಕ ಭಂಡಾರವನ್ನ ಹೊತ್ತ ಗ್ರಂಥಾಲಯ, ಸಭಾಂಗಣ, ಪಾಠದೊಂದಿಗೆ ಪಠ್ಯೇತರ ಚಟುವಟಿಕೆ, ಸಂಸ್ಕಾರ, ಗೌರವ, ಜೀವನ ಮೌಲ್ಯವನ್ನ ವಿದ್ಯಾರ್ಥಿಗಳಲ್ಲಿ ತುಂಬುವ ವಿದ್ಯಾಲಯ. ವಿಶಾಲವಾದ ಆಟದ ಮೈದಾನ, ಶುದ್ಧ ನೀರಿನ ಘಟಕ, ನುರಿತ ಪಾಕತಜ್ಞರಿಂದ ಶುಚಿರುಚಿಯಾದ ಭೋಜನ, ಸ್ವಚ್ಛ ಶೌಚಾಲಯ, ಸಾರಿಗೆ, ಸಂಸ್ಥೆಯಲ್ಲಿ ದೂರವಾಣಿ ವ್ಯವಸ್ಥೆ, ವಿದ್ಯಾರ್ಥಿನಿಯರಿಗೆ ಪ್ರತ್ಯೇಕ ಹಾಸ್ಟೆಲ್ ವ್ಯವಸ್ಥೆ. ಶಕ್ತಿ ವಸತಿ ಶಾಲೆ ಹಾಗೂ ಪದವಿ ಪೂರ್ವ ಕಾಲೇಜು, ಶಕ್ತಿನಗರ, ಮಂಗಳೂರು. 08242230452 9686000046. Hi, Maths Honors.
Myself Neeraj Srivastav, chemistry honors. इतनी खूबसूरत लड़की यूं अकेली लाइब्रेरी में, नॉट डन। डिनर पे चलोगे? ये डायलॉग 20 साल पुराना हो गया, कुछ नया सोचो ना। नया लाया हूं, तभी तो पुरानी बात याद आ गई। एक नया सफर शुरू करें? एनिवर्सरी गिफ्ट। जिंदगी दो पहियों पे चलती है और जब इस दो पहियों के रिश्ते को 20 साल हो जाते हैं तो और भी अनमोल और भी प्रेशियस हो जाती है। एक्टिवा 20th ईयर एनिवर्सरी एडिशन, प्रेशियस एज गोल्ड। ವೀಕ್ಷಕರೇ, ವಿರಾಮದ ಬುಕ್ಕ ಕುಸಲ ಚಾವಡಿ ಕಾರ್ಯಕ್ರಮಕ್ಕೆ ನಿಮಗೆ ಮಾತ್ರ ಸ್ವಾಗತ. ನೋಡಿ, ಉಗ್ಗಪ್ಪಣ್ಣೆ ಬುಕ್ಕ ವೆಂಕಟಣ್ಣೆ ಉಳ್ಳೇರು ಹೋಟೆಲ್ ದ ದನಿ ಬುಕ್ಕ ಹೋಟೆಲ್ ದ ಬೇಲೆದಾರ ಪಂಡ ಮೈನ್ ಚಫ್ ಈರೆ ಹೋಟೆಲ್. ಸೊ ಇತ್ತೆ ಈರು నుంచి సమస్య ఇంబిరికి దాదా పంట మైనా సంబಳ కొరాలైన ಬಗ್ಗೆ ನಾನು ಪಾತ್ರದು ಬಾಪ ಇರಿಗೆ ಸಂಬಳ ಇನ್ನು ತಿಕ್ಕೋಡು ಬಂದು ನಾವು ಎನ್ನಲ್ಲ ಆಗ್ರಹ ಬುಕ್ಕ ಈರಿಗೆ ಬೋಡೆಲ್ಲಕ್ಕೆ మీరు ఇప్పుడు ಹೋಟೆಲ್ ಅರ್ಧ ಅಂಜನ ಮಾಲ್ಪರ ಜನ ಗೊತ್ತು ಬುಕ್ಕ ತೂಕ ಇತ್ತೆ ದಾದ ಇಂಬಿರ ನೀರಿನ ಸಮಸ್ಯೆ ಇದೆ. ಹೋಟೆಲ್ದಲ್ಲಿ ನಲ್ತು ನಿಪ್ಪನಗೆ ಇರು ಆ ಕೈಲಿ ಬತ್ತೊಂದು ಖರಾಬ್ ಆತೊಂದು ಮತ್ತೆ ನಲ್ತು ನಿಪ್ಪನಗೆ ಒಂದು ಮತ್ತೆ ದಾದ ವಿಶೇಷ ಇರು ನಂದು ಪಂಡ ಯಾನೊಂಜಿ ಯಕ್ಷಗಾನದ ಮಲ್ಲ ಅಭಿಮಾನಿ ಯಕ್ಷಗಾನ ನೆತ್ತ ಎಲ್ಲಿ ಇಪ್ಪನಾಗ ನಮ್ಮ ಜೋಕ್ಲು ಇಪ್ಪನಾಗ ಇಲ್ಲ ಪ್ರಾಯದಾಗ ಮೊದಲು ಎತ್ತೊಂದು ಹೋಗ್ತೇರಿ ತೂ ಇಂತ ಭಾರಿ ಖುಷಿ ಇತ್ತೇನ್ರಿ ಇತ್ತೆ ನಮ್ಮ ಮೊಬೈಲ್ ಬರ್ಕೊಂಡು ಯೂಟ್ಯೂಬ್ ಬರ್ಕೊಂಡು ಕಾಂಡೆ 4 ಗಂಟೆಗೆ ಲಕ್ಕ ಇರನಂಡ ఆయన యక్షగాన జోరు మళ్ళీ నేను స్పీకర్ మాత్రం సౌండ్ కోరుపునే యక్షగాన దీపునే ಒಂದು ತಿಂಡಿ ಮಾಡಿ ಪರ್ಫಾರ್ಮ್ ಡ್ಯಾನ್ಸ್ ಬಂತು ಮತ್ತೆ ಸೋಕ ಹಾಕೊಂಡು ಬಣಲೆಗೆ ಮತ್ತೆ ಒಗ್ಗರಣೆ ಪಂಡ ದೂರ ದಕ್ಕ್ಯಾರ ಸೂಪರ್ ಮುಲ್ಪರ್ నుంచి దక్కునే సోక అడిగలు సూపర్ ఆపండి పండ ನಮ್ಮ ಏತು ಪಾಡ್ತಾ ಅನ್ಪ ನಮಕ್ ನೆತ್ತ ಇಮ್ ನೆಟ್ಟು ಸಿಟ್ಟು ಅವು ಸೂಪರ್ ಆಪಂಡು ಎರಡು ಕಸ್ಟಮರ್ ಮತ್ತೆ ಗಲಾಟೆ ಮಾಡ್ತೀರಿ ಉಪ್ಪು ಜಾಸ್ತಿ ಖಾರ ಜಾಸ್ತಿ ಮಂದಿ ಎರಡೇ ಮಾಡಲ ಪರ್ಸನಲ್ ಅದು ಇಜ್ಜಪ ಖಾರ ಜಾಸ್ತಿ ಇತ್ರ ಬನ ಇರಿ ಬೇರೆ ಇತ್ರ ಬನ ಇರಿ ಐನ ಪೂರ ದನಿ ತಾರೀಕು ವಾಡ್ದು ಮುಕಲ ಪೂರ ಅಲ್ಲಿ ನೈಲಿತ್ತು ಒಂದು ಪೂರ ಈ ಜನ ನೈಲಿತ್ತು ಒಂದು ಅವು ಇರಿ ಬೆಚ್ಚ ಬನೇತೆ ಅವು ಅವು ಇರಿಗಾಯಿ ಬೆಚ್ಚ ಬನೆ ಮಲ್ಲ ಅವನಿ ಕಲೆ ಆತರ ಕಲೆ ಅಂದ ಅವ ಕಲೆತ್ತ ಜಾಗ ಹಿಡಿದು ಇಪ್ಪೋ ಅಂದ ಪುಂದ ಅಡಿಗೆ ಕೊಂಡಿದ ಅದೇ ಅಟಿಲ್ದ ಕೋನೆಟ್ ಇಂಚ ಕೈಲು ಬತ್ತು ತಿರ್ಗವನಿ ಬಂಡ ಅವಾಗ ಅರ್ಥ ಉಂಟ ದೇ ಒಗ್ಗರಣೆ ಪೂರ ದೂರ ಹೊಡೆದಿಂಚ ದಪ್ಪುನಿ ದೂರ ಹೊಡೆದಿ ಏಸರ್ದೆ ಪಿದೇಲ ಬುರ್ದಿಪ್ಪು ಏತ ಬುಕ ದಿಕ್ಕೆಲು ಸ್ಟವ್ ದ ಮಿತ್ತ ಪೂರ ದಾಸೆ ಪೂರ ಬೂರಂದೆ ಕಬಾಬ್ ಮತ್ತೆ ಇಂಚ ಬಿಡ್ ಪರಿರು ದೂರ ಹೊಡೆದಕ್ಕವರ ಕಬಾಬ್ ಇಂಚನೆ ಇಂಚ ಗುಂಡ ಮನ್ ದಕ್ಕನೆ ಇಂಚ ಬುಕ ಇಂಚ ಮನ ಒಂಜಿ ಕೇದ್ರೆ ಬೇರೆ ಹೋಟೆಲ್ ಡುಪ್ಪುನ ಇಂಜಿ ಪೂರ ಎಂಕ್ಲ ಸರಿ ತಮ್ಮಿತ್ತಿಗೆ ಪಾಡ್ನೆ ಒಲನ ಕೋರ್ದಾಟಗ ಅಡ್ಡೆ ಇಟೆಗೆ ಹೋಗ್ನೆ ಏನು ಕಬಾಬ್ ಓಕೆ ಓಕೆ ಅವನಿ ಕೇಂದ್ರ ಉಂಡು ಇಬೇರ ಸಮಸ್ಯೆ ಆದ ಮತ್ತೆ ಮಲ್ಲೈತೆ ಹೋಟೆಲ್ ಡುಪ್ಪುನಜ್ಜಿ ಪೂರ ಎಂಕ್ಲ ಮಿತ್ತಿಗೆ ಜವಾಬ್ದಾರಿ ಬುಡ್ದು ಹೋಪೆರು ಮುಲ್ಪ ಏತದ ಇಂಚಿನ ಕ್ಯಾಶ್ ಎಲ್ಲ ತೂನೋಡು ಐನು ನೆನ್ನು ಇತ್ತಿನ ಗ್ರಾಕಿನ ಬುರಕ ಮೇಂಟೈನ್ ಮಾಡ್ಬೋದು ಪೂರ ಮಾಡ್ಬೋದು అయితే అంటే ಈ ಜನ ದೂರ ಒಂದು ಎಡ್ಡೆ ಬೇಲೆ ಬೇರೆನಲ್ಲವೇ ಒಂದು ಪೋಪು ನಾ ಕೋರ್ದ ಗಟ್ಟಾಗ ಅವಳೈತೆ ಇಜ್ಜಿ ಅಡಂಗಡಂಗ ಅಲ್ಪ ಮಲ್ಪುರು ಅರೆ ಅರೆ ಬಂದಿ ಬೇರೆ ಅವೇನು ಪೂರ ಬೇರೆ ಐತೆ ಕೇಂಡೇರ ಕೋರ್ದಾಟ ಅದಕ್ಕೆ ಗ್ಯಾಂತು ಪ್ರೇರದ ಮೂಲ ಎದುರು ಜಾಸ್ತಿ ಮಸ್ತ್ ಜನ ತೊಂದಿಲ್ಲ ಬಕ ತಕ್ಲೆ ಗೊತ್ತಾಡು ಮೇರೆ ದೋಸ್ನಕ್ಲೆ ಇಪ್ಪಿರುತ್ತೆ ಕೋರ್ದಾಟ ತನಕ್ಲೆ ಇಪ್ಪಿರು ಒಟ್ಟಿಗೂ ತೋನಿ ಇಪ್ಪಿರು ಇರಿಗಿತ್ತೆ ಹೋಟೆಲ್ ದ ಮಿತ್ತೆ ಇತ್ತೆ ಮೂಲ ಮಾಲ್ತನೆ ಕಾಸರ ಮಾತ ಬೋತ ಅಲ್ಲಿ ಕಲೆ ಉಂಟುಲ್ಲಾರ ನಂಚೆ ಮೇರೆ ಸಂಬಳ ಕೊರ ಕಾಸಿ ಜದಿ ಪೊಡಿ ಎರಡ ಹೊರ ತಿಕ್ಕೊಂಡು ಹೊರ ಪನೇರ ಬುಜಿ ಬೋಕೊಂಡು ಅವೇನು ಪೂರ ಪನೇರ ಹಾಕೊಂಡ ಅತ ಅಂದೆ ಅವ ದಿನ ಎಂಚ ಉಣ್ಣ ಅಂಚ ಅದೇ ಅತಕ ನಾನು ಕಾಲರ್ ಅಡಿಲ್ಲರು ಇರ್ನ ದೋಸ್ತಿ ಆದಿ ಇಪ್ಪಡು ಕೋರದ ಕಟ್ಟದ ಇರ್ದುಕ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಅಂದು ಚೇತನ್ ಪಂಜ ಅಂದೆ ಚೇತನ್ ಪಂಜ ಅಣ್ಣ ಹೋಟೆಲ್ ಬಂದ ಅಣ್ಣ ಅಂದಿ ನೀವು ಹೋಟೆಲ್ ಬಂದ್ ಮಾಡ್ತೀರಿ ನಾನು 5 ಗಂಟೆ ಓಪನ್ 5 ಗಂಟೆಗೆ ನಾನು 5 ಗಂಟೆ ಹೋದು ಓಪನ್ ಹಾಕೊಂಡು ಚೇತನ್ ರೇ ಓ ಅಂದ ಏನ ಎಂಕಲ ಫ್ಯಾಮಿಲಿ ಪೂರ ಬರ್ತದೆ ಉಲ್ಲ ಅಂದೆ ಓ ಅಂದೆ ಅಪ್ಪ ಕೊಂಚ 5 ಗಂಟೆ ಮಟ್ಟ ಉಂತುಲೆನ್ನ ಏನು ಬರ್ಬೇತೆ ಪೂರ ಬೇಪಾತಿ ಬರ್ತಂದೆ ಅವಳು ಬೇಪಾತಿ ಇರತ್ತಾ ಬೇಪಾತಿ ಇರ್ತದೆ ಆರು ಎಂಕಟನ್ನೇ ಇದ್ದೀರಾ ಉಲ್ಲರಲ್ಲ ಕುಲ್ಲದೇರ ಮುಲ್ಲು ಪಲ್ಲ ಚೇತನ್ರೆ ಅಡಿಗೆ ಪೂರ ಮಧ್ಯಾಹ್ನಕ್ಕೆ ಕಬಾಬ್ ಪೂರ ಬುಲ್ಪಿಗೆ ಮಂತಿದ್ದು ಬರ್ತೀನಿ ಓ ಏನೇ ಯಾಕಂದ್ರೆ ಕಾಲ್ ಮಾಡ್ತಿದ್ದೆ ಅಂತ ಇರು ಜೆತ್ತಿಗಾರು ಯಾನ್ ಬೇತ ಪಿದೆ ಒಲ್ಲ ಒಗ್ಗರಣೆ ಮಾಡುವಂತದ್ದು ಜೋಡು ಬೇತೆ ಬೇತೆ ಒಗ್ಗರಣೆ ಓಕೆ ಅಂಚ ಓಕೆ ಅಂಚ ನೀರು 5 ಗಂಟೆ ಮಟ್ಟ ಕಾಪುಲೆ ಈ ಕಾರ್ಯಕ್ರಮ ತಗೊಂಡಿಪ್ಲೆ ಥ್ಯಾಂಕ್ ಯು ಚಂದ್ರ ಕಾಲ್ ಮಾಡ್ತೀನಿ ಓಕೆ ಇರು ಅವೆ ಒಗ್ಗರಣೆ ಬಂಡರು ಒಂದು ಉಲೈ ಮಾತ್ರ ಅತ್ತೆ ಪಿದೆ ಒಗ್ಗರಣೆ ಮಾಡ್ಬೇರ ಅದತ್ತೆ ಮಸ್ತ್ ಇಂಚ ಫ್ರೀ ಪುನಗ ಒಲ್ಲ ಲೆತ್ತೇರ ಒಂಚೂರು ಇಂಕ್ಲೆ ಕೊಂಚ ಹೆಲ್ಪ್ ಒನ್ ಪ್ಲಾನ್ ಅಂಚ ಪಿದೆ ಒಗ್ಗರಣೆ ಆ ರೀತಿ ತಪ್ಪು ಕಲ್ಪನೆ ಬೇರೆ ತಪ್ಪು ಕಲ್ಪನೆ ಬೇರೆ ಪಿದೆ ಒಗ್ಗರಣೆ ಅವನ ಡಬಲ್ ಮೀನಿಂಗ್ ಲಾಪನೆ ತಪ್ಪು ಪಿದೆ ಒಗ್ಗರಣೆ ಓಕೆ ಅಂಚಿತೆ ಇರ್ನ ಸಮಸ್ಯೆಲ ಪಂಡ ಇರು ಕ್ಯಾಶ್ ಅವು ಒಂದು ಮಾತ ಬಡದು ಬೇರೆ ಚೂರು ಹೆಲ್ಪ್ ಮಾತ ಮಲ್ಪುಲೆ ಅದಕ್ಕೆ ಮತ್ತೆ ಬಂಡ ಜನ ಫ್ರೆಂಡ್ ಲೆಕ್ಕ ಉಲ್ಲಾರಿತೆ
ದನಿ ಅಂದಿರು ಅಂಡ್ ಈ ಸಂದರ್ಭ ಮಾತೆಲ್ಲ ಒಂಜಿಲ್ಲ ಕಡಿ ಪೋಡ ಸೊ ಮಲ್ತ ನಿಂಬೆರಿಗೆ ಒಂದು ಖುಷಿ ಆಪುಜ ಅಂದ ಅಂಚ ಸೇರ್ ಬೇ ಅಂಚ ಸೇರ್ ಒಂದಲ್ಲ ಒಂದು ಬೊಕ್ಕಡೆ ದನಿ ನಮಗೆ ದೂರವಾಡ ನಮಗೆ ಇತಿ ಇಂಬೇರ ಸಂಬಳಕ್ಕೆ ಏನು ಬಿಡುದು ಬೇತಿ ಇಂಬೇರ ಇತಿ ಈರಿನ ಸಮಸ್ಯೆ ಇಂಬೇರ ಮಂಡೇರು ಈ ಈರಿನ ಸಮಸ್ಯೆ ಅದ ಇಂಬೇರ ಎಡೈತೆ ಅವು ಬಿಡುದು ಸಮಸ್ಯೆ ಅದ ಒಂದು ಡ್ಯಾನ್ಸ್ ಒಂದು ಡ್ಯಾನ್ಸ್ ಒಬ್ಬನ ಜಾಲಿ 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 ಡ್ಯಾಡಿಗೆ ಮನ್ಪ ಮೂಲ ಖರ್ಚು ಪಾಡ್ನ ಈರಿ ದನಿ ಅಂತ ಈರ್ಗಿಂದಿನ ಮತ್ತೊಂದು ಮಂಡೆ ಚಾಪುಂಡು ಬೊಕ್ಕ ಒಂಜಿ ಬೊಕ್ಕೊಂಜಿ ಸರ್ ಏತ ಸರ್ತಿ ಬಂಡೆ ಆ ಕಂಬಾಯಿ ತುತ್ತೊಂದು ಅಡಿಗೆ ಮಲ್ಪೊಡ್ಚು ಮಾಡಿ ಫ್ಯಾನ್ ಎಂಚಿನ ಸರ್ ಕಂಬಾಯಿ ತುತ್ತೊಂದು ಐನ ಕಿರುಮು ಕಾರ್ ಪುರ ಕಿರುಮೊಂದು ಪುರ ಏರು ತೂಪುನಕ್ ದಾದ ಅಂದಪ್ಪ ಇಜ್ಜಪ್ಪ ಕಾರ್ ಕಿರುಮುನತ್ತಿ ವಿಕೇತ್ರ ಅವು ಕೆಲಸ ಒಗರ್ನ ಮಾಡ್ನಾಗ ಎನ್ನ ರಟ್ನ ಐನು ಪೂಜಿನ ಆರು ಇದು ಉನ್ನ ಕಾರ್ ಕಿರುಮು ಲೆಕ್ಕ ಹೋಜಿಂಡು ಸರ್ ಇತ ಪೂಜಿದ ಅವೇ ಕೈಟ್ ಕೂಡ ಕಬಾಬುಡು ಪೂಜಿರಿ ಇಜ್ಜಪ್ಪ ಕುಂಟು ಉಂಡು ಅರ್ಧ ಇಪೆಡು ಕಿರುಮು ಅಂಡೆ ಕುಂಟು ಇಪೆಡು ಉಪ್ಪುಂಡು ಓ ಈರಿ ಎಡಗಡಿ ಕಿರುಮು ಬಲಗಡಿ ಉಪ್ಪುಡು ಬಲಗೈಟತೆ ಓ ಅಂಚ ಕಿರುಮು ಎಡದ ಗೈಡಲ್ಲ ನಮ್ಮ ಕಬಾಬು ಬಲದ ಗೈಡತೆ ಸರಿ ಸರಿ ಇತ್ತೆ ಬೊಲ್ಪು ಬಡೆ ನಂಚೆ ಚಪಾತಿ ಇದರ ಪೂರಿಗೆ ಮತ್ತೆ ಕತ್ತಲೆ ಇಟ್ಟು ಮಲ್ತಿ ಕತ್ತಲೆ ಮಲ್ತಿ ಕೆಲಸ ಮತ್ತೆ ಭಯಂಕರ ಸ್ಪೀಡ್ ಇರ್ನ ಸ್ಪೀಡ್ ಭಯಂಕರ 12 ಗಂಟೆ ಮಟ್ಟ ಹಾಕೊಂಡು ಇಟ್ಟು ಮರದ ಮಲ್ತಾನ ಅಲ್ಲ ತೊಂದರೆ ಪುಲ್ಲೇಕ 4 ಗಂಟೆ ಬತ್ತೀರಿ ವೆಂಕಟ ಮತ್ತೆ ತಿಂಬೇರ್ನೆ ಸುಪ್ರಭಾತ ಆ ಸೌಂಡ್ಗೆ ಎಲ್ಲ ಕೊಡು ಊಳ ಎಲ್ರ ಮದಿ ಹೊರ್ನಿ ನಾನು ಇರಿಗೆ ಬೆದತನ ಟಾರ್ಚರ್ ಉಂಡೆ ಬೇರೆನ ಬೆತ್ತಲೆ ಜವೆ ಸಂಬಳ ಒಂಜಿ ಕಮ್ಮಿ ಕಮ್ಮ ಮಾತಿಗ್ಲಿರ ಜಸ್ಟ್ ಅಪ್ಪರ್ ಒಟ್ಟಾರೆ ಇರಿಗೆ ಸಂಬಳ ಜಾಸ್ತಿ ಕೊಡು ನಾ ತಗೊಂಡು ಒಂಜಿ ತುಂಡು ಕಬಾಬ್ ಮತ್ತೆ ಬಡದಿ ಕೂಡ ಐನು ಪಾತಂದ್ರೆ ಇನ್ನೆ ಈ ಪನಿ ಸಂಬಳ ಜಾಸ್ತಿ ಕೊರ್ಲ ಮುರಾನಿ ಕಬಾಬ್ ಕೊಣತ್ತ ಐಕು ತುಮಾನಿ ಬಿರಿಯಾನಿ ಕೊಣತ್ತ ಅವರಿನ ಅಂಚ ಮನ್ಪೇರು ఒక రజ గురుపు ಒಂಜಿ ರಜೆ ಪುಣ್ಯ ಇಜ್ಜೇರು ರಜೆ ಓಹೋ ರಜೆ ರಜೆ ಅವಳು ಬೇಪ ಹೊಡ್ಚೆ ಸರ್ ಬೇಪ ಅವನಿಗೆ ಬನ್ನಿ ಇದು ಇಬ್ಬರು ಒಂಜಿ ರಡ್ಡಿದ ಇಜ್ಜೇರು ಬಂಡೆ ಈರ ಅಡಿಗೆ ಮಲ್ಪರ ಅಡಿಗೆ ಮಲ್ಪ ಅಂಡ ಒಂಜಿ ನಮ್ಮ ಲೈಫ್ ಪಡ್ರಿ ಆಯನ ಅತ ಟೇಸ್ಟ್ ಬರ್ಪಿಜಿ ತುಲೆ ಐಕ ಬಡದ ಆಯನ ದೀರೊಂದು ನೀ ಬಟ್ ಅಡಿಗೆ ಮತ್ತೆ ಎಡ್ಡೆ ಸೂಪರ್ ಅತೆ ಅಡಿಗೆ ಸೂಪರ್ ಪೂರಿ ರಜೆ ಅವೇ ಸಾಮಾನ್ ಚೂರು ವೇಸ್ಟ್ ಆಪನು ಬಂಡ ಒಂದು ಡ್ಯಾನ್ಸ್ ಇಡ ದಕ್ಕನಗ ಮತ್ತೆ ಕಬಾಬ್ ಮತ್ತೆ ಅತ ಒಂದು ಎಪಂಡೇರು ಇಂಚೆ ಮತ್ತೆ ಒಗ್ಗರಣೆ ಮತ್ತೆ ಪಡದ ಇಪ್ಪನ ಎದುರುಗುಲ್ ನಂಚಿನ ಕಸ್ಟಮರ್ ನ ಮಿತ್ತ ಮತ್ತೆ ಕಬಾಬ್ ನ ರಾಟದ ಬೋತುಂಡ ಈಚ ಬಜ್ಜಿ ಅವು ನಮ್ಮ ಅಡಿಗೆದ ಒಂದು ಕಿಚನ್ ರೂಮ್ ಬೇತೆ ಒಂದು ಅತ್ತೆ ದಕ್ಕನ ಸ್ಪೀಡ್ ಗೆ ಜಬ ಜಾತ ಅವು ನಮ್ಮ ಇಂಚ ಕಾಂಡೆ ಬೇಕ ಮನ್ಪೋದೆ ಕಸ್ಟಮರ್ ಅಪ್ನ ದುಂಬೆ ನಮ್ಮ ಡ್ಯಾನ್ಸ್ ಬ್ರಾಂಡ್ ಕಬಾಬ್ ಅನ್ನು ಒಗ್ಗರಣೆ ಪೂರ ಐಟಮ್ ಬ್ರಾ ಅದಕ್ಕೆ ಸಪ್ಲೈ ಬರೋಡತೆ ಸಪ್ಲೈ ಬರೋಡ ಜಾ ಓಕೆ ಓಕೆ ಅಂಚ ಬೊಕ ಈ ಸುಕ್ಕ ಬ್ರಾ ಮಲ್ಪನ ಕೊಂಡೆ ಸುಕ್ಕ ಮನ್ಪನ ಒಂಜಿ ಅರ್ಧ ಕೆಜಿ ದಾತ ಐನೆ ದಿನ್ಪಿ ಓ ಉಪ್ಪು ತೂಪನಿಗೆ ಸರ್ ಉಪ್ಪು ತೂಪನಿಗೆ ಉಪ್ಪು ತೂಪನಡಿ ಅರ್ಧ ಹೋಗಿದ್ದದೆ ಅರ್ಧ ಅವನೇ ಮುಗಿಪ್ಪಿ ಅವು ಮತ್ತೆ ಪಕ್ಕಡ ಅಡಿಗೆ ಮನ್ಪನಾಗ ಒಂಜಿ ಟೇಸ್ಟ್ ತೂಡ ಬರ್ಚ ಐಕ ಉಪ್ಪು ಜಾಸ್ತಿ ಅದನ್ನ ಪುಳಿ ಜಾಸ್ತಿ ಅದನ್ನ ಇಂಜ ಜಾಸ್ತಿ ನೆರ್ಪನ ಏರಿಗೆ ಅಲ್ಪ ಹೋದು ಮಿರ ನೆರ್ಪೆರ ನೆರ್ಪು ಜೇರಿ ಮಿರ ಧನಿಯಾದಿ ಪು ಹೋಟೆಲ್ ನೆರ್ಪು ಜೇರಿ ಬೇರೆಗೆ ನೆರ್ಪು ನೆರಿಗೆ ಅವು ಏರು ಸಾವು ದಯ ಮರ ಅಡಿಗೆ ಮಲ್ತಿನ ಇಂಚನೆ ಬನ್ಪುಣೆ ಇಂಚನೆ ಬನ್ ಸಮಸ್ಯೆ ಎಲ್ಲ ಲುಂಡಿ ಮೇರ್ನತ ಓಕೆ ಇತ್ತೆ ನಿಗಿಲ್ ರಡ್ಡು ಜನ ಸರಿಯಾದ ಒಂಜಿ ಕರೆಕ್ಟ್ ಆದ ಹೋಟೆಲ್ ದುದಪೋಡು ಬಂದು ಏಪಾಂಡ ಯೋಚನೆ ಮಲ್ತಿತ್ತರ ಇದುಂಬು ಅತ್ ಹಿರಿಯ ಏನ ಬಗ್ಗೆ ಬೇರೆ ಸರಿ ಮಲ್ತಂದಿ ಸಂಬಳ ಜಾಸ್ತಿ ಕೊರದು ಬುಡ್ಕ ಅಂದೆ ಏಪಾಂಡ ತಿಂಗ್ ಮಲ್ತರ ದಿನ ಉಂಡ ಚಂದ ಸಂಬಳ ಕೊರುಲಿ ಸರ್ ಇಂದು ಸಮಸ್ಯೆ ಒಂದು ಕೊರೋನಾದ ಈ ಕೊರೋನಾ ಮಾತ್ರ ಇಂದೊಂದು ಸಮಸ್ಯೆ ಮತ್ತೆ ಬೋತನ ಅದು ಬಂಡ್ರತೆ ಎಂತ ಸಮಸ್ಯೆ ಐನೇ ಬಂಪೇರೆಂದು ಸಂಬಳ ಜಾಸ್ತಿ ಮಲ್ಪಡ ಬಂದಾಗ ಅವು ಆ ಸಮಸ್ಯೆ ಬಂದು ಬೇದತನ ಸಮಸ್ಯೆ ಉಂಡೇರಿಗೆ ಬೇತ ಸಮಸ್ಯೆ ದಾಲೇಜಿ ಇತ್ತೆ ಅಂಚಾಂಡ ಇತ್ತೆ ಒಟ್ಟಾರೆ ಅದು ಈ ಕೊರೋನಾದ ಸಮಸ್ಯೆ ಬುಕ್ ಇಂಬೇರ್ನ ಚೂರು ಸಮಸ್ಯೆ ಈ ಸಮಸ್ಯೆನ ಸರಿ ಅಂಡ ಇತ್ತೆ ಓವೇ ಕಾರಣಕ್ಕೆ ದಾಲ ಸಮಸ್ಯೆ ಜಂತೆ ಮಲ್ಪರೆ ದಾಲೇಜಿ ಇತ್ತೆ ಈರೆಗೆ ಒಂಜಿ ಸಂಬಳ ಜಾಸ್ತಿ ಕೊರೋಡು ಪಂಟ ಇಂಬೇರ್ ಪನ್ ಲೆಕ್ಕ ಈರಕ್ಕೆ ಏನ್ ಪರ ಅಂತ ಒಂಜಿ ಪ್ರಶ್ನೆ ಐತೆ ಚೂರು ಜಾಸ್ತಿ ಮಂತನ ಕೇಳಿ ತೊಂದರೆ ನಂಗೆ ನಮ್ಮ ಈ ತೋರ್ಸರ ಹೋಟೆಲ್ ಬೆಂತಾಗೆ ಅರೊಂಜಿ ದನಿನ ಐತೆ ಎಂಕ ಈ ತೋರ್ಸ ಒಂಜಿ ಉನ್ಪ ಒಂದು ಕೊಡ್ತಿರಾರೆ ಎಂಕ ಒಂಜಿ ಆರ್ನ ಪಾತ್ರೆಗೆ ನೇರ ಚೂರು ಜಾಸ್ತಿ ಮಲ್ತಿರ ಸಂಬಳ ಅವು ಮತ್ತೆ ಜಸ್ಟ್ ಇಲ್ಲಡಿ ಏಪಲ ಪಂಡಿಜಾರ ಆ ಸಂಬಳ ಜಾಸ್ತಿ ಕೊರ್ಪಿ ಜಾಲ ಕೊರ್ಪಿ ಹೊಟ್ಟೆ ಕೆಲಸ ಬಿಡುದು ಬಲ್ಲ ಅಂತ ಬಂದಿಜಾರ ಇಲ್ಲ ಪಂಪೇರಿ ಅಂಡ ಪಂಡ್ರ ನಮಕ್ ಕೊಂಜಿ ಈ ತೋರ್ಸೋಡು ಬೆಂದದ್ದು ದನಿಲ್ ಒಂಜಿ ಅರ್ಧ ಸಾದ್ರಿ ಪಾಡೆಲ್ಲ ಮನಸ್ಲಾರ ಪೋಜಿ ಇತೀರ ಮದುವೆ ಸಂದರ್ಭ ಮತ್ತೆ ಬೇರೆ ಹೆಲ್ಪ್ ಮಾಡ್ತೀರಿ ಇರಿಗೆ ಮಲ್ತಿರ ಅವೇ ಗುರ್ತಗತ್ತ ಬುರ್ದು ಹೊಡ್ಜಾರ ಅಪ್ಪ ಒಂದು ಮಸ್ತ್ ಕಾಸು ಕೊಡ್ತಾರೆ ಆರೇ ಬತ್ತದ ವ್ಯವಸ್ಥೆ ಬರಮ ಬಡಪನ ವ್ಯವಸ್ಥೆ ಒಂದು ಎಂಕದಲ್ಲ ಪಾರ ಎಂಕಲ್ ಮದಿಮೆ ಮಂಟ ಪೂರ ಆರೇ ವ್ಯವಸ್ಥೆ ಮಾಡ್ತಾ ಕೊಡ್ತಾರೆ ಅಂಡ್ ಇತ್ಯದ ಸಮಸ್ಯೆ ಹಿಡಿದಾದ ಪಂಡ ಈರಿಗೆ ಒಂತೆ ಅರಿತ ರೇಟ್ ಜಾಸ್ತಿ ಮಾತ ವ್ಯವಹಾರ ಜಾಸ್ತಿ ಇಪ್ಪನ ಹಿಡಿದಾರ ಸಂಬಳ ಜಾಸ್ತಿ ಮಲ್ಪಡು ಈರು ಆ ಮರಳು ಬೇಲೆ ಮಾತ ಬಿಡಿಜ ಸಂಬಳ ಜಾಸ್ತಿ ಮಲ್ಪುಜಿಂದ ಅದು ಮಲ್ಪುಣ್ಣೆ ಹೆಚ್ಚಿನ ಸಂಬಳನು ಅಂಚತ್ತು ಎಂಕ್ ಬೋಡದು ಕರೆಕ್ಟ್ ಇಪ್ಪುಡು ಇತ್ತೆ ಆ ಸಾಮಾನು ಪುರ ಅದು ವೇಸ್ಟ್ ಪುರ ಮಲ್ಪೆರಲ್ಲಿ ಬೊಕ ಮ್ಯಾನ ಎಂಚಿನ ಯಕ್ಷಗಾನ ಪುರ ಹೋಯ್ತಿನಲ್ಲ ಇಲ್ಲ ಬೇಲೆದಲ್ಪ ಅವೇನು ಪುರ ಕರೆಕ್ಟ್ ಮಲ್ತಂಡ ಒಂಚೂರು ಜಾಸ್ತಿ ಕೊರ್ಪರಿ ಮನಸ್ಸು ಬತ್ತು ನಿಂಚೆ ಹೊರಡು ಬಂದು ಅಂಡ ಒಂಜಿ ಇಪ್ಪಾಡು ಇತ್ತು 15 ವರ್ಷದ ಉಳ್ಳೆ ಓಕೆ ಇತ್ತೆ ಸಂಬಳ ಬರೋದಿಲ್ಲ ನಿಂಬರಿಗೆ ಇತ್ತೆ 500 ರೂಪಾಯಿ ಬರೋದು 500 24 ಗಂಟೆ 14 ಗಂಟೆ 500 ರೂಪಾಯಿ ಇದೆ ಬಾರಿ ಕಮ್ಮಿ ಸತ್ಯ ಅಲ್ಲ ಇವರಿಗೆ ಕಮ್ಮಿ ಆಪುಂಡು ಕಮ್ಮಿ ಅಂಡ್ ಎಂಚ ಕಮ್ಮಿ ಆಪುನಿ
ವನಸುಪುರ ಮೂಲೆ ಮನ್ಪು ಮೂಲೆ ಮಂತ್ ಇಲ್ಲ ಒರಿಂದ ಯಾಲ ಪಂತೆ ಕೊಂಡೋದು ಪೋಲ ಬೇ ಒರಿ ಕಬಾಬ್ ಮಲ್ಪುನಾಗನೆ ಕಾಟದಿ ನಾವು ಹೆಂಗ್ ಬೆಚ್ಚ ಸಮಸ್ಯೆ ಇದು ಈರಿಗೆ ಒಂಜಿ ಇದನ್ನ ಕೊಂಜಿ ಏತ್ ಮಾತಬಹುದು ಈರಿಗೆ ಒಂಜಿ ಏತ್ ಒರಿಪುಂಡಿ ಈರಿಗೆ ಎಂಕೇತ್ ಒಂಜಿ 10-16,000 ಒರಿಪುನ ತಿಂಗಳಿಗೆ ತಿಂಗಳಿಗೆ ಅಂದ್ ಯಾನ್ ಮುರನೆ ದೂಪ ಬೇರೆ ಬಂಜಿ ಇಂಚ ಉಂಡದೆ ಬಂಜಿ ಐನೂರು ನೋಟ್ ತೀರ್ದಿಂಜೆಲ್ಲ ಕಾಂತೋ ಬಂಜಿ ತುಲೆ ಅವು ನೋಟು ದೀದೆ ಆತ ಮಲ್ಲ ಈತ ಬತ್ತದ ಒಂಜಿ 500 ರೂಪಾಯಿ ಮಾತ್ರ ಕೊರ್ಪಣೆ ಪಂಡ ನಿಜವಾದ ಬೇಜಾರ ಸಂಗದ ಬಂಡ ಆರೆಗ್ಲ ಸಮಸ್ಯೆ ಉಂಡು ಇದು ಆಕ್ಚುಲಿ ನಮ್ಮ ಮುಲ್ರ ಜನ ನೀನು ಕುಲ್ಪಾದ ಇನಿ ಪಾತ್ರೊಂದು ಇಪ್ಪನ ಪಂಡ ಮುಗುರ ಜನದ ಸಮಸ್ಯೆ ಮಾತ್ರ ಆತ್ತೆ ಈ ಕಾರ್ಯಕ್ರಮ ತಗೊಂಡು ಇಪ್ಪನ ಅಂಚಿನ ಮಸ್ತ್ ಜನದ ಸಮಸ್ಯೆ ಎಲ್ಲ ಅವೇ ಆದಿಪ್ಪು ಸೊ ಇನ್ನು ಬೆನ್ಪ ಪೇರು ಅಗ್ಲಿ ಬೋಡಿನ ಅಗ್ಲಿಗೆಲ್ಲ ಒಂಜಿ ಫ್ಯಾಮಿಲೀಸ್ ಇಪ್ಪುಂಡು ಅಗ್ಲಿಗೆಲ್ಲ ಕಷ್ಟ ಇಪ್ಪುಂಡು ಅಂಚದ ಇಪ್ಪನಾಗ ಈ ಬೆನ್ಪನಾಗ ಅವೇ ರೀತಿಯ ಒಂಜಿ ಸಂಬಳ ಕೊರ್ಲೇವ ಅಂಚಿನ ವಿಚಾರ ಸೊ ಅಗ್ಲೇನ ಫ್ಯಾಮಿಲಿ ಅಗ್ಲಿ ತೋಡಾಪುಣತ ಏಪಲ ಈರನೊಂಜಿ ಏಳಿಗೆಗೋಸ್ಕರ ಮುಗ್ಲು ಬತ್ತು ಮೂಲ ಇಪ್ಪನಾಗ ಅಗ್ಲನೊಂಜಿ ಏಳಿಗೆ ತೋಡಾಪುಂಡು ಮತ್ತೆ 13 ವರ್ಷ ಹಿಡಿದು ಇರಣ್ಣ ದಾದಾನೊಂಜಿ ಆಸೆನ ಪೂರೈಸಾರ ಆತಂಡ ಮದಿಮೆ ಜಾಪನ ಬಿಡುದು ಒಂಜಿ ಇಲ್ಲದ ಮಟ್ಟಕ್ಕೆ ಚೂರು ಚೂರು ಇಂಪ್ರೂವ್ ಅಂತ ಒಂದು ಬಾರಿ ಆತನತೆ ಬೊಕ್ಕ ಆಯ್ತಾ ಈ ಹೋಟೆಲ್ದ ಬೈ 400 ರೂಪಾಯಿ ಇತ್ತೆ ಅವು ಇತ್ತೆ ಐರುದು ದುಂಬು 80 ರೂಪಾಯಿ ಐತೆ ಫಸ್ಟ್ ಸೇರ 80 ರೂಪಾಯಿ ಆ 80 ರೂಪಾಯಿ ಅವ ಅರಿಕ್ಲ ಇತ್ತಿನ ಆತೆ 800 ರೂಪಾಯಿ ಇತ್ತದೆ ಅಂಡ ಪಕ್ಕ ಇಂಚಲ ಸುಧಾರ್ತ ಬೋಂತಿನ ಇತ್ತೆ 500 ರೂಪಾಯಿ ಮಲ್ಪಡ ಬಂಡಿ ಇರ್ನ ಹೋರಾಟ ಮಲ್ಲ ಇತ್ತು ತಾನಿ ಇತ್ತಿನಟ ಅಂದ ಚೋರೆ ಮಲ್ತದ ಓಕೆ ಇದು ದಾದ ಬಂಡ ಉಗ ಪೆರ ಇರು ಇಂಬೆರ್ಗೆ ಸಂಬಳ ಜಾಸ್ತಿ ಮಲ್ಪಡು ದಾಯ ಪನದೊಲ್ಲೆ ಬಂಡ ಈತೆ ನಿಗ್ಲು ನಡಿದಂತ ಜಗಳ ಮಲ್ತದ ಇನಿ ಆ ಹೋಟೆಲ್ ನೀವು ಬಂದ ಅಂಡ ಲಾಸ್ಟ್ ಎಲ್ಲೇ ನಿಗ್ಲು 2 ಜನಕ್ಲ ದಾಲ ವ್ಯಾಪಾರ ಇಜ್ಜಿ 2 ಜನಕ್ಲ ದಾಲ ಬಿಸ್ನೆಸ್ ಇಜ್ಜಿ ದಾಲ ಉದ್ಯಮ ಇಜ್ಜಿ ಅಂದತ್ತೆ ಸೊ ತೂಕ ನಿಗ್ಲು ಸರಿ ವ್ಯಾಪಾರ ಅಂದ್ ಒಂಜಿ ಕಾಲ್ ರೆಡಿ ಇಲ್ಲ ಕಾಲ್ ಆಡ ಬಾತೆರ್ಗ ಹಲೋ ಹಲೋ ಸರ್ ನಮಸ್ತೆ ನಮಸ್ತೆ ಇರ್ನ ಬದರ ಹೋಟೆಲ್ ದ ಹೋಟೆಲ್ ದನಿಲ ಒಲ್ಲೇರು ಮೂಲು ಹೋಟೆಲ್ ದ ಕುಕ್ಕಲ ಒಲ್ಲೇರು ಪಾತೆರ್ಲ ಸರ್ ಯಾನ್ ಸಂತೋಷ್ ಪುಷ್ಕರ ಆಡ್ತಿರ್ದು ಸಂತೋಷ ಅಣ್ಣ ಪಲ್ಲೆ ದನಿಕಲ ನಮಸ್ತೆ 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 ಸಂತೋಣ ಬನ್ನಿ ಇಂದು ನಿಕ್ಲ ಬಾರಿ ಕಂಪ್ಲೇಂಟ್ ಉಂಡತ್ತೆ ದನಿ ದಾದಣ್ಣ ನಿಕ್ಲ ಇನ್ನಿವರೆನ ಬನ್ಸಲ ಗೋಲಿ ಬಜಲ ಮಣತನ್ನ ಕೊರ್ಪಾರ್ಗೆ ದುಡ್ಡುಗು ಮುಕ್ಕ 2 ದಿನ ಆಯ್ನ ಬನ್ಸಲ ಗೋಲಿ ಬಜಲ್ಲ ಕರಿ 3 ದಿನ ತಾನಿ ಭತ್ತನ ಕಸ್ಟಮರ್ಗೆ ಅರ್ಧ ಕೊರ್ಪಾರ ಎಂದು ಸುದ್ದಿ ಉಂಡು ಇಜ್ಜಪ್ಪ ಎಂಕ್ಲ ನಾನ್ ವೆಜ್ ಆತ ಎಂಕ್ ನಾನ್ ವೆಜ್ ಎಂಕ್ಲ ಬನ್ಸೋಲ್ ಅನ್ಪ ಬೇತೋಡ ಚೇಂಜ್ ಆದನರೆ ಹೋಟೆಲ್ ಚೇಂಜ್ ಆದನೆ ಎಂಕ್ಲ ನಾನ್ ವೆಜ್ ಆತ ಬನ್ಸಿರ ಗೋಲಿ ಬಜಲ ಅರ್ಧ ಪಾಲ್ ಗಟ್ಟದ ಕೊರ್ಪಾರ ಎಂದು ಸುದ್ದಿ ಉಂಡು ಐಕ್ಯದ ಕಾಪಿ ಅದೊಂದರಿಗೆ ಭತ್ತದ ಕಸ್ಟಮರ್ ಫ್ರೀ ಇಂದ ಮನ್ಪಾರಿಗೆ ಇಜ್ಜಪ್ಪ ಓಲು ಅವು ಆತ ಕೈತಲ್ದ ನಮ್ಮ ಹೋಟೆಲ್ ಅತ್ತ ಅವು ವೆಜ್ ಹೋಟೆಲ್ ಆಪದ ತುಲೆ ಸಂತೋಷ ಕರೆಕ್ಟ್ ಇದು ಅದೇ ಗೊತ್ತಿಲ್ಲ ಮುಗುಳು 2 ಜನ ಗಲಾಟೆ ಮಾತೊಂದು ಮುಗುಳಿನ ಬಗ್ಗೆ ಅಪಪ್ರಚಾರ ಮಾತೊಂದಿಲ್ಲ ರಾವ್ ಮುಗುಳು 2 ಜನಕ್ಕೆ ತೆರಿತನಲ್ಲ ಇಜ್ಜಿ ಎಲ್ಲಿಗೂ ಹೋಟೆಲ್ ಬಂದು ಮಲ್ಪೇರು ತುಂಡಲ್ಲ ತೂ ಈ ರೀತಿ ಅವು ಎಂಕಲ್ನಾತ್ತವು ಎಂಕ್ಲ ನಾನ್ ವೆಜ್ ಆತಪ್ಪ ಇಜ್ಜಪ್ಪ ಎಂಕ ಸುಮಾರು ಸಲ ಸಿಕ್ಕಿದ ಬೋರಿಯರು ಸುಮಾರು ಒಂದು 2-3 ಜನ ಬಂದೇರು ಅಲ್ಪ ಫ್ರೀ ಕೊಡ್ತಾರಲ್ಲ ಅಂದ್ರೆ ಬಂದ ಎಂಕ್ಲ ಬಿಸ್ನೆಸ್ ಬೆಟ್ಟು ಬೋರ್ನದೆ ಓಕೆ ತೂಕ ಮುಗಿಲು ಬನ್ಸಲ ಗೋಲಿ ಬಜೆಲ್ ಕಟ್ಟಿದ್ದು ಕೊಡ್ತಾರ ಅಂತ ಕೇನು ಕಾಲ್ ಮಾಡ್ತಾರೆ ಥ್ಯಾಂಕ್ ಯು ಸಂತೋಷ ಅಣ್ಣ ಥ್ಯಾಂಕ್ ಯು ಒಂದು ಸಮಸ್ಯೆ ನಿಗ್ಲ ನಿಜವಾದ್ಲ ಅತಿತೆ ಕಾಲರ್ ಬತ್ತರ ಬಂತ ನಿಗ್ಲ ಮೆಲ್ಲ ತಪ್ಪ ಇಲ್ಲ ಎಂಕ್ಲ ನಾನ್ ವೆಜ್ ಹೋಟೆಲ್ ಎಂಕ್ಲ ಗೋಲಿ ಬಜೆ ಬನ್ಸ್ ಮಲ್ಪೋಣ ಮಲ್ಪುಜಪ್ಪ ಒಳ್ತು ಎಂಕ್ಲ ಮಲ್ತ ಅಂಜ ಮಲ್ತ ಪರೋಟ ಚಪಾತಿ ಅಂಚಿನ ಐಟಮ್ ಆ ತರದ ಐಟಮ್ ಮಲ್ಪ ಎಂಕ್ಲ ಬನ್ಸ್ ಎಂಕ್ಲ ಕೋರ್ದ ಬಿಡಿಯಲ್ಲ ಬನ್ಸ್ ಇನ್ ಬೇರೆ ಆರು ಬೇತ ಹೋಟೆಲ್ ಬೋದ್ಕೊನೊತ್ತು ಎಂಕ್ಲ ಹೋಟೆಲ್ ಬೊಕ್ಕೊಂಜಿ ಬಂಡೇರು ದುಮ್ನಾ ಅಂತ ಪುರಿ ದುಮ್ನಾ ಅಂತ ಅಂಬಿ ದೀಡೋಡೆ ಮಿಲ್ಲಡೆ ಅವಲ ಅಂತ ಆರ್ ಲಗಾಡಿ ತೆರೆ ಕರೆಕ್ಟ್ ಸೊ ತುಲೆ ಒಂದು ಆ ನಿಗ್ಲ ಬಗ್ಗೆ ಮೈಪ್ನ ಅಪಪ್ರಚಾರ ಅಂದೆ ಅಂದಂ ನಿಜ ಒಂದು ನಿಗ್ಲ ಜನ ಗಲಾಡ್ತಾರ ಅಂದ ಇನಿ ನಿಗ್ಲ ಜನ ಇತ್ತ ಸರಿ ಇತ್ತದು ಮೂಲ ಬತ್ತದ ದಾಲ ಗಲಾಟೆ ಜನ ನಿಗ್ಲ ಸರಿಯಾದ ಪಾಯರ್ ಪಂಟ ಎಲ್ಲ ನಿಗ್ಲನ ಬಗ್ಗೆ ಏರ್ಲದಾಲ ಅಪಪ್ರಚಾರ ಮಲ್ಪೆರೆಜ್ಜಿ ಸೊ ನಿಗ್ಲ ಜನ ಇಂಚ ಸರಿಯಾ ಪರದೆ ನಡಬಲ್ಲೈತೆ ಏನ ಐನೇ ಬಗ್ಗೆ ಪತ್ತಿರೋದಿತ್ತೆ ಕಡೆ ಇಂಬೆರಿಗೆ ಸಂಬಳ ಜಾಸ್ತಿ ಮಲ್ಪಲ್ಲ ಇಂಬೇರೆ ನಲಿಕೆ ತೆಲಿಕೆ ಮಾತ್ರ ಉಂತ ಗೌಲು ಬುಕ್ ಪತ್ತೊಂದು ಸ್ಟೇಜ್ ಕೊರ್ಕ ಇಂಬೇರಿಗೆ ನಲಿಪೇರ ಅತೆ ಇಂಬೇರಿಗೆ ಸಂಬಳ 500 ರೂಪಾಯಿ ಹಿಡಿದು ಏತ್ ಮಲ್ಪಾರ ಜಾಸ್ತಿ ಒಂಜಿ 700 ರೂಪಾಯಿ ಮಲ್ಪೋಗ ಏನು ಯಾವ ಇರಿಗೆ ಓ ಯಾವ ಯಾನ ಆಜಿನ ಮನ್ಪಂಡಿತ್ತೆ ಆ 700 ಬುಕ್ಕಳ ಗುರಿಸಿ ಅಂಡ್ ಇಪ್ಪಡಂದು ಇದನ್ನ ಒಂಚೂರು ಜಾಸ್ತಿ ಅಂಡತೆ ಓಕೆ ಅಂಚಡಿ ಯಾನ್ ದಾಯ ಬರೋದಿಲ್ಲ ಬಂಡ ಒಂದು ನಿಗಲ ಮಾತ್ರ ಸಮಸ್ಯೆ ಇಲ್ಲ ಎಕಡೆ ಮಲ್ಲೆಕನೆ ಮಸ್ತ್ ಜನದ ಸಮಸ್ಯೆ ಒಂದುವೆ ಹೋಟೆಲ್ ಮಲ್ಪೇರು ಹೋಟೆಲ್ ಮಲ್ತದ ನಮ್ಮ ಈ ರೀತಿ ಅಡಿಗೆದಾಗೆಲ್ಲ ಬುಕ್ ಓನರ್ಲ ಜಗಳ ಮಲ್ತದಿತ್ತಂಡ ಎಲ್ಲೇ ಹೊಸೊಬ್ಬ ಅವರೇನು ನಾಡ್ನಾಗ ಆ ಜನ ಬರ್ತದ ಎಂಚ ಡಿಮಾಂಡ್ ಜಿಪ್ಪಿರ ನೀರಿಗೆ ಗೊತ್ತುಜಿ ಸೊ ಐದು ಮಲ್ಲ ಸಮಸ್ಯೆ ಎಲ್ಲ ಬರು ಬುಕ್ ಈರ್ನ ಬಂಜಿಗಳು ಹಿರೇ ಕಲ್ಪಾಡ್ಲಿಕ್ಕೆ ಹಾಕೊಂಡು ಈರ್ನ ಬಂಜಿ ಈರ್ಲ ಕಲ್ಪಾಡ್ಲಿಕ್ಕೆ ಹಾಕೊಂಡು ಸೊ ನಮ್ಮ ಡಿಪ್ಪನ ಅಂಚಿನ ಸಮಸ್ಯೆನ ನಮ್ಮನೆ ಸರಿ ಮಲ್ತ ನೋಡು ಒಂದು ಅಂಚಂಡ ಈರ್ನ ಬೇಡಿಕೆ ಬೇರೆ ಪೂರೈ ಸೇರಿ ಹೇಳಿದ್ರು ಕೊರ್ಪೇರು ನನ್ನ ಒಬ್ಬೆ ಕಾರಣಕ್ಕೆ ಇಂಚ ಮತ್ತೆ ಜಗಳ ಯಾರಿಜ್ಜಿ ಹೋಟೆಲ್ ಒಬ್ಬೆ ಕಾರಣ ಬಂದ್ ಮಲ್ಪಿಜಾರ ಅನ್ನೋದು
ಇಂಬೆಡ್ತಾರ ಬಂದು ಮಲ್ತಾರೆ ಪಣ್ಣ ಇಜಿ ಬಂದು ಮಲ್ತೆ ಅವು ಒಂದಂತ ಹೆಂಗ್ ಗೊತ್ತಿತ್ತು ಅದು ಮಲ್ತದ ಕೊಡ್ತೆ ಬಂದದ ಮಲ್ತನ ಕೂಡ ಆನಿ ಬನ್ಪಿ ಹೆಂಗ್ ಸಂಬಳ ಜಾಸ್ತಿ ಅನ್ಪಡು ಕೋಟೆ ಬಂದು ಮಲ್ಪದ ಬಂದು ಮಲ್ತನ ಆನಿ ಲಾಕ್ಡೌನ್ ಅಪ್ಪಗ ಮಾತ್ರ ಓಕೆ ಅಂಚಣ್ಣ ನಿಗ್ಲಿತ್ತೆ ಕರೆಕ್ಟ್ ಆಫರ್ ಸೊ ಇಂಬೆರೆಗ್ಲ ಪಲ್ಲೆ ಆಯ್ತು 700 ರೂಪಾಯಿ ಮಲ್ತಾರೆ ಇಂಬೆರೆಗೆ ಈರ ಪಲ್ಲೆ ದಾದ ಇಂಚ ಇಪ್ಪಡು ಹೋಟೆಲ್ ನಾನು ಕರೆಕ್ಟ್ ಆದ ಇಪ್ಪಡು ಆನಿನ ಡ್ಯಾನ್ಸ್ ಬರು ಅಂತ ಅವಳು ಅಂತ ಬತ್ತ ಸಾಮಾನು ಬರ ಹೆಚ್ಚ ವೇಸ್ಟ್ ಮಲ್ಪಾರ ಅಲ್ಲಿ ಇಚ್ಚದ ರೇಟ್ ನಿಗೂ ಗೊತ್ತುಂಡು ಎಣ್ಣೆದ ರೇಟ್ ಗೊತ್ತುಂಡು ಒಂದು ಎಣ್ಣೆದ ಸರಿ ಅಂಚಣ್ಣ ರೆಡಿ ಜನ ಕರೆಕ್ಟ್ ಆಯ್ರು ಇಂಬೇರೆ ಸಂಬಳ ಇರಲಿ ಜಾಸ್ತಿ ಮಾಡ್ತಾರೆ ಸೊ ನನ್ನದೊಂದು ನಿಗ್ಲಿನ ಹೋಟೆಲ್ ಉದ್ಯಮ ಎಡ್ಡ ರೀತಿ ನಡಪಡ ಬಂಪಂಚಿನ ನಮ್ಮ ಆಶಯ ಸೊ ನನ್ನೊಂದು ಜೋಡಿ ಬರ್ತದೆ ನಮ್ಮ ಕುಸಲ ಚಾವಡಿ ಕಾರ್ಯಕ್ರಮ ಸರಿ ಆತಾರೆ ನಿಗ್ಲು ಸೊ ರೆಡಿ ಜನಕ್ಕೆ ಥ್ಯಾಂಕ್ಸ್ ರಜನ ಸೆಕೆಂಡ್ ಕೊರಲ್ಲ ಅನ್ಸರ್ತಿದ್ಗ ಓಕೆ ಸರಿ ಆಯ್ತು ಆತ ಯಾವ ಥ್ಯಾಂಕ್ ಯು ಅಂಚಾದಿತ್ತನೆ ಕುಸಲ ಚಾವಡಿ ಕಾರ್ಯಕ್ರಮ ನಾನು ವಾಪಸ್ ಕಂಟಿನ್ಯೂ ಮಲ್ಪೆ ಒಂಜಿ ಬ್ರೇಕ್ ಹಿಡಿದು ಬುಕ್ಕ ಟೇಕ್ ಎ ಸ್ಮಾಲ್ ಬ್ರೇಕ್. ಮಂದೇವ್ ಎಜುಕೇಶನಲ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಗುಣಶ್ರೀ ಪ್ರಥಮ ದರ್ಜೆ ಕಾಲೇಜು ಮತ್ತು ಪದವಿ ಪೂರ್ವ ಕಾಲೇಜು. ಅವೈಲೇಬಲ್ ಕೋರ್ಸ್ ಆಫ್ PUC, ಸೈನ್ಸ್, ಕಾಮರ್ಸ್, ಕಂಪ್ಯೂಟರ್ ಸೈನ್ಸ್, ಡಿಗ್ರಿ, ಬಿಕಾಂ ಅಂಡ್ ಕಂಪ್ಯೂಟರ್ ಅಪ್ಲಿಕೇಶನ್. ಪದವಿ ವಿದ್ಯಾರ್ಥಿಗಳಿಗೆ ಉಚಿತ ಟ್ಯಾಬ್ ವಿತರಣೆ, ವಿವಿಧ ಸ್ಪರ್ಧಾತ್ಮಕ ಪರೀಕ್ಷೆಗಳಿಗೆ ಉಚಿತ ತರಬೇತಿ, ಉತ್ತಮ ಪ್ರಯೋಗಾಲಯಗಳು ಮತ್ತು ನುರಿತ ಶಿಕ್ಷಕರು, ಮಕ್ಕಳ ಪ್ರತಿಭೆ ಮತ್ತು ಸೃಜನಶೀಲತೆಗೆ ವಿಶೇಷ ಆದ್ಯತೆ, ಕಡಿಮೆ ಶುಲ್ಕದೊಂದಿಗೆ ಉತ್ತಮ ಶಿಕ್ಷಣ, ಕ್ರೀಡಾ ಚಟುವಟಿಕೆಗಳಿಗೆ ವಿಶೇಷ ಆದ್ಯತೆ ಮತ್ತು ತರಬೇತಿ, ಅಚ್ಚುಕಟ್ಟಾದ ಮೂಲಭೂತ ಸೌಕರ್ಯಗಳು, ಸ್ಕೂಲ್ ಬಸ್ ವ್ಯವಸ್ಥೆ. ದಾಖಲಾತಿಗಾಗಿ ಹಿಂದೆ ಸಂಪರ್ಕಿಸಿ. ಗುಣಶ್ರೀ ವಿದ್ಯಾಲಯ ಪದವಿ ಮತ್ತು ಪದವಿ ಪೂರ್ವ ಕಾಲೇಜು, ಸಿದ್ದಕಟ್ಟೆ, ಬಂಟ್ವಾಳ, ದಕ್ಷಿಣ ಕನ್ನಡ. 574237. ಮೊಬೈಲ್ 9449510815 9448058600 9164773645 97311500468. ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು ಪುತ್ತೂರು. ಅಡ್ಮಿಷನ್ ಓಪನ್. ಪ್ರಕೃತಿ ಸಿರಿಯ ನಡುವೆ ಗುಣಮಟ್ಟದ ಶಿಕ್ಷಣ. ಆಯಾ ವಿಭಾಗಕ್ಕೆ ಪ್ರತ್ಯೇಕ ಲ್ಯಾಬ್, ಆಧುನಿಕ ಉಪಕರಣ, ಅನುಭವಿ ಶಿಕ್ಷಕ ವೃಂದ, ರಾಜ್ಯದಲ್ಲಿ ಉನ್ನತ ವಿದ್ಯಾಸಂಸ್ಥೆ ಎಂಬ ಹೆಗ್ಗಳಿಕೆ. ವಿವೇಕಾನಂದ ಕಾಲೇಜಿಗೆ ಕಲಶದಂತಿರೋ ವಿಶಾಲ ಗ್ರಂಥಾಲಯ. ಉತ್ತಮ ಅಂಕ ಪಡೆದ ವಿದ್ಯಾರ್ಥಿಗೆ ಕಾಲೇಜು ವತಿಯಿಂದ ವಿಶೇಷ ಮಾನ್ಯತೆ. ವಿದ್ಯಾರ್ಥಿನಿಗಳಿಗೆ ಸುಸಜ್ಜಿತವಾದ ಪ್ರತ್ಯೇಕ ವಸತಿ ನಿಲಯ. ಶುಚಿತ್ವಕ್ಕೆ ಹೆಚ್ಚಿನ ಒತ್ತು ಕೊಟ್ಟು ಆರೋಗ್ಯಕರವಾದ ಸಸ್ಯಾಹಾರಿ ಆಹಾರ. ವಿದ್ಯಾರ್ಥಿಗಳ ಅನುಕೂಲಕ್ಕಾಗಿ ಬಸ್ ವ್ಯವಸ್ಥೆ. ವಿಶೇಷ ಪ್ರತಿಭೆಗಳಿಗೆ ಸಿಇಟಿ, ನೀಟ್, ಜೆಇಇ, ಸಿಎ, ಸಿಪಿಟಿಗಳಿಗೆ ವಿಶೇಷ ತರಬೇತಿ. ಕ್ರೀಡೆಯಲ್ಲಿ ಮಕ್ಕಳನ್ನ ಮುನ್ನಡೆಯುವಂತೆ ಮಾಡಲು ವಿಶಾಲವಾದ ಕ್ರೀಡಾಂಗಣ. ಮಕ್ಕಳ ವಿಶೇಷ ಜ್ಞಾನಕ್ಕಾಗಿ ರೇಡಿಯೋ ಪಾಂಚಜನ್ಯ, ವಿಕಸನ ಟಿವಿ. ಉತ್ತಮ ಭವಿಷ್ಯಕ್ಕಾಗಿ ನಿಮ್ಮ ಆಯ್ಕೆಯಾಗಿರಲಿ ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು. ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು, ನೆಹರು ನಗರ, ಪುತ್ತೂರು. ಕಾಂಟ್ಯಾಕ್ಟ್ 94459330 9483146330. ಇಮೇಲ್ ss016puc@gmail.com. ವೆಬ್ಸೈಟ್ www.vcpuc.vivekanandaedu.org. ವೀಕ್ಷಕರೇ, ಕುಸಲ ಚಾವಡಿ ಕಾರ್ಯಕ್ರಮಕ್ಕೆ ನಾನು ನಿಗಲೆ ಮಾತ್ರೆಗಳ ಸ್ವಾಗತ. ಈತು ಬರುತ್ತು ಒಂಜಿ ಕಾನ್ಸೆಪ್ಟ್ ದೊಟ್ಟಿಗೆ ನಿಗಲಿನ ಮಾತಿನ ತೆಲಿಪಾಯಿ ನಂಚಿನ ಕೊಂಜಿ ಈ ಸಮಾಜದ ನಡಪ ನಂಚಿನ ಒಂಜಿ ನೈಜತೆ ಅವಲ. ಸೊ ಐನು ಮಲ್ತಿನಗಳು ಎರಡು ಜನ ಕಲಾವಿದರ ಪಂಟ ನಮ್ಮೊಟ್ಟಿಗೆ ಜಗದೀಶ್ ಪಂಡ ಇಂಬೇರೆ ಈರೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದು ಕುಸಲ ಚಾವಡಿಗೆ ಅಂಚನೆ ಗಣೇಶ್ ಉಳ್ಳೇರಿ ಈರೆಗಳ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಸರ್. ಓಕೆ, ಇನಿ ನಮ್ಮ ಈ ಎರಡು ಜನ ಕಲಾವಿದರ ಬಗ್ಗೆ ನೀ ಪಾತಿರೋಡು ನಮ್ಮ ರಂಗಭೂಮಿಗೆ ಎಂಚ ಬತ್ತಾರೆ ಬುಕ್ಕ ರಂಗಭೂಮಿದ ಜೀವನ ಎಂಚ ಉಂಡು. ಕೇವಲ ರಂಗಭೂಮಿನ ಮಾತ್ರ ನೀವು ಎರಡು ಜನ ನಂಬೊಂದಿಪ್ಪು ಅತ್ತ ಬೇದ ತಂಡ ವರ್ಕ್ ಮಲ್ತಂದುಲ್ಲಾರ ಬುಕ್ಕ ಹೊಸ ಹೊಸ ಜವನಿರ ಮಾತ ಇನಿ ಬರೋದಿಲ್ಲ. ಜವನಿರ ಮಾತ್ರ ಮಾತೆಲ್ಲ ಬರೋದಿಲ್ಲ ರೀ ನಾಟಕ ರಂಗಭೂಮಿ ಸೈಡ್ಗೆ ಮುಗ್ಲೆ ಮತ್ತೆ ಕೊರ್ಪು ನಂಚನಕ್ಕೆ ಪಾತ್ರದಾದ ಅಂದೆ. ಸೊ ಒಂಚದಿತ್ತ ನಮ್ಮ ಜಗದೀಶ್ ಇರ್ಪಲ್ಲೆ ಈರ್ನ ಜೀವನ ರಂಗಭೂಮಿಗೆ ಫಸ್ಟ್ ಪಾದಾರ್ಪಣೆ ಮಾಡ್ತೀನಿ ವಾ ಒಂಜಿ ಏಜೆಡ್
ಯಾನ್ ರಂಗಮಂದಿರ ಫಸ್ಟ್ ಎಂಟ್ರಿ ಆಯ್ನ ಬಂಡ ಹೈಸ್ಕೂಲ್ ಜೀವನೋಡು ಎಂಟ್ರಿ ಆಯ್ತು ಅವಳ ಇನ್ನು ಅಕ್ಕ ನಮಗೆ ನಾನು ಒಯ್ತೊಂದು ರಂಗೋಗು ಉಂಟಾಯ್ತು ಫಸ್ಟ್ ಕಿಸಾನ್ ಬಲ್ನಾಡು ಇತ್ತೆ ಬ್ಯಾಂಗ್ಳೂರಲ್ಲಿ ಸೀರಿಯಲ್ ಬುರಲ್ಲಿ ಗುರು ರಾಘವೇಂದ್ರ ವೈಭವ ಪ್ರಾಂಡ್ ಅದಟ್ಟು ಬುರ ಆಕ್ಟ್ ಮಾಡ್ತಾನೆ ಬುಕ್ಕೈತೆ ಸಹ ನಿರ್ದೇಶಕ ಅದು ಬುರಲ್ಲಿ ಧಾರಾವಾಹಿ ಆಯ್ ಫಸ್ಟ್ ಗೆ ನಾನು ಎಂಟ್ರಿ ಮಾಡ್ತೇನೆ ಆಯಲ್ಲ ಎನ್ನ ತಿರ್ತ ಕ್ಲಾಸ್ ಇತ್ತು ಇಂಜ ರಡ್ಡದ ಕ್ಲಾಸ್ ಇತ್ತು ಅಂಡಾಜಿ ಮಾಮನ್ ಲದ ಬೋರ್ಡ್ ಬಂದ್ಬಿಟ್ಟು ತುಡಿತದೆ ಅದು ಮಾವಂಬರ್ ಪೇರ್ ಬಂದ್ಪಣ ಒಂಜಿ ನಾಟಕ ಐಟು ಕಾಮಿಡಿ ರಡ್ಡು ಪೊಲೀಸ್ನ ಯಾನ್ಲ ಆಯ್ಲ ಇಂಕ ರಡ್ಡು ಜನ ಕಾಮಿಡಿ ಪಂಡ ಇಂಕ ಅವಾಗ ನಾಟಕದ ಗಂಧಗಲಿ ಗೊತ್ತು ಆ ಪಂಡ ಎಲ್ಲಿ ಇಡ್ತು ಚಾಲು ಸಾರಿ ಪಾತ್ರ ಮಾತ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಎಂಕ್ ಕುಂಬಾರ ಆಕ್ಷನ್ ಬರ ಮಲ್ತೊಂದುಲ್ಲೆ ಮಂತ ಅಂಚಿಂಚು ನಾಟಕ ನಾಟಕ ಮಲ್ತ ಪಂಡ ಇರ್ನ ಹೈಸ್ಕೂಲ್ ಕೊಣತ್ತಿನಿ ಪಂಡ ಕಿಸಾನ್ ಬಲ್ನಾಟ ಪಂಡ ಇರ್ನ ಬರ್ಮ ಏತೆ ಓಕೆ ಓಕೆ ಅಂಡ ಇರಗೆ ಈ ಹೈಸ್ಕೂಲ್ ಜೀವನದ ಮುಟ್ಟ ಈ ನಾಟಕ ಬರೋಡು ಇಜನ್ ಈ ಸ್ಟೇಜಿಗೆ ಬರೋಡು ಇಂಜನ್ ಪಂಡ ದಾಲ ಯೋಚನೆ ಇಜ್ಜಂಡ ನಾಟಕದ ಆತ್ಮಲ್ಲ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಂಡ್ ಪಂಡ ಎಂಕ್ಲ ಫ್ಯಾಮಿಲಿ ನಾಟಕ ಅಡಿತನಾರು ಎನ್ನ ಪಪ್ಪ ಮಲ್ಲ ಕಾಮಿಡಿ ಮಲ್ತ ಓ ಆಂಡ ಈರೆಗ ಅಂಚಿಂದಾಲ ಇಜ್ಜಂಡ್ ಬಟ್ ಇಂಬೇರೆ ಬರೋಡಿತ್ತೀನಿ 60 ಬರೋಡಿತ್ತೀನಿ ಬರ್ಲದ ಬರತೆ ಓಕೆ ಹೈಸ್ಕೂಲ್ ಜೀವನ ಇನ್ನ ನಾಟಕ ರಂಗ ಎಂಟ್ರಿ ಅಂಡ್ ಅಂಚ ನಮ್ಮ ಗಣೇಶಣ್ಣನ ಜೀವನ ರಂಗಭೂಮಿ ಪಾದಾರ್ಪಣೆ ವಾ ವರ್ಷ ಅಂಡ್ ಅಂಡ ಅವೆ ಹೈಸ್ಕೂಲ್ ಪೋನಿಪ್ನಾಗ ಬೆತೆ ಬೆತೆ ಸ್ಕೂಲ್ ಅಥವಾ ಒಂಜಿ ಕ್ಲಾಸ್ಮೇಟ್ ಓಕೆ ಅಪ್ಪ ಅಪಗದ ಸ್ನೇಹ ಇತ್ತೆಲ್ಲ ಕಂಟಿನ್ಯೂ ಆಗುಂಡ ಸ್ನೇಹ ಗೊತ್ತ ಎಂಕ್ಲು ಒಂಜಿ ರಿಲೇಷನ್ ಚಿಕ್ಕಪ್ಪ ನಮಗೆ ನನ್ನ ರಿಲೇಷನ್ ನೆಟ್ ಸಂಬಂಧ ಅವೇನೋ ಹೈಸ್ಕೂಲ್ ಟೈಮ್ ಹೈಸ್ಕೂಲ್ ಇಪ್ಪನ ಮಲ್ತಾವು ಅಂಡ ಅವೇ ಮಾಂಬರ್ ಪೇರು ನಾಟಕ ಮೈಟ್ ಮಲ್ತ ಐಟ್ ಒಂಜಿ ಭಗ್ನ ಪ್ರೇಮಿನ ಮಲ್ತೇನೆ ಅವಾಗ ಅಪ್ಪ ಗೊತ್ತಿದ್ದಲ್ಲ ಇಪ್ಪಾಗ ಏರ್ಲ ಗುರುಕುಲ ಜಂಕ್ಲ ಮಾಸ್ಟರ್ ಇತ್ತೇರು ಸುಜಯ್ ಬಂದು ಆರೊಂಜಿ ಬತ್ತೊಂದು ಚೂರು ಚೂರು ಪಂದ್ ಕೊರ್ಪೈದಾರೆ ಮಲ್ಪದ ಅಂಚ ಸ್ಕೂಲ್ ಡೇ ಟೈಮ್ ಮಲ್ತ ಆಯ್ರದ್ದು ಬುಕ್ಕ ಸುಮಾರು ಟೈಮು ಏನೇ ಮುಲ್ಪ ಚಿಜ್ಜನ ಅಂಚಿ ಬೇತೆ ದೂರ ಬೇಲೆ ಮತ್ತೆ ಪೋದಿತ್ತೆ ಕೂಡ ಆ ಸೈಡ್ ಮತ್ತೆ ಆ ಟೈಮ್ ಮುಲ್ಪ ಟೀಮ್ ಮಾಡುವೆ ಬಂಗಾರ ಗಾಡಿದ್ರ ಪುರ್ತು ಟೀಮ್ ಅಂತಾರೆ ಮುಕ್ಳು ಏನೇ ಜನ ಟೀಮ್ ಆ ಟೀಮ್ ಇಜ್ಜಂಡೆ ಆಯ್ರು ಕೊಂಚ ಸರ್ತಿ ಊರಿಗೆ ಬತ್ತಿಪ್ನಾಗ ಮುಕ್ಲವೆ ಫಸ್ಟ್ ಅಜ್ಜಿಗೇರ್ಲಜ್ಜಿ ನಾಟಕ ಅಜ್ಜಿಗೇರ್ಲಜ್ಜಿ ಅವು ಸೂಪರ್ ಆದ ಬಾರ್ಸ್ ಹೋಗಲ್ಲ ಬಾರಿ ಪುರ್ಲ ಆದ ನಾಟಕ ಆ ನಾಟಕದ ಕ್ಯಾಸೆಟ್ ಮಲ್ತಿದ್ದಾರೆ ಮಕ್ಳು ಆ ಕ್ಯಾಸೆಟ್ ಅಂತೀಯೆ ಫುಲ್ ತೀಯ ಕ್ಯಾಸೆಟ್ ಮೂಜಿ ನಾಲ್ಕು ಕ್ಯಾಸೆಟ್ ಫುಲ್ ತೀಯೆ ಆ ಕ್ಯಾಸೆಟ್ ತೂತು ಎಂಕ ಮರಲು ಬರ್ತದೆ ನಾಟಕ ರಂಗಡ ಅದನ್ನ ಮಲ್ಪೋಡು ಈ ಟೀಮ್ ಮುಕ್ಳ ಟೀಮ್ ಒಟ್ಟಿಗೆ ಸೇರೋಡು ಅಂಚ ಏನಿಂಜ ಅಂತ ಮುಂಡ ಎಂಕಲ ನಾಟಕ ಟೀಮ್ದವ್ರು ಉಳ್ಳೇರೆ ಸುಧಾಕರ್ ಕುಲಾಲ್ ಬುಕ್ಕ ರೋಹಿತ್ ಕೋಟ್ಯಾನ ಬಂದು ಅಕ್ಲೆ ಒಂದ್ಸರಿ ತಿಕ್ಕಿಯರು ಒಟ್ಟು ದಿಕ್ಕನಾಗ ಬಂಡೆ ಎಂತು ನಿಕ್ಲು ಕ್ಯಾಸ್ ಇಡ್ತೀವಿ ಬಾರ್ಸ್ ಹೋಗ್ತದೆ ಕಾಫಿ ಗಣ್ಣ ಸೈಲಿಗೆ ಬತ್ತೊಂದು ನಿಕ್ಲ ನಾಟಕ ನಲ್ಲ ಎಡ್ಡ ಅವಡು ಎಂಕ್ಲೊಂದು ಅವಕಾಶ ಐತನೆ ಎಂಕು ಸಾಲ ಬನ್ನೆ ಎಂಕ್ಲೊಂದು ಅವಕಾಶ ಐತನ ಕೊರ್ಲೆ ಒಂದು ಚಾನ್ಸ್ ಕೊರ್ಲೆ ಒಂದು ದೇವರದ ದಾದ ಗೊತ್ತಿಜ್ಜಿ ಸಾರದ ಆಶೀರ್ವಾದ ಆ ಟೈಮ್ ಇರ್ದು ಸ್ಟಾರ್ಟ್ ಮಾಡ್ತೆ ಎಂಜಿನ ಒಂಜಿ ಸೀನ್ ಅಲ್ಲ ಬಂದಾರಜ್ಜಿ ಮಲ್ಪೆ ಬಂದು ಪಿದಾಡೆ ಅಂಚ ಪ್ರತಿ ಸುಮಾರು ವರ್ಷ ಮುಟ್ಟಾಗ ಒಂಜೇ ಸೀನ್ ಆ ಒಂಜಿ ಸೀನ್ ಆಸೆಗೆ ಏತು ಎಂಚಿನ ಅರ್ಜೆಂಟ್ ಬೇಲೆ ಎತ್ತಲ್ಲ ಜಂಟ ಅಕ್ಕಟ ಮುಕ್ಕಲ್ಟ ಲಡಾಯಿ ಮಾಡ್ತದ ಪ್ರಾಕ್ಟೀಸ್ ಟೈಮ್ಗೆ ಎತ್ತು ಇಂತೇನೆ ಲಡಾಯಿ ಮಾಡ್ಬರ ಅಂಚನೆ ಕಂಟಿನ್ಯೂ ಒಂದು ಕೊಂಡು ಇತ್ತೆ ಲಾಸ್ಟಿಗೆ ಅದಕ್ಕೆ ಆ ಟೀಮುನೇ ಪ್ರಾಬ್ಲಮ್ ಉಂಟು ಇತ್ತು ಅದಕ್ಕೆ ಇಂಕ್ಲ ಬೇರೆ ಟೀಮ್ ಮತ್ತೆ ಇತ್ತ ಮಾತೆಲ್ಲ ಒಟ್ಟಿಗೆ ಇತ್ತ ಆ ಟೀಮ್ಲ ಉಂಟು ನಡಿಗೆ ಅಂಚ ಆಯ್ತಾ ಇದಕ್ಕೆ ಒಂದು ಈ ಟೀಮ್ ದುಂಬೆ ಎಂಕ್ಲ ಬಂಗಾರಗಳದ ಟೀಮ್ ಉಂಟದೆ ಐನೇ ಲಾಕ್ ಉಂಟಾಗ ರೋಹಿತ್ ಕೋಟೆ ಮಲ್ಪನಾರೆ ಸ್ಟಾರ್ಟ್ ಮಾಡಿ ನಿರ್ಮಾಣ ಮಾಡ್ತೇನೆ ಆರೆ ಬಂದರೆ ನಮ್ಮ ಪಗನ್ ದುಂಬದ ಟೀಮ್ ಲಾಕ್ ಉಂಟಾಗ ಏನೇ ಹಿರೇ ಸಾರತ್ ಗೆತ್ತು ನೋಡು ಅಂಚೆ ಅವು ಆರ್ಲ ಪಂಡೆ ಮಾತ್ರ ಟೀಮ್ ಸುಧಾಕರ್ ಪ್ರಕಾಶ್ ಮನ್ಪಾರ ಒಳ್ಳೆ ಬುಕ್ಕ ಪ್ರವೀಣ್ ಮನ್ಪುರ ಅಕ್ಲು ಮಾತ ಪಣ ಒಟ್ಟು ಗೊತ್ತು ನಿರ್ಧಾರ ಮಾಡ್ತಾರೆ ಹಿರೇ ಸಾರತ್ ತೊಳ್ಳೆ ಐನೇ ನಮ್ಮ ದುಂದ ಆ ಸಾರದ ಆಶೀರ್ವಾದ ಪೊರ್ಲು ಆಂಡ್ ಟೀಮ್ ಪೊರ್ಲು ಆಂಡ್ ಬಾರಿ ಶೋಕದ ಶೋ ಆಂಡ್ ಅರುಣ್ ಚಂದ್ರ ಬೀಸ್ರು ನಾಟಕ ತಿಕ್ಕಂದು ನಾಟಕ ಫಸ್ಟ್ ಮಲ್ತಾ ಮೂಸುವ ಇಟ್ಟಿಗೆ ಇಂದಾಡು ಇಂಜಿನ ಲಾಕ್ಡೌನ್ ಬರ್ತದೆ ಕೊರೋನಾ ಬರ್ತದೆ ಫುಲ್ ಬಂದಾಡು ಬುಕ್ ಇಂಜಿನ 4 ಶೋ ಬುಕ್ ಆದಿತ್ತು ಕೈಟ್ ಇತ್ತು ಎಂಗ್ಲ ಶೋ 4 ಶೋ ಅವು ಕ್ಯಾನ್ಸಲ್ ಅಂದ ಅಲ್ಲ ಮಲ್ಪಲೆಗೆ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಮಲ್ತೀರಿ ಸರ್ಕಾರದ ನಿಯಮ ಪಾಲಿಸೋಡು ಮಾತಿರಲ್ಲ ಪಾಲಿಸೋಡು ಐಕ ಕೂಡ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಅಂತೀರಿ ನಾಟಕ ಅಡಿಗೆ ಉಂಟು ನಾಟಕ ನನ್ನ ಇತ್ತಿನಂಡ ಚೌತಿಗೆ ತಿಕ್ಕೊಂಡು ಡೌಟ್ ಉಂಟು ರೂಲ್ಸ್ ವಾಪಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಜ್ಜಿ ಬಂದು ಸೊ ಅಂಚಾಂಡ ಇದು ಈರ್ನ ಜೀವನ ಫಸ್ಟ್ ನಾಟಕ ಕಲಾವಿದೆ ಅದು ಹೈಸ್ಕೂಲ್ ಜೀವನ ಆಕ್ಟ್ ಮಾಡ್ತಾರೆ ಐದು ಬುಕ್ ಇಂಬೇರ್ ಪಲ್ಲೆಕನೆ ಇಂಬೇರ್ನೊಟ್ಟಿಗೆ ಕಂಟಿನ್ಯೂ ಮಾಡ್ತೀನಿ ಅಥವಾ ಈರ್ನ ಬೇತೀನಿ ಐದು ಬುಕ್ ಇಜ್ಜಿ ಒಟ್ಟಿಗೆ ಕಂಟಿನ್ಯೂ ಮಾಡ್ತಾ ಪಂಡ ಐದು ಬುಕ್ ಎಂಕಲ್ ಪುತ್ತೂರು ತಿಮ್ಮಪ್ಪ ಪೂಜಾರಿ ನಿತ್ಯರು ಕೆಮ್ಮ ಇದಿಲ್ಲ ಆರ್ನ ನಾಟಕ ಮಲ್ತೆ ಎಂಗ್ಲು ಗುರು ಒಂದು ಇತ್ತದು ಮಲ್ತೇನೆ ಫಸ್ಟ್ ಆರ್ನ ಓಕೆ ಪಂಡ ಒಬ್ಬೇ ಒಂಜಿ ವಿದ್ಯೆಗ್ಲ ಗುರು ಬೋರ್ಡಿಗೆ ಫಸ್ಟ್ ಆರೇನು ಗುರು ಆರೆ ಬರೆಯಿನ ನಾಟಕ ಆರೆ ಒಂದು ಡೈರೆಕ್ಷನ್ ದ ನಾಟಕ ಮಲ್ತ ಎತ್ ಪಂಡ ರಡ್ಡು
ಒಂಜಿ ವರ್ಷ ರಡ್ಡು ನಾಟಕ ಮಲ್ತ ಓಕೆ ಬೊಕ್ಕ ಪುದರ್ ಇತ್ತೆ ಸರಿ ನೆನಪಿಜ್ಜಿ ಒಂಜಿ ಧ್ರುವ ನಕ್ಷತ್ರ ಒಂಜಿ ಮಧುಚಂದ್ರ ಅಂತ ಮಧುಚಂದ್ರಡ್ ಎಂಕ್ ಹೀರೋನ ಪಾರ್ಟ್ ಬಂದ ಅವೇ ಮಲ್ತೇನೆ ಬೊಕ್ಕ ಐದು ಕಾರಣ ಧ್ರುವ ನಕ್ಷತ್ರ ಚಂದ್ರದಂತಿ ಬಾಣ ಇದು ಪುರ ಆರು ಡ್ರಾಮ ಸೂಪರ್ ಇತ್ತು ಆರು ಗುರು ಒಂದು ಎಂಕ್ಲು ದೀರ್ನೆ ಬೊಕ್ಕ ಎಂಚೆ ಎಂಟ್ರ್ ಆವಡು ಒಂಜಿ ರಂಗೋಗಿ ಎಂಚೆ ಎಂಟ್ರ್ ಆವಡು ಬೊಕ್ಕ ಎಂಚ ಪೋಡು ರಂಗೋಡು ಎಂಚ ಉಂತೋಡು ಪೂರ ಪಂತ್ ಕೊರ್ತನೆ ತಿಮ್ಮಪ್ಪ ಪೂಜಾರಿ ಇತ್ತೆ ಫಸ್ಟ್ ಟೈಮ್ ಒಂದೇ ಸರ್ತಿ ಹೀರೋ ಮಲ್ತಿನಿ ಬಂಡರ್ ಬೊಕ್ಕ ಮಾತ ಬಹು ಪಾರ್ಟ್ ಮಲ್ತ ಯಾನ್ ಬೊಕ್ಕ ವಿಲನ್ ಮಲ್ತೆ ವಿಲನ್ ಪೋಸ ಕನ್ನಡ ವಿಲನ್ ಮಲ್ತೆ ಬೊಕ್ಕ ಕಾಮಿಡ್ಲ ಮಲ್ತೆ ಇತ್ತೆ ಕಾಮಿಡಿ ಓಕೆ ಇರೋದು ಕಾಮಿಡಿ ಡೈಲಾಗ್ ನೆನಪದಿ ಒಂದಿಪ್ಪುಲೆ ಆಯ್ತು ಪರೋಡ್ರಮ್ಮ ವೀಕ್ಷಕರದ ಬಹು ಪನ್ಪರಂದೆ ಸೊ ಅಂಚಾಂಡ ಈ ರೀತಿ ಮಸ್ತ್ ನಾಟಕ ಕಲಾವಿದರು ತಿಕ್ಕಿರು ಅರುಣ್ ಚಂದ್ರ ಬೀಸರೋಡು ಆರ್ನ ನಾಟಕದ ಮುಖಾಂತರ ಬುಕ್ಕ ಆರ್ನ ಒಂಜಿ ನಿರ್ವಹಣೆ ಇಡದೆ ಸೊ ದುಂಬು ನಾಟಕ ತುಪಾಯರ ಸಾಧ್ಯತೆ ಅಂಡ್ ಸೊ ಅಂಚಾದಿಪ್ಪನಾಗಿ ಈರೆಗೆ ಇತ್ತೆ ನಮ್ಮ ತುಳುನಾಡು ರಂಗಭೂಮಿಗೆ ಜನ ರಂಗ ವಿಚಾರಡ್ ದಾಲ ಪ್ರಾಬ್ಲಮ್ಸ್ ಇಜ್ಜಿ ಮಸ್ತ್ ಜನ ರಂಗಭೂಮಿದ ಮುಖಾಂತರವಾದಿ ಉಲ್ಲೇರು ಏರ್ ನೋಟಿಗೆ ಮಾತ ಮಲ್ಲ ಮಲ್ಲ ಕಲಾವಿದರಿ ಪುದರ್ ಪೋಯಿನಗ್ಲಿ ನೋಟಿಗೆ ಆಕ್ಟ್ ಮಾಡ್ತಾರೆ ಪುದರ್ ಪೋಯಿನಕ್ಲು ಬಂದದ್ದು ಆಕ್ಟ್ ನನ್ನ ಬೇರೆ ಒಂಜಿ ಪ್ರಕಾಶ್ ತುಮ್ಮನಾಡು ಆರು ಎಂಕ್ಲೆಗೆ ಒಂಜಿ ಕುಸಲ್ ವಿತ್ರ ಆರ ಸ್ಕ್ರಿಪ್ಟ್ ನಾಟಕ ಆರೆ ಡೈರೆಕ್ಷನ್ ಬರ್ತಿದ್ರು ದೀಪಕ್ ರೈವಾನ ಜಾರ್ಲ ಬರ್ತಿದ್ದಾರೆ ಆ ಟೈಮ್ ಕಾಮಿಡಿಗೆ ಆಯ್ತು ಬುಕ್ ಜ್ಯೋತಿ ಕುಲ್ ಅಲ್ಂಬೇರೆ ಆರ್ನೊಟ್ಟಿಗೆ ಒಂಜಿ ಕಾಮಿಡಿ ನೈಟ್ ಮತ್ತೆ ಸಾಯಿ ಶೃಂಗಾರ ಡಿಪ್ಪ ಮಲ್ತದ ಎಂಕ್ಲೆ ಬುಕ್ಕ ಬೇರೆ ಅರುಣ್ ಚಂದ್ರನ ಡೈರೆಕ್ಷನ್ ಇತೀರ್ ಕೇವಲ ನಮ್ಮ ಗಣೇಶಣ್ಣೆ ಇಂದು ನಾಟಕ ರಂಗ ಮಾತ್ರನ ನಮ್ಮೊಂದು ಪುನ್ನತ ಬೇದ ಅದನ್ನ ಬೇಲೆ ಮಲ್ತಂದು ಬೇತೆ ವರ್ಕ್ ರೈಸ್ ಮಿಲ್ ವರ್ಕ್ ಮಲ್ತಂದ್ರೆ ಅಲ್ಪ ಸುಮಾರು ವರ್ಷ ಅಂಡ್ ವರ್ಕ್ ಮಾಡ್ಬಿಡು ಮತ್ತೆ 22 ವರ್ಷ ಅಂಡ್ ಉಜ್ಜಿಯ ಕರೆಕ್ಟ್ ಪೋಪ್ನ ಬೇಲ ಅನ್ಬಿಡ ಆಯ್ತ ಒಟ್ಟಿಗೆ ಎಂದುಲು ಒಂಚೂರು ನೆತ್ತ ಒಂಜಿ ಗೌರವ ಅಂಡ್ ಇರಗೊಂಜಿ ಅದನ ಒಂಜಿ ಮುಗ್ಲೆನ ಫಸ್ಟ್ ದ ಅಜ್ಜಿಗೇರ್ಲೇಜ್ ಬಂದ್ಬಿಡ ನಾಟಕನ ತೂದು ಐಡ್ತಿರುವ ಇನ್ಸ್ಪಿರೇಷನ್ ಆದ ನಾಟಕ ರಂಗ ಬೋರ್ಡ್ ಈ ನಾಟಕ ರಂಗಗಿರಿ ಬತ್ತು ಬುಕ್ಕ ಎಂಚ ಇರಗಿ ನಾಟಕ ರಂಗಗಿರಿ ಪತ್ತೊಂಡು ಬುಕ್ಕ ಈ ಬುಡ್ತೆ ಪಾರ ಬಲ್ಲಿ ನಂಚಿನ ವಿಚಾರ ವಾ ಕಾರಣಗೋಸ್ಕರ ನಾಟಕ ಆತೇರಿಗೆ ಲೈಫ್ ಆಯ್ನೆಂದು ಪಂಡ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೇರು ಇತ್ತೆ ಎಂಕ್ಲ ಬಂಗಾರ ಕಾಲದ ಟೀಮ್ ಹಿಡಿತ ಪೂರ ಸಪೋರ್ಟ್ ಮಾಡ್ತೇರು ಮ್ಯೂಸಿಕ್ ದಾಕ್ಲಾಡ್ ಲೈಟಿಂಗ್ ಸೌಂಡ್ಸ್ ಎಂಚಿನ ಔಟ್ ಸೈಡ್ ಪೂರ ಫುಲ್ ಸಪೋರ್ಟ್ ಮಾಡಿ ಅವು ಖುಷಿ ಅಂಡ್ ಇಂಚ ಈತ ಸಪೋರ್ಟ್ ಮಕ್ಕಳ ಊರ್ ದಾಕ್ಲ ನಾಕ್ಲ ಮಕ್ಕಳ ఇప్పుడు ನಮ್ಮ ಬಾಸ್ ಉಳ್ಳೇರು ಬಾಸ್ ಸಪೋರ್ಟ್ ಇತ್ತಂಡೆ ఒక ಬಾಸ್ ಫ್ರೆಂಡ್ ನಾಕ್ಲ ಸಪೋರ್ಟ್ ಇತ್ತು ನಾಕ್ಲ ಸಪೋರ್ಟ್ ಇತ್ತಂಡೆ ಇಲ್ಲ ಇನ್ನು ಮೈನ್ ಇಲ್ಲದಕ್ಲ ಸಪೋರ್ಟ್ ಇತ್ತು ನಮ್ಮ ಮಿಸಸ್ ನಾವು ಜೋಕಲ್ ನಾವು ಅಮ್ಮ ನಾವು ಅಲ್ಲಿ ಫುಲ್ ಸಪೋರ್ಟ್ ಇತ್ತು ಪನ್ನ ನಾಟಕ ಒಂದು ನಾಟಕ ಇತ್ತು ನಾವು ಅದೊಂದು ಪ್ರಾಕ್ಟೀಸ್ ಆಡಿ ಇತ್ತು ನಾವು ಇಲ್ಲಾಗ ಎತ್ತಿನಾಗ ಒಂದು 12 ಗಂಟೆ 1 ಗಂಟೆ ನೈಟ್ ಪ್ರಾಕ್ಟೀಸ್ ಇಂದ ಹಾಕೊಂಡು ಬುಕ್ಕ ಪ್ರಾಕ್ಟೀಸ್ ಇತ್ತು ನಾನು ಯಾಕೆ ಇಲ್ಲ ಪುಂಜೋಕ್ಲ ಆಡಾತ ಒಂದು ಏರನ್ನ ದೂರ ದಾಕ್ಲಿತ್ತು ನಾಕ್ಲ ಇಲ್ಲಾಗ ಬುಡ್ದು ಬರ್ಪಣ ಜವಾಬ್ದಾರಿ ನಮ್ಮ ಟೀಮ್ ದಾಕ್ಲ ಇಟ್ಕೊಂಡು ಅಪೂರ ಮಲ್ತು ಪೋಣ ಒಂದು ಲೇಟ್ ಹಾಕೊಂಡು ಪರಬ ಕಾಂಡೆ ಲಕ್ಕದ ಡ್ಯೂಟಿ ಪೋಡು ಆಕೆ ದಾಯ ನಿದ್ರೆ ಕಾಜಿ ದಾಯ ಇನ್ನ ವಸ್ತು ದಾಯ ಅವರ ಪನ್ ಪೇರ್ ಬೇಜ ನಾನು ಪೋರ್ಜಿಂದ ಒಂಜಿ ಸಪೋರ್ಟ್ ಬರ್ಪಣ ಇಲ್ಲದಾಗ ಇತ್ತಿನ ಮಿತ್ ಬರ್ರ ಖಂಡಿತ ಸರ್ ಇಲ್ಲದಕ್ಲ ಮೈನ್ ಕೊಂಚ ಕಲಾವಿದೆ ಎಂದು ಗುರುತಿಸೋಡಂಡ ಆಕ್ಲ ಇಲ್ಲದಕ್ಲ ಸಪೋರ್ಟ್ ಬೋಡಿ ಇಜರ ದಾಲ ಮಲ್ಪೆರ ಅಪಜಿನಿ ಖಂಡಿತ ಖಂಡಿತ ಓಕೆ ಇನಿ ಬಂಗಾರ ಕಲಾವಿದರ ಟೀಮ್ ಅಡಿಷನಲ್ ಉಳ್ಳಾರೆ ಸೊ ಸರ್ ಇನಿ ಬಂಗಾರ ಕಲಾವಿದರನ ಟೀಮ್ ದ ಬಗ್ಗೆ ಒಂದು ಪರಿಚಯ ನಿರ್ಮಾಣ ಬಂಡ ಏಪ ಸ್ಟಾರ್ಟ್ ಅಂಡ್ ಬುಕ್ ಇನಿ ಏರ್ ಮಾತಾಯ್ತ ಆಕ್ಟರ್ ನಗಲು ಉಳ್ಳೇರು ಬುಕ್ ಆ ಬಂಗಾರ ಕಲಾವಿದರ ಮೂಲಕ ಬತ್ತಿನ ನಾಟಕಗಳು ಮಾತ ಹೋಗು ಒಂದು ಬಂಗಾರ ಕಲಾವಿದರ ನಾಟಕಗಳು ಮಸ್ತ್ ನಾಟಕ ಮಾಡ್ತೀನಿ ಒಂಜಿ ಸಾಧಾರಣ 10-16 ನಾಟಕ ಮಲ್ತಾನ ಬಂಗಾರ ಓಕೆ ಎಟ ಫೇಮಸ್ ಏನ ನಾಟಕದ ಬದರು ಬಂಡ ಅವು ಅಜ್ಜಿಗೆ ಅವು ಒಂಜಿ ಓಕೆ ಅವು ಒಂಜಿ ಫೇಮಸ್ ಬಕ್ಕೊಂಜಿ ಕುಸಲ್ದ ಬಿತ್ತಲಂದಿ ಓಕೆ ಅಟ ಐಟಿ ಎನ್ನ ಮೆಗ್ಗಿ ಮೈನ್ ಕಾಮಿಡಿ ಮಲ್ತ ರೋಹಿತ್ ಕೋಟೆ ಅಂತ ಸಿಬಾ ಓಕೆ ಬಕ್ಕ ಸಂಬೇರ್ ಸತೀಶ್ ಜೋಗಿ ಇಂದಿರಾನಗರಲ್ಲಿ ಆರ್ಲೆಡ್ ಕಾಮಿಡಿ ಒಬ್ಬ ನೆಕ್ ಒಂಜಿ ಜೀವ ಕೊರ್ಪನ ಅಂದ ಓಕೆ ಎಡ್ ಆಕ್ಟರ್ ಬಕ್ಕ ಮಸ್ತ್ ಜನ ಉಳ್ಳೇರು ಸುಧಾಕರ್ ಕುಲಾಲ್ ಬಕ್ಕ ಬೊಕ್ಕ ಎಂಕ್ಲ ಜಾಲ್ಸೂರ್ ದಾಖಲೆ ಜಾಲ್ಸೂರ್ ಮೂಜಿ 4 ಜನ ಆಕ್ಟರ್ ನಕುಲ್ಲೆ ಪಂಡನಿಗೆ ಬೇತೆ ಬೇತೆ ಕಡೆ ಇರ್ತೆ ಕಲಾವಿದರನ್ನ ಪಿಜನ್ ನೆತೆ ಪಂಡ ಎಡೆಡೆ ಕಲಾವಿದರ ಮತ್ತೆ ಹೊಸ ಕಲಾವಿದರ ಲೆತ್ತದ ಅಗಲಿಗೆ ಒಂಜಿ ಟ್ರೈನ್ ಮಾಡ್ಕೊಂಡ ಅಕ್ಕಲ್ಲಂಜ ಐತೆ ಪಂಡ ಒಂಜಿ ಬಲಿಪುಣ ಕಲಾವಿದ ಕರೆಕ್ಟ್ ಓಕೆ ಅಂಚ ಇಂಚ ಟೀಮ್ ಪರಿಚಯ ಅಂಡ್ ಓಕೆ ಪರಿಚಯ ಬಂಗಾರ ಕಲಾವಿದರ ಪಂಡ ಹೊಸ ಜವನಿಯರಿಗೆ ಏರ್ ಮಿತ್ ಬರೋದಿಲ್ಲ ಆಗ್ಲಿ ಸಪೋರ್ಟ್ ಮಾಡ್ಕೊಂಡ ಪಂಡ ಇಂಗ್ಲದ ಅದುತಂಡೆ ದುಂಬು ಕೊಣಪ್ಪನಾಗ್ಲಿ ಇಂಗ್ಲ ಆರ್ಥಿಕ ಸಮಸ್ಯೆ ಭಯಂಕರ ಉಂಟು ದಯವಂಡ ದುಂಬು ಕಾಸು ಕೊಡತಿ ಇದು ಒಂಜಿ ಟೀಮ್ ಕಡ ಮಲ್ಪಡಂದ ಕಾಸು ಕೊಡ ಅಂಚಿನಾಕ್ಲೆ ಇರ್ಲಿದೆ ಇಂದು ಎಂಕಲ್ ಒಟ್ಟು ಸೇರ್ದು ಒಂಜಿ ಟೀಮ್ ಲಕ್ಕ ಓಕೆ ಓಕೆ ಇತ್ತೆ ಸುಮಾರು ನಾಟಕ ಒಂಜೊಂಜಿ ನಾಟಕ ಹಿಡಿದು ಕೊಡೊಂಜಿ ನಾಟಕ ಪೋನಾಗ ನಮಗ ಇತ್ತೆ ನಮಕ್ ಐಕೆ ಒಂಜಿ ಹೊಸ ಕತೆ ಬೋಡಾಪುಂಡು ಡೈರೆಕ್ಷನ್ ಬೋಡಾಪುಂಡು ಐಕೆ ಸ್ಟಾರ್ಟಿಂಗ್ ನಮಗೆ ಇನ್ವೆಸ್ಟ್ ಮಲ್ಪೋಡಾಪುಂಡು ಪಂಡ ಪ್ರಾಕ್ಟೀಸ್ ಟೈಮ್ ಇಡ ಮಾತ ಒಂದು ಮತ್ತೆ ಏರ್ ಮಲ್ಪ ನಿಮ್ಗೆ ಡೈರೆಕ್ಷನ್ ಏರ್ ಫಸ್ಟ್ ಡಿಪಾರ್ಟ್ಮೆಂಟ್ ನಮ್ಮ ಪಾದರಿಗ ಡೈರೆಕ್ಷನ್ ಏರ್ ಮಲ್ಪ ನೀವು ಇತ್ತೆ ನಾಟಕದ ಇತ್ತೆದ ಡೈರೆಕ್ಷನ್ ಅರುಣ್ ಚಂದ್ರ ಬೀಸ್ ನೋಡಿ ಇತ್ತೆದ ಆರೆ ನಾಟಕ ಬರೀನಲ್ಲ ಆರೆ ಡೈರೆಕ್ಷನ್ ನಾಡ್ನಲ್ಲ ತಿಕ್ಕ
ನೆಕ್ ಐಕು ದುಂಬುದೇಟ್ ಎಂಕ್ಲೆ ಕೇಸ ಮಚ್ ಮಲೆ ಬತ್ತಿದ್ದೀರ ಆರ್ನ ಡೈರೆಕ್ಷನ್ ಆರ್ ಬೊಕ್ಕ ಪ್ರಕಾಶ್ ತುಮಿನಾಡು ಆರ್ನ ಡೈರೆಕ್ಷನ್ ಇತ್ತು ಕುಸೆಲ್ದ ಬಿತ್ತಲಾಡು ಬೊಕ್ಕ ಅಜ್ಜಿಗೇರ್ಲೆಜ್ಜಿ ಬೊಕ್ಕ ಕಡಿರಮಗಿ ಒಂದು ಪೂರ ಕೇಸ ಮಚ್ ಗುಂಪುಡೋರಿ ಗೋವಿಂದೆ ಗುಂಪುಡೋರಿ ಗೋವಿಂದೆ ಗುಂಪುಡೋರಿ ಗೋವಿಂದೆ ಅದೇ ಕೇರ್ನಗರದಲ್ಲಿ ಬೇರೆ ಬರ್ಪುಂಡತ ಇತ್ತೆ ಮಸ್ತ್ ಜನ ಕಲಾವಿದರ ಪಂಡ ಆಂಜೋಕ್ಲನೊಟ್ಟಿಗೆ ಪೊಂಜೋಕುಲ್ಲ ಬೋಡಾಪುಂಡು ಸೊ ಈ ನಿಗ್ಲಿನ ನಾಟಕ ಬಂಗಾರ ಕಲಾವಿದರ್ ನೀನಿ ದೆರ್ತ ಬತ್ತಿನ ಬೊಕ್ಕ ಪ್ರತಿನಿಕಡೆ ಶೋ ಕೊರಡು ಪಂಡ ಇತ್ತಿನಂಚಿನ ಪೊಂಜೋಕುಲು ಪಂಡ ಈ ಲೇಡಿ ಆರ್ಟಿಸ್ಟ್ ನಗಲಿ ಮತ್ತೆ ಏರ್ ನಿಗ್ಲ ಟೀಮ್ ಹಿಡಿತಿನಗ್ಲ ಆಗ್ಲಿಗೆ ವಾರಿ ಸಪೋರ್ಟ್ ಕೊರಿಯರ್ ನಿಗ್ಲಿಗೆ ಪಂಡ ದುಂಬೆ ಒಂಜಿ ಲೇಡಿ ಆರ್ಟಿಸ್ಟ್ ಇತ್ತಿನಂಡ ಅಕ್ಲ ಇಲ್ಲ ದುಂಬೆ ಕಾಲ್ ಮಂತದ ಇಂಚ ಇಂಚ ಉಂಡು ಪ್ರಾಕ್ಟೀಸ್ ಉಂಡು ಆ ಪ್ರಾಕ್ಟೀಸ್ಗೆ ನಿಗ್ಲೆ ಇಂಚ ಕಡಪುಡು ಬೊಕ್ಕ ಇಂಚ ರಿಸ್ಕ್ ಇತ್ತಲ್ಲ ಎಂಕಲ್ ತಗೊಂಡ್ ಬಾ ನೀಗ ಪ್ರಾಕ್ಟೀಸ್ ಆದ ಡ್ರಾಮಾ ಆದ ನಿಕ್ಲ ಇಲ್ಲ ಉಂಟ ಎತ್ತವನ ಜವಾಬ್ದಾರಿ ಎಂಕಲ್ ಟೀಮ್ ದಾಗ್ಲಿ ಮನ್ಪುಣ ಅಕ್ಲ ದುಂಬೆ ನಿಗಂಟ್ ಪಾತ್ರ ಮಲ್ತದೆ ಬುಕ್ಕಾಕ್ಲಿಂದ ಪಂಡ ಎಂಕ್ಲೆ ಪ್ರಾಕ್ಟೀಸ್ ದೆಪ್ಪದ ಅದು ನಾಟಕ ಅನ್ನಗ ಎಂಕ್ಲೆ ಕಡಪುಡು ಜಾಗ ಅಂಚ ಪಂಡ ನಮ್ಮ ಅಲ್ಪ ಸಾವಿರ ಗಟ್ಲೆ ಕಾಸ ಐಕ ದೊರಕಪ್ಪದಲೆ ಒಂಜಿ ಟೀಮು ಪಂಡ ಒಂಜಿ ನಾಟಕ ಪಂಡ ನಾಟಕ ಒಂದು ಸ್ಟೇಜಿಂದ ಪೋಡಂಡ ಮಿನಿಮಮ್ 75 1 ಲಕ್ಷ ಮಟ್ಟ ಪೋಡು ಖರ್ಚು ಒಂಜಿ ನಾಟಕ ಆವಡಂಡ ಮಣಿ ಕಿಶೋರಣ್ಣ ಪಂಡ ಒಂಜಿ 75 1 ಲಕ್ಷ ಮಟ್ಟ ಬೋಡಿ ಮಾತ ಈ ಪ್ರಾಕ್ಟೀಸ್ ಖರ್ಚಿ ಪೋಪ್ನ ಲಾಸ್ಟ್ ಒಂಜಿ ಕಲಾವಿದೆ ಬತ್ತಜೆ ಬಂಡ ಸಮಸ್ಯೆ ಏರಿಗೆ ಪ್ರಾಕ್ಟೀಸ್ ಬರ್ಬಂದ ಐಕ ಮೈನ್ ಪ್ರಾಬ್ಲಮ್ ಬರ್ಪನ ಲೇಡೀಸ್ ನಕ್ಲ ಪಂಡ ಬರ್ಪುಜಿ ಪಂಡ ದುಂಬೆ ನಮ್ಮ ಐನ ಅಕ್ಲೆಲ್ಲ ಬಿಟ್ಟು ವಿಚಾರ ಮಾಡ್ತದೆ ನಮ್ಮ ಅಕ್ಲೆಲ್ಲ ಎತ್ತಿಪ್ಪು ಪಂಡ ಸಪೋರ್ಟ್ ಮಾಡ್ತಾರೆ ಅಕ್ಲ ಕೊಂಚ ಬತ್ತಿನ ಕ್ಲಿಯರ್ಲ ಪಂಡ ಅಕ್ಲೆಲ್ಲ ಸಮಸ್ಯೆ ಇಪ್ಪು ಸಮಸ್ಯೆ ಇಪ್ಪು ಲೇಡೀಸ್ ಪಂಡ ನೈಟ್ ಪೂರ ಪ್ರಾಕ್ಟೀಸ್ ದಿನ ಅಕ್ಲೆಲ್ಲ ಬಂಗ ಕರೆಕ್ಟ್ ಕರೆಕ್ಟ್ ಒಂಜಿ ಕಾಲರ್ ರೆಡಿ ಇರು ತೂಕ ಇರಂದೆ ಹಲೋ ಹಲೋ ನಮಸ್ತೆ ನಮಸ್ತೆ ವಿಕ್ಕಿ ಬ್ರೋ ನಮಸ್ತೆ ಏಪಲ ನಮ್ಮ ಕುಸಲ ಚವಡಿ ಕಾರ್ಯಕ್ರಮಕ್ಕೆ ಏಪಲ ಕಾಲ್ ಮಾಡ್ತದ ಒಂಜಿ ಸಪೋರ್ಟಿವ್ ಆದಿಪ್ ನಂಚಿನ ವಾಯ್ಸ್ ಜ್ಯೋತಿಕುಲ ಸೊ ಪಾತೆರ್ಲೆ ಜ್ಯೋತಿಕ್ಕೆ ನೀ ನಮ್ಮ ರೆಡಿ ಜನ ಬಿಲ್ಲಿರು ನಮಸ್ತೆ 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 ಗಣೇಶಣ್ಣ ನಮಸ್ತೆ ಜ್ಯೋತಿಕ ನಮಸ್ತೆ ಬಲ್ಲೆ ಜ್ಯೋತಿಕ ಮಸ್ತ್ ಖುಷಿ ನೀರು ಕಾಲ್ ಮಾಡ್ತಾನ ನಮಸ್ತೆ ಜ್ಯೋತಿಕ ನಮಸ್ತೆ ಆಂಡ ನಿಕ್ಲೆ ನಂಜ ಚಾವಡಿ ಇಡುವುದು ಮಸ್ತ್ ಖುಷಿ ಆಗಿ ಪೂರ ಆಶೀರ್ವಾದ ನಿಕ್ಲ ನೆಕ್ಸ್ಟ್ ಕಲಾವಿದರು ನಿಕ್ಲೆ ನಿಕ್ಲೆ ಒಂಜಿ ಆ ಒಂದು ವೇದಿಕೆ ನಿಕ್ಕಡತಿ ಅವು ಒಂದು ಮಸ್ತ್ ಖುಷಿ ಅವು ಸಾರ ಅದನ್ನ ಆಶೀರ್ವಾದ ಜ್ಯೋತಿಕ ಅಂದು ವಿಕ್ಕಿ ಓ ಬಲ್ಲೆ ವಿಕ್ಕಿ ಬ್ರೋ ಆಗಲೊಂದು ಬಂಗಾರ ಕಲಾವಿದರು ಪುರುಷರ ಕಟ್ಟೆ ಬಂದದ್ದು ಮಲ್ಲ ಟೀಮ್ ಕೂಡ ಉಳ್ಳೇರು ಕಲಾವಿದರು 2 ಜನ ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ದೊಡ್ಡ ಆರ್ಟಿಸ್ಟ್ ಲೈಟ್ ಉಳ್ಳೇರು ಅರುಣ್ ಚಂದ್ರ ಬೇಸಿ ರೋಡ್ ಸ್ಟೋರಿ ಡೈರೆಕ್ಷನ್ ಪೂರ ಆರ್ನ ಆ ಒಂದು ಉಂಡಿತ್ತೆ ದೊಡ್ಡ ಡ್ರಾಮಾಲ ಇತ್ತದ ಯಾನ್ಲ ತೋತೆ ಬೊಕ್ಕ ಆ ಒಂದು ಟೀಮ್ ಒಂಜಿ ನಲಲ್ಲ ಎಡ್ಡ ಆವೋಡು ಬಂಡದು ಎನ್ನೊಂಜಿ ಶುಭ ಹಾರೈಕೆ ಕುಡಂಜೀರ್ನ ಬಗ್ಗೆ ಪ್ರತಿನಿತ್ಯ ಕುಸಾಲ ಚಾವಡಿಗೆ ಒವೇ ರೀತಿ ಕಲಾವಿದರು ಬರಡು ಅಗ್ಲಿಗೆ ಒಂಜಿ ಸಪೋರ್ಟ್ ಬುಕ್ ಅಗ್ಲಿಗೆ ಒಂಜಿ ಪಾತೆರ ಶುಭ ಹಾರೈಕೆ ಇರ್ನ ಇಪ್ಪುಂಡು ಸೊ ಅಂಚದ ಇಪ್ಪುಂಡಾಗ ನಾಟಕ ರಂಗಾದ ಪಂಡ ಏನ್ ಪನ್ಪುನಿ ಕಾರ್ಯಕ್ರಮ ತಗೊಂಡಿರ್ತಿನಲ್ಲ ನಾಟಕ ರಂಗಾದ ಪಂಡ ಅವ್ರು ಮಾತ ಕಲಾವಿದರಿಗೆ ಸಪೋರ್ಟ್ ಕೊರ್ಪುಣಂಚಿನ ಒಂಜಿ ಸ್ವಭಾವ ಮನಸ್ಥಿತಿ ಬೋರ್ಡ್ ಅವು ಈರೆ ಗುಂಡು ತೋಜುಂಡು ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಪಂಡ ಈ ನಾಟಕ ಕಲಾವಿದರೊಟ್ಟಿಗೆ ಯಾನ್ಲ ಒಂಜಿ ಅಭಿನಯ ಬಂತದೆ ನಮ್ಮ ಸಾಯಿ ದೀಕ್ಷಿತರ್ ಒಂದು ಟೀಮ್ ಉಂಟು ಕಾಮಿಡಿ ಶೋಡು ಅಂಚ ಅದು ಸಾಧಾರಣ ಆರ್ಟಿಸ್ಟ್ ಒಟ್ಟಿಗೆ ಆಕ್ಟಿಂಗ್ ಮಾಡ್ಕೊಂಡು ವೇರ್ ಲಂಚಿ ಸಾಧಾರಣ ಅವೇ ನಮ್ಮ ಒಂಜಿ ತುಳುನಾಡದ ಲೇಡಿ ಡಾನ್ ಇರ್ ನಾಟಕದ ವಿಚಾರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ಓಕೆ ಆರನೆಲ್ಲ ನಮ್ಮ ಪಾತೆರ್ ಬದಿತ್ತ ಅರುಣ್ ಚಂದ್ರನೆಲ್ಲ ಬತ್ತದ ಮುಂದೆ ಪಾತೆರ್ ಬದಿತ್ತ ಸೊ ಎಡಿಟ್ ಕಲಾವಿದರು ಇನಿ ಸಮಾಜದಲ್ಲಿ ಇಂಚದ ಇಪ್ಪಣ ಟೋಟಲಿ ಅವಿ ಬೇರೆ ಪನ್ಲೆಕ್ಕನೆ ಖರ್ಚು ಪಾಡ್ದಿಪ್ಪ ಲಾಸ್ಟ್ ಕಲಾವಿದರು ಎಪ್ಪಲ ಕೈಗೊರ್ರ ಬಲ್ಲಿ ಕೊರ್ಪು ಸೇರು ಆಗಲಿ ಸಮಸ್ಯೆ ಇಡದಲ್ಲ ಅವರ ಬಲ್ಲಿ ಬಂದ್ಬಿಟ್ಟು ಶಾರದ ಅಪ್ಪೆ ಶಾರದ ನಟ್ಟೋನ್ ಎಪ್ಪಲತೆ ಇತ್ತೆನಿಗಲಿನ ಟೀಮ್ಗೂ ಕೇವಲ ನಿಗಲಿ ನಾಟಕ ಮಾತ್ರ ತಂದೆ ರಿಯಾಲಿಟಿ ಶೋ ಮಿನಿ ಭಾಗವಹಿಸೋ ಅವಕಾಶ ಮಿನಿ ತಿಕ್ಕೊಂಡು ಅವನ್ ರಿಯಾಲಿಟಿ ಶೋ ಅವನ್ ತಿಕ್ಕೊಂಡು ಕಾಮಿಡಿದವು ಅವು ಒಂದು ತಿಕ್ಕಡ ರಿಯಾಲಿಟಿ ಶೋ ಒಂದು ಮಲ್ದೀಜ ಬೊಕ್ಕ ಒಂದು ಶಾರ್ಟ್ ಫಿಲ್ಮ್ ಒಂಜಿ ರಡ್ಡೆಟ್ ಅವೇ ಸಾಯಿ ದೀಕ್ಷಿತರ್ ಒಂಜಿ ಹೀರೋ ಮಲ್ತನ ಗರ್ವ ಪಿಕ್ಚರ್ ಐಟ್ ಪೆಟ್ಟದ ಸೀನ್ ಓಕೆ ಇದು ರಜಲ್ ಮಾಡ್ತಾರೆ ಈ ರಡೆ ಯಾನ್ ಮಲ್ತೆ ಅವಲ ಆರ್ನ ಆಶೀರ್ವಾದ ಓಕೆ ಓಕೆ ಖಂಡಿತ ಆರ್ನ ಅಪಗ ಟೀಮ್ ಅವು ಇತ್ತಂಡ ಸಾಯಿ ಸಿಂಗಾರ ಪುತ್ತೂರು ಐಟ್ ರಡ್ ಡ್ರಾಮಾ ಮಲ್ತದ ಓಕೆ ಐಟ್ಲ ರಡ್ ಡ್ರಾಮಾ ಮಾಡ್ತಾರೆ ಓಕೆ ಓಕೆ ಈರು ಏರುಂಬೇರಲ್ಲ ಬೊಕ್ಕೊಂಜಿ ಮೋಕೆ ಒಂತೆ ಜೋಕೆ ಓಕೆ ಇತ್ತೆ ಇರೊಂಜಿ ಕಾಮಿಡಿ ಕಲಾವಿದ ಅದಿನ ಇಲ್ಲರ ಒಂಜಿ ಕಾಮಿಡಿದ ಡೈಲಾಗ್ ನಮಗೆ ನೋಡಿತ್ತೆ ವಾ ನಾಟಕದ ವೈನಿಕೆ ಏನು ಕೈತೆ ಅವ ಯಾರುನ್ ಚಂದ್ರ ಬಿಸಿರೋಡು ಬರೀ ನಾಡ್ನಲ್ಲ ತಿಕ್ಕ ಸರಿ ಓಕೆ ಐಟದ ಉಂಡ ರಂಗೋಡು ನಮ್ಮ ಕಾಮಿಡ್ ಲೇಡಿ ಉಂತ ಒಂದಿಪ್ಪ
ದೊಂದಿಪ್ಪಲ್ಲ ಅಕ್ಲೆ ಬಂಡ ಅಲ್ಲಿ ಗೊಬ್ಬರ ಅಲ್ಲ ಫ್ರೆಂಡ್ಸ್ ನಕ್ಲೆ ಹೋಗು ಒಂದು ಪಬ್ಜಿ ಗೊಬ್ಬರ ರೀಸೆಂಟ್ ಗೊಬ್ಬರ ಪಂಡ ಫೋನ್ ಮಲ್ತು ಪಂಡ ದಿಪ್ಪಲ್ ಬಲೆ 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 ಫ್ರೆಂಡ್ಸ್ ನಕ್ಲೆ ಪೂರ ಬತ್ತಾರ ಅಂತ ಆತನಾಗೆ ಯಾನ್ ಎಂಟ್ರ್ ಐತೆ ಬತ್ತಾರ ಬಲೆ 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 ಅನ್ನಾಗಿ ಯಾನ್ ಇರ್ತೀನಿ ಅನ್ನ ನೀನು ಅಲ್ಲಿ ಪಂಡ ಹಂಚಿದೆ ದಿಪ್ಪಲ್ ಯಾನ್ ಪಿರೋದು ಬಲೆ ಬಲೆ ಪನ್ಪ ಪಂಡದು ಬುಕ್ಕಾಲ್ ಒಂಜಿ ಒಂಜಿ ಆಕ್ಷನ್ ಪನ್ಪಲ್ ಅದಂಡ ಒಂಜಿ ಕಾರದೆ ಇರ್ಪೊಂದು ಅಪ್ಪ ಒಂಜಿ ಕಾರದೆ ಅವು ಆಕ್ಷನ್ ಮಾತ್ರ ಡೈಲಾಗ್ ನಾನು ಬರೋಡು ಆಕ್ಷನ್ ಮಾತ್ರ ಯಾನ್ ಪಿರೋದು ಯಾನ್ ಆಕ್ಷನ್ ಮಲ್ಪನಲ್ಲಿ ಲೇಡಿ ಗೊತ್ತು ಅವು ಆಕಾರ ಕುಡೊಂಜಿ ಕಾರದೆ ಕುಡ ಕುಲ್ಲು ಅಂಚತ್ತ ನಾಯ್ದಲೆಕ ಕುಲ್ಲು ಕುಡ ನಾಯ್ದಲೆಕ ಕುಲ್ಲು ನಾಲಗೆ ಪಿದೈ ಬಾ ಬೊಕ ಸೇಂಕ್ ನಾಲಗೆ ಬೊಕ ಬೀಲಾಟ ಅಂಚವರ ಮನ್ಪ ಬೊಕ ಲಾಸ್ಟ್ಗೆ ಅಲ್ಲ ಪಿಲಿ ಬತ್ತುಂಡು ಉಳಾಯಿ ಬಲಿಪು ಆತನಾಗೆ ಅನು ಕೂಡ ಉಳಾಯಿ ಪಿಲಿ ಉಳಾಯಿ ಪೋಂಡು ಮಾರೆ ಬಲ ಅಂತ ಕುಡ ಬರಪಣೆ ಕುಡ ಬತ್ತದು ಜೆಪ್ಪು ಉಂಟು ಜೆತ್ತು ಕುಡ ರಡ್ಡು ಕಾರ್ಲ ಮಿತ್ ಮಾಡ ಕುಡ ರಡ್ಡು ಕೈಲ ಮಿತ್ ಮಾಡ ಜೆಪ್ಪು ಅವರ ಆಕ್ಸೆಂಟ್ ಮಾತ್ರ ಅಂಡ ಲಾಸ್ಟ್ ಮೂಮೆಂಟ್ ಎನ್ನ ಕಂಟೆಲ್ ಬತ್ತುಂಡು ಯಾನ್ ಪಾರ್ಕ್ ಹೋದ ಕಂಟೆಲ್ ಬತ್ತನಾಗ ಎಂಜಿ ಸಾ ಒಂದು ಐದು ಎನ್ನ ದಕ್ಕುನೆ ಓಕೆ ಅಪ್ಪಾಗ ಕೊಡೆಯನಕ್ಕೆ ಎಣ್ಣೆ ಈ ಬಲ ಬಲ ನಾನು ಎತ್ತಿನತ್ತು ಇನ್ನತ್ತು ಮಾರ್ಲ ಯಾನ್ ಮೂಲ ಪಬ್ಜಿ ಪನ್ಪಿಜಲ್ ಪಬ್ಜಿ ಪನ್ಯಾರಿಜ್ಜಿ ಪಬ್ಜಿ ಗೊಬ್ಬನು ಅಂಡ ಅವು ಆಡೆಗೆ ಮಗಿನ ಕೊಡ ಯಾನ್ ಪಂಡ ಅಲ್ಲಿಗೆ ಹೋಗೋದಿಪ್ಪ ಬೊಕ್ಕ ಮೆಲ್ಲ ಪೋದು ಕೈತಾಳ್ಗೆ ಎಣ್ಣೆ ಬೊಕ್ಕ ಒಂದು ಎಂಚುಲ್ಲ ಏನು ಸರ್ಲೇದು ಅನ್ಪಿಜಲ್ಲ ಅವು ಪೂರ ನಿಕ್ಕ ದಯಿಂದ ಅಲ್ಲಿ ಕೋಪಡು ಬೊಕ್ಕ ಇರು ನಿಟ್ಟು ಫೇಸ್ಬುಕ್ ಇಲ್ಲ ರೀ ಫೇಸ್ಬುಕ್ ಯಾನ್ ಇಲ್ಲ ಅಲಿಪ್ಪಣೆ ಇಕ್ಕ ಕೂಡ ಯಾನ್ ಓಲ್ ಗುಡ್ಡೆಡು ಉಪ್ಪುಂಡು ಬೊಕ್ಕ ಕೂಡ ದಾನೆ ಬಾರಿ ಬೆಚ್ಚಡುಲ್ಲ ಆಪತ್ತನಾಗ ಅಲ್ಲಿ ಕೋಪನ್ ಏನ ಎದುರು ಬರ್ಪಲ್ ಬರ್ಬೋದು ದಾದ ಏನೊಂದು ಬರ್ಪಲ್ ಕೂಡ ಏನು ಅಂಚೆ ಹೋಗ್ಬೇಕು ಹೋದನಾಗ ಒಂದು ಫುಲ್ ಪೋದಿ ಪೂಜಿ ಆತನ ಒಂದು ಹೆಂಚ ಪಂಡ ಅಲ್ಲ ಉದಾರ ಅಹಲ್ಯ ಪಂಡಿತ್ ಸರ್ಚ್ ಮನ್ಪುಲಿ ಮೊಬೈಲ್ ಆತನ ಎಂಚ ಅಂದ್ ಕೂಡ ಅಲ್ಲ ಕೈತಾರೆ ಈ ರೀತಿ ಕಾಮಿಡಿ ಬಟ್ ಆ ಮ್ಯೂಸಿಕ್ ಆ ವೇದಿಕೆ ದಿಕ್ಕದಾಗ ఆయన తెలికేనే వేదైతే కరెక్ట్ బట్ ఇది కామెడీ పంట మాతొంజి పాటలని మల్తిన జన పర్సన్ హీరో అయ్యారు ಬುಕ್ ವಿಲನ್ ಮಾಡ್ತಾರೆ ಪೋಷಕ ನಟ ಒಂದು ಕಾಮಿಡಿ ಎಲ್ಲ ಮಾಡ್ತಾರೆ ಬಟ್ ಒಂದು ಮಾತ ಮಾಲ್ಪಡ ಬಂಡ ಒಂಜಿ ಕಲಾವಿದಾಗ ನಿಜವಾದ ಅದೊಂದು ಚಾಲೆಂಜಿಂಗ್ ಆತೆ ಸೂಪರ್ ಸರ್ ಈರ್ನ ಒಂಜಿ ವಿಚಾರ ಹಿಡಿತೊಂಜಿ ಒಂಜಿ ಟ್ರಾಜಿಡಿಯಾ ಕಾಮಿಡಿ ಮಲ್ಪಂಜಿ ಡೈಲಾಗ್ ಪಂಡ ಯಾನಿ ಈ ಸರ್ತಿ ಮಾತ್ರ ಒಂಜಿ ಟ್ರಾಜಿಡಿಗೆ ಮಲ್ತನೆ ದುಂಬು ಪೂರ ಹೆಚ್ಚ ಮಲ್ತನೆ ಬೇಡ ಎಣ್ಣೆದ ಪಾರ್ಟ್ ಮಲ್ತನೆ ನಾವು ಇಲ್ಲಿ ಬೋರ್ಚಿ ಮುಲ್ಪ ಟ್ರಾಜಿಡಿ ದಾವೆ ನಾಡ್ಲ ದಿಕ್ಕಂದ ಒಂಜಿ ಪಂಡ ಒಂಜಿ ಅಪ್ಪ ಉಪ್ಪಲು ಅಲ್ಲಿಗೆ ಒಂಜಿ ಮಗೆ ಆಕ್ಸಿಡೆಂಟ್ ಆದ ತೀರ್ಬೋದಿಪ್ಪಿ ತೀರ್ಬೋ ಟೆನ್ಷನ್ ಇಪ್ಪೆ ಇಪ್ಪೋಲಲ್ಲ ಅಪ್ಪೆ ಅಲ್ಲಿ ಒಂಜಿ ಸನ್ಮಾನ ಮನ್ ಬೇರೆ ಒಂದೇ ಇಂಕ್ಲೆ ಇನ್ನೋಡ ಮನ್ ಬೇರೆ ಪೋಪ್ ನಡಿ ಅಲ್ಲೆಲ್ಲ ಬೇರೆ ಪಂಡ ಕುಲ್ಲು ದಿಪ್ಪಲ್ ಪಂಡ ಕುಲ್ಲು ದಿಪ್ಪಲ್ ಅಂದು ಕುಲ್ಲು ದಿಪ್ಪಲ್ ಅದ ಮುಕ್ಕಲು ಮಾತ ಉಪ್ಪರು ಪಂಡಿತರು ಉಪ್ಪರು ಬೊಕ್ಕ ಡಾಕ್ಟರ್ ಮಾತ ಉಪ್ಪರು ಅక్కడ ಬೋದಿ ಇಪ್ಪನ ಯಾನ ಪುದು ಸುರು ಪನ್ಪುನಡ ಅಮ್ಮ ಯಾನು ಪನ್ಪುಣು ಅಂತ ಕೇಳಮ್ಮ ದೇವರೇ ಕೊಂದ ಮನಸ್ಸಿದ ಇರೆಗಿ ಆ ದೇವರಿ ದಾಲ ಮಲ್ಪೈರಮ್ಮ ಇರ್ನ ಬಾಲೆ ಖಂಡಿತ ತಿಕ್ಕೋಲಮ್ಮ ದೇವರೇ ಕೊಂದ ನಾವು ಇರೆಗಿ ಆ ದೇವರಿ ದಾಲ ಮೋಸ ಮಲ್ಪೈರು ಅವು ಒಂಜೆಲ್ಲ ಕರೆಕ್ಟ್ ಒಂದು ಮ್ಯೂಸಿಕ್ ಜೊತೆ ಮಾತ ಪನ್ನಗ ಬ್ಯೂಟಿಫುಲ್ ಅದಿ ಪುನತೆ ಈಗ ಎರಡು ಜನ ಕಲಾವಿದರಿಗೆ ಬತ್ತದ ಮಸ್ತ್ ಹ್ಯಾಪಿ ಎಂಡಿಂಗ್ ಸೊ ಮಾತ ವೀಕ್ಷಕರಿಗೆ ಖುಷಿ ಆತ ನಿಗಳನ್ನ ಕಾಮಿಡಿ ಆದಿಪ್ಪಟ ನಿಗಳನ್ನ ಜೀವಂತ ಪಾತ್ರ ಆದಿಪ್ಪಟ ಎಂಕ್ಲೆ ಸುರುಕಾದ ಬೇರೆ ನಮ್ಮ ಒಬ್ಬರದ ಎಂಕ್ಲ ವಲಯ ಅಧ್ಯಕ್ಷರ ಅರೆ ಕೊಂಚ ಧನ್ಯವಾದ ಪನೋಡಿ ದಾಬಂಡ ಎಂಕ್ಲೆಗಾರು ಬೆನ್ನೂಲು ಎಂಕ್ಲ ಮಾತಾಡಿ ಮಂಗ್ಲ ಪುತ್ರು ಏತು ವಲಯ ನಾತು ವಲಯದಾಗ್ಲೆ ಪೂರ ಬೆನ್ನೂಲು ಬಾದಿಪ್ಪನೆ ಅಂಡ ಎಂಕ್ಲ ಒಬ್ಬರದ ಕಿಶರಣ್ಣ ಜ್ಯೋತಿ ಅಕ್ಕಲ್ಲ ಓಕೆ ಖಂಡಿತ ಪಂಡ ಎಡ್ಡೆ ನಿಕಲ್ನ ಎಡ್ಡೆ ಪ್ರೋಗ್ರಾಮ್ ದಯವಂಡ ಒಂಜಿ ಎಲ್ಲಿಯ ಕಲಾವಿದನ ಕೊನತ್ತ ಮೂಲು ಈ ವೇದಿಕೆ ಉಂತ ಬರತ್ತ ಎಡ್ಡೆಗೆಲ್ಲ ಎಂಕ್ಲೊಂಜಿ ಐತೆ ಪಂಡ ಈ ಕೊರೋನಾ ಇರ್ದಾದ್ ಓಲ ವೇದಿಕೆ ತಿಕ್ಕೊಂದಿಜ್ಜಿ ಪಂಡ ಕಲಾವಿದರಿ ಕಹಳ ನ್ಯೂಸ್ ಬರೋದಿಲ್ಲ ಒಂಜಿ ಖುಷಿ ಅವೇ ನಿಜವಾದ ನಮ್ಮ ಕಹಳ ನ್ಯೂಸ್ ದ ಒಂಜಿ ಮೂಲ ಉದ್ದೇಶನೇ ಒಂದು ದಾದ ಪಂಡ ಇನಿ ಪುದರಿಪ್ಪುನಂಚಿನಗಳಿಗೆ ಎಂಚಲ ಪುದರ್ ಪೋಂದಿಪ್ಪುಂಡು ಸೊ ನಮ್ಮ ಊರುಳ್ಳ ನಿಗಲ ಪುದರಿಪ್ಪುಂಡು ಬಟ್ ಈ ಲಾಕ್ ಡೌನ್ 2 ವರ್ಷ ಹಿಡಿದ ಬುಕ್ಕ ಓಲ ತೂಯರಾತಜಿ ನಿಗಲ ಅಭಿಮಾನಲ ಕಾತೊಂದಿಪ್ಪೇರು ಬಟ್ ನಿಗಲಿಗೆ ಓಲಾಂಡ ಒಂಜಿ ವೇದಿಕೆ ತಿಕ್ಕೋಡು ಮನ್ಪುನಂಚಿನ ವಿಚಾರ ನಮ್ಮ ಮಲ್ತೊಂದಿಪ್ಪಿನಿ ಸೊ ನಿಗಲ ಮಲ್ಲ ಟ್ಯಾಲೆಂಟ್ ನಾಗ್ಲು ನಿಜವಾದ್ಲ ಸೊ ನಮ್ಮ ಮೂಲಕ ಇನಿ ತೋಜೆಡು ಮನ್ಪುನಂಚಿನ ಉದ್ದೇಶದೊಟ್ಟಿಗೆ ನಿಗಲ ದಾದ ಕಲೆ ಉಂಡು ಐನ್ ಮಾತೇನಿ ತೋಜಾಯರು ಸೊ 2 ಜನಕ್ಕೆಲ್ಲ ಕಲಾ ಜೀವನಡ್ಲ ವ್ಯಕ್ತಿ
ವೈಯಕ್ತಿಕ ಜೀವನಡ್ಲ ಎಡ್ಡೆ ಆವಡ ಬಂದ ಆಶಯದೊಟ್ಟಿಗೆ ಕಾರ್ಯಕ್ರಮದ ಭಾಗವಹಿಸಲಿಕ್ಕೆ ಥ್ಯಾಂಕ್ ಯು ಸರ್. ವಸ್ತು ಥ್ಯಾಂಕ್ಸ್ ಸರ್. ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ, ಅಂಚಾಂಡ ಇಂಥ ಕುಸಲದ ಚಾವಡಿ ಕಾರ್ಯಕ್ರಮ ಮುಗಿಪಾವನ ಅಂಚಿನ ಪೊರತು ಬತ್ತಂಡು 2 ಜನ ಕಲಾವಿದರು ಬತ್ತೇರು ಆಗ್ಲ ಜೀವನದ ಕತೆ ತೊಟ್ಟಿಗೆ ಈಗಲೇ ಮಾತೆಲ್ಲ ತೆಲಿಪಾಯರ ಒಂಜಿ ಕಾನ್ಸೆಪ್ಟ್ದ ಮುಖಾಂತರವಾದ ಅಂಚಾಂಡ ನನೊಂಜು ಸಂಚಿಕೆದ ಕುಸಲದ ಚಾವಡಿ ಕಾರ್ಯಕ್ರಮ ಈಗಲೇ ನಿಮ್ಮ ಮಾತೆಲ್ಲ ನಾನು ಭೇಟಿ ಆಪೆ ಇದು ಪೊರತು ಕಹಳೆ ನ್ಯೂಸ್ದ ಮುಖಾಂತರ ಕುಸಲದ ಚಾವಡಿ ಕಾರ್ಯಕ್ರಮ ತೂದು ತಿಳಿತಿದ್ದು ನಮ್ಮನ್ನು ಮಾತೆರನ್ನ ಆಶೀರ್ವಾದ ಮಾಡ್ತೇನೆ. ಮಾತು ವೀಕ್ಷಕರಿಗೆ ಥ್ಯಾಂಕ್ ಯು ಸೋ ಮಚ್.